ದೈವದ ಕಲಾ ಈ ಲೇಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ. ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ, ಬೆಂಗಳೂರು. ಸೊಲ್ಮೇಲು ಮದಿಪಾಕಿನ ಮಾಣಿಕ್ಯ ಮಾಯಾಕಿನ ವಜ್ರ, ಮದಿಪು ಮಾಯ ನೀರ ಪೇರ ತೆನಸು ಬಂಗಾರಗ ಸರಿಸಮಾನ ಮಲ್ತು ನೋಡು ಒಂದು ಸತ್ಯೊಳ್ನ ನುಡಿಕಟ್ಟು. ಮದಿಪುನು ಗೆಂದಾವೆ ಮಾಯಸ್ಥಾನ ಮೆರೆಪಾವೆ, ಮದಿಪುಗೂ ಚ್ಯುತಿ ಬರ್ರೆಬಲ್ಲಿ ಮದಿಪುನು ಮೆರೆಪಾವುಡು ಪಣಪುನಂಚಿತ್ತಿನ ಒಂಜಾತ್ ಶ್ರುದ್ಧಿರ್ದಾವರ ಭಕ್ತಿರ್ದಾವರ ದೈವಳ್ಡ ಅರಿಕೆ ಮಲ್ತೊನ್ನಗ ನುರ್ಕುದು ಬೋಪುನಂಚಿತ್ತಿನ ದೈವಗೂ ಮದಿಪು ದುಂಬು ಮಾಯಪಿರ ಪಣಪುನಂಚಿತ್ತಿನ ಒಂಜಿ ಅಂಕುಶನ ಪಾರ್ದು ಪಂಡ ಮುಂಕುದ ಬಲ್ಲನ ಪಾರ್ದು ದೈವನ್ಲಾ ಒಂಜಿ ಅಳತೆಗೆ ಪತ್ತು ನಂಚಿತ್ತಿನ ಒಂಜಿ ದೈವದ ಕೊಡಿಯಡಿತ ಪೊರ್ಲ ಗೊಬ್ಬುಲೇನು ತೂಪ. ಐತೊಟ್ಟಿಗೆ ಅಪ್ಪೆ ಬಾಲ್ಯದ ಸಂಬಂಧ ಅವಳು ನೆಗತ್ತು ಬರ್ಪನವೇನು ತೂಪ. ಅಂಚಿತ್ತಿನ ಬರಿ ವಿಶೇಷ ಬಾಯಿನಂಚಿತ್ತನ ಕಟ್ಟುಪಾಡು ಜನಮಾನಸದ ಉಡಲ್ಗೆ ಭಯ ಬೊಕ್ಕ ಭಕ್ತಿದೊಟ್ಟಿಗೆ ಸನ್ಮಾರ್ಗುಡು ನಡಪುನಂಚ ಪಣಪುನಂಚಿತ್ತನ ದಿಗ್ದರ್ಶನ ಕೊರ್ಪುನಂಚಿತ್ತಿನ ಜಗತ್ತಡೆ ಶ್ರೇಷ್ಠವಾಯಿನಂಚಿತ್ತಿನ ಒಂಜಿ ವಿಶಿಷ್ಟವಾಯಿನಂಚಿತ್ತಿನ ಆರಾಧನೆ ಪರಂಪರೆ ಇತ್ತಿನಂಚಿತ್ತ ನೆಲ ನಮ್ಮ ತುಳುವ ನೆಲ ಅವೇ ದೈವದ ಕಲ. ಆ ದೈವದ ಕಲಟ್ಟು ನಮ್ಮ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲಕ ಇತ್ತದು. ನಮ್ಮ ಮಾತ ಸಂಕಷ್ಟಗಳೆಲ್ಲ ಆ ಕಣ್ಣಿಗೆ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಆ ಕಾರ್ಣಿಕದ ಶಕ್ತಿನ ವ್ಯಕ್ತ ರೂಪಡುತ್ತೆ. ಇದು ಅಕ್ಕಲ್ನ ಪಾದ ಮೂಲೋಡು ನಮ್ಮ ಸಂಕಷ್ಟನು ದಿಡ್ಡೊಂದು ಸತ್ಯನೇ ಗತಿ ಧರ್ಮನೇ ಜಯ ಪಣ್ಣದು ಪ್ರಾರ್ಥನೆ ಮಲ್ತಿನಡೆ ಆ ಸತ್ಯೋಳು ಕಾಪುವ ಪಣಪುನಂಚಿತ್ತಿನ ನಂಬೊಳಿಗೆ ಇಂಬು ತಿಕ್ಕೊಂದು ಇನಿವರೆ ಮುಟ್ಟೋ ನಮ್ಮ ನೆಮ್ಮದಿಡ ಬದುಕುದ ಅಂಚಿತ್ತಿನ ದೈವದ ಕಲತ ಉಳತಿರ್ಲಿನ ತೆರೆಯೋಡು ತನ್ನ ಮುಖೇನ ಜನಕ್ಲೆಗ್ ಒಂದೊಂಜಿ ಬಯಲು ವಿಶ್ವವಿದ್ಯಾನಿಲಯ ಈ ಮುಖೇನ ಜನಕ್ಲೆಗ್ ಒಂಜಾತ ದೈವದ ಕಲದ ಪಾಠ ಜನಕ್ಲೆಗ್ ಎತ್ತೋಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಈ ಒಂಜಿ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಮ್ಮ ಇಂಚಿನ ಲಾಕ್ಡೌನ್ ಒಂದು ಪಣಪನ ಆ ಸಂದರ್ಭಡು ಒಂಜಾತ ಜನಕ್ಲೆಗೆ ಎಡ್ಡೆ ಚಿಂತನೆ ತಿಕ್ಕಡಂದು ಈ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತದನು ಭಾರಿ ಅದ್ಭುತ ಬಾಯಿನಂಚೊತ್ತನ ಪ್ರತಿಕ್ರಿಯೆ ನಿಖಲಂಚಿನ ವೀಕ್ಷಕ ಅಭಿಮಾನಿ ಬಂಧುಳ್ನ ಕೈರ್ದು ನಮಕ ಪ್ರಾಪ್ತಿ ಆತಂಡು ಬಂಧುಳೇ ಇನಿತ ಈ ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮಗೂ ನಮ್ಮ ಪದ್ಯದಿ ಒಂದುಳ್ಳ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಅತ್ತಂಡ ನಿರಂತರವಾದ ನಮ್ಮ ದೈವದ ಕಲ ಕಾರ್ಯಕ್ರಮದ ಮಲ್ಲ ಬೆರಿತಾಂಗು ಕೊರ್ಪನಕುಲು ಏರ್ಕೆಂಡ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ ಪಣಪುನಂಚಿತ್ತಿನ ಒಂಜಿ ತರೆಬರವುದೊಟ್ಟಿಗೆ ನಮಕ್ ಬಾರಿ ವಿಶೇಷವಾದ ಬೆರಿತಾಂಗು ಕೊರೊಂದುಳ್ಳೇರು. ನಮ್ಮ ಮಾತಿರ್ಲ ದೈವ ದೇವರನ್ನ ಕೊಡಿಯಡಿಟ್ಟು ಧೂಪ ದೀಪದೊಟ್ಟಿಗೆ ದೈವಳಿನ ಆರಾಧನೆ ಮಲ್ತೊಂದು ಬರ್ಪ ಅಂಚಿತ್ತಿನ ಧೂಪದ ಕಮ್ಮೆನ ಧೂಪದ ಪರಿಮಳ ನಮ್ಮ ಬಾರಿ ವಿಶೇಷವಾದ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿದ ಮುಖೇನ ದುಂಬದ ದಿನೊಕ್ಕಲಿನ ನಮ್ಮ ತೂಕವಿನ ಗಲಸುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ನಮ್ಮ ಮನ್ಪುಗ ಪಣಪುನಂಚಿತ್ತಿನ ಒಂಜಿ ಅಂಗಲಪ್ಪುದೊಟ್ಟಿಗೆ ತಂಡ ಆಸೆದೊಟ್ಟಿಗೆ ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ನಂಗೆ ಒತ್ತು ಬೆರಿತಾಂಗು ಕೊರ್ಪನಕುಲು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲ್ಲ ನಂಗೆ ಸಹಕಾರ ಕೊರೊಂದುಳ್ಳೇರು. ನಮ್ಮ ಬಳ್ಳಿ ಬಂಗಾರು ಎಂಚಿನ ಮಲ್ಪನೆ ತಿನ್ಲ ನಮ್ಮ ಆಭರಣ ಜ್ಯುವೆಲ್ಲರಿಗೆ ಪೋದು ನಮ್ಮ ಎಡ್ಡೆ ಮೆಲ್ಲಿಗೆ ಬೋಡಾಪುನಂಚುತ್ತನ ಆಭರಣನ ಪುರ ದೆತೋನಗ ಪಣಪನ ಪಾತೆರದೊಟ್ಟಿಗೆ ನಮಗೆ ಬೆರಿತಾಂಗು ಕೊರ್ಪುನಂಚುತ್ತನ ಮುಕ್ಕಲಿನ ನಮಲ ಬೆರಿಬೊಟ್ಟುಗ ಪಣಪನ ಬಾರಿ ಪೊರ್ಲ ಕಂಠದ ನುಡಿ ತೊಟ್ಟಿಗೆ ನಿಗಲು ಮಾತಿರ್ಲ ಇನಿತ ದೈವದ ಕಲಟು ಪಾತೆರಗತೆ ಮಲ್ಪೆರೆಪ್ಪುನಂಚುತ್ತನ ವಿಷಯದಾದಂದು ಕೆಂಡ ದೈವದ ಕೊಡಿಯಡಿಟ್ಟು ಮಧು ಮದಿಪು ಪಾರಿ ಐತೊಟ್ಟಿಗೆ ದೈವದ ಈ ಮಧು ಮದಿಪ ಪಾರಿ ಆಟೋಡು ನಾಟಕೋಡು ಸಮ್ಮೇಳನ ಒಂದು ಏತು ಸರಿ ಪಣಪನಂತ ಬಗೆಟ್ ಒಂಜಾತ ಪಾತೆರಗತೆ ಮಲ್ಪೊಡು ಒಂಜಾತ ನೆತ್ತ ಬಗೆಟ ಆಟೋಡು ದೈವಳು ಉಂಡಾದ ಬನ್ನಗ ದೈವಳನ ಬೈಡು ಬರ್ಪನಂಚೊತ್ತನ ಪಾರಿ ಒಂದು ಏತು ಸರಿ ಪಣಪನಂಚೊತ್ತನ ಪಾತೆರಗತೆ ನಮ್ಮ ಒಂಜಾತ ತೊಳಿಪು ಕೊರಡಾಪುಂಡು ಜನಕುಲು ಮಸ್ತ್ ಜನ ಈ ಬಗೆಟ್ ಪಾತೆರಗತೆ ಮಲ್ಪೊಡು ಪಂಡದು ಬರವು ಬರೆದು ನಮಕ್ ನಮ್ಮ ಟಿವಿಗೆ ಕಡಪುಡ್ದು ಕೊಡ್ತೇರೆ. ಆತ ಮಾತ್ರ ತಂದೆ ಸಾಮಾಜಿಕ ಜಾಲತಾಣುಡ್ಲ ಸಂದೇಶ ಕೊಡ್ತೇರೆ. ಒಂಜಿ ತುಳು ಭಾಷೆಡು ಒಂಜಿ ಶ್ರೇಷ್ಠವಾಯಿನಂಚಿತ್ತಿನ ಪ್ರಸಂಗಕರ್ತೆರೆಡು ಒರಿಯಾಯಿನಂಚಿತ್ತಿನ ಕುಳಾಯಿ ಮಾಧವ ಭಂಡಾರ್ಲು ಇನ್ನು ನಮ್ಮೊಟ್ಟಿಗುಳ್ಳೇರು. ಮಸ್ತ್ ದೈವ ದೇವರನ್ನ ಮಧು ಮದಿಪ ಪಾರಿಡ್ದು ಪೆಜ್ಜಿನಂಚಿತ್ತಿನ ಶಬ್ದೊಳೆನ ಪೂರ ಗಲಸದು ಮಸ್ತ್ ಸಾಹಿತ್ಯ ರಚನೆ ಮಲ್ತದು ಮಸ್ತ್ ನಾಟಕಗಳೇನು ಯಕ್ಷಗಾನೊಳೇನು ಸಮಾಜಗೂ ಕೊರ್ತಿನಾರು ಆರು ಕೊರ್ತಿನಂಚಿತ್ತಿನ ಕೃತಿಕಲು ಜನಕುಲ ಉಡಲಿಗೆಂದದಂಡು ಪ್ರಸ್ತುತ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯಲ ಆದಿಪ್ಪನಂಚೊತ್ತನ ಕುಳಾಯಿ ಮಾಧವ ಭಂಡಾರ್ಲು ನಮ್ಮೊಟ್ಟಿಗುಳ್ಳೇರು. ಅರೇನು ಇಂಥ ಲೇಸಿಗೆ ಅರ್ತಿ ಪಿರ್ತಿಡು ಮೋಕಿಡಿ ಎತ್ಕೊಂಡುಲ್ಲ. ವೀಕ್ಷಕ ಬಂಧುಗಳೇ ನಿಕಲು ಮಾತಿರಲ ಲೆಪ್ಪು ಕೊರಡು ಲೆಪ್ಪು ಕೊರದು ಪಾತ್ರೆ ಕತೆ ಮಲ್ಪೊಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಟಿವಿದ ಎದುರು ಸೊಡ್ಡುಡು ಎಡತ್ತ ಮರ್ಗಿಲ್ಗೆ ಬಾರಿ ಪೊರ್ಲುಡು ಈ ಸಂಖ್ಯೆ ಬರೆದುಂಡು ನಿಕಲು ಓದುಲೆ ಲೆಪ್ಪು ಕೊರ್ಲೆ ಲೆಪ್ಪು ಕೊರ್ನಗ ನಿಕಲ್ನ ಟಿವಿದ ಸೊರನು ಅಂತೆ ಪೂರ ಕುದ್ಯ ಮಲ್ಪುಲೆ ಇಜಿಂಡ ಎಂಕುಲ್ ಪಾತಿರ್ನ ನಿಕ್ಲೇಕೇನು ನಿಕುಲ್ ಪಾತಿರ್ನವೇ ಎಂಕ್ಲೇಕೇನುಂಡು ಐಕೆ ಬೋಡಾದು ನಿಕುಲು ಗಮನ ಕೊರ್ದು ಅವೇನ ಲೆಪ್ಪು ಕೊರಡು ಐತೊಟ್ಟಿಗೆ ಪಾತ್ರೆಗತೆ ಮಲ್ಪೊಡು ನಮ್ಮೊಟ್ಟಿಗೆ ಪುನಾರು ಮಾಧವ ಭಂಡಾರಿ ಕುಳೈ ಯಾನ್ಲಾರ್ಲ ಒಟ್ಟುಗು ಈ ಬಗೆಟೆ ಪಾತ್ರೆಗತೆ ಮಲ್ತೊಂದುಳ್ಳ ವೀಕ್ಷಕ ಬಂಧುಗಳೇ ಒಂದು ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪಣಪುನಂಚೊತ್ತಿನ ಒಂಜಿ ತರೆಬರೋದೊಟ್ಟಿಗೆ ಅಕುಲು ಸಂದಹಿತ ಮಲ್ಪುನಂಚೊತ್ತಿನ ಕಾರ್ಯಕ್ರಮ ಒತ್ತು ಪ್ರಾಯೋಜಕತ್ವಡು ಆಭರಣ jewellery timeless jewellery ಆಭರಣ ಬೆಂಗಳೂರು ಮೊಕ್ಕಲು ಸಂದಹಿತ ಮಲ್ಪುನಂಚೊತ್ತನ ಲೇಸ್ ಲೆಪ್ಪು ಕೊರ್ಲೆ ಪಾತ್ರೆಗತೆ ಮಲ್ಪಲೆ ಮಾಧವಣ್ಣ ಪಲ್ಯ ದೈವಾರಾಧನದ ಕೊಡಿಯಡಿಟ್ಟು ನಂಗೆ ವಿಶಿಷ್ಟವಾಗಿ ನಂಚೊತ್ತನ ಸಾಹಿತ್ಯ ತಿಕ್ಕೊಂಡು ಪಾರ್ದನಡ ಆದಿಪ್ಪು ನುಡಿಕಟ್ಟಡ ಆದಿಪ್ಪು ಸಂದಿಲಡ ಆದಿಪ್ಪು ಕ್ಷೇತ್ರ ಚರಿತ್ರೆಡ ಆದಿಪ್ಪು ಅದೇ ಅತ್ತಂಡ ದೈವದ ಕೊಡಿಯಡು ದೈವನು ಉಂಡು ಮಲ್ಪನಗೆ ಮಧು ಪಣ್ಪ ಮದಿಪು ಪಣ್ಪ ಪಾರಿ ಪಣ್ಪ ನೆಟ್ಟು ನಂಗೆ ಪ್ರಾಚ್ಯವಾಗಿ ನಂಚೊತ್ತನ ತುಳುಕಲೇನ ನಮ್ಮ ಗಳಸುವ ಆ ಮುಖೇನ ಅವನ ವಿಶಿಷ್ಟವಾಗಿ ನಂಚೊತ್ತನ ವಾತಾವರಣ ನಾವು ನಿರ್ಮಾಣ ಮಲ್ಪ ಈ ನಿರ್ಮಾಣ ಮಲ್ಪನಂಚೆತ್ತನ ಸಂದರ್ಭಡು ನಮ್ಮ ಈ ಮಧು ಆದಿಪ್ಪು ಮದಿಪು ಆದಿಪ್ಪು ದೈವಡ ಪ್ರಾರ್ಥನೆ ಮಲ್ಪನಂಚೆತ್ತನ ಸಂದರ್ಭಡು ಈ ಶಬ್ದ ಗಳಸುನಂಚೆತ್ತಿನ ಪುರ್ತುಡು ನಮ್ಮ ವಾರೀತಿ ಆಲೋಚನೆ ಮಲ್ಪಡು ಈ ಶಬ್ದ ಈ ತುಳು ಭಾಷೆ ಯಾಮನ ಸುರುಟು ಇಂಜಿನ ಬಣ್ಣಗ ಕುಡರಿಬೂರು ಕಡಲು ಜಾದಂಚಿನ ತುಳುನಾಡದ ಮಾತಾ ಬಂಧುಲೆಗ್ಲ ತೆರೆ ತಗ್ಗದ ಸೊಲ್ಮೆ ಸಂದಾವೆ ಈ ನಮ್ಮ ಟಿವಿದ ಪ್ರತಿ ಒಂಜಿ ಮಂದೆ ಸೊಲ್ಮೆ ಸಂದದ್ದು ಇಲ್ಲೇ ಪಾತೆರೆ ಈ ಭಾಷೆ ಸಾಹಿತ್ಯ ಭಾಷೆ ಬೇತೆ ಸಾಹಿತ್ಯ ಬೇತೆ ಭಾಷೆ ತುಳು ಪಾತೆರೆ ಬರ್ತಾರೆ ಅದಕ್ಕೆ ಸಾಹಿತ್ಯ ಬರೋದು ಈ ಸಾಹಿತ್ಯ ಸ್ವಂತಿಗ ತೇರ್ನಲ್ಲವು ಅವು ಜೋಡಣೆ ಮಲ್ಪಡು ಮಾತ ಗೋಡೆ ಅಂದ್ ಬೋಕು ವಲ್ತಲ ಒಂಜಿ ಮಲ್ಲಿಗೆ ವಲ್ತಲ ಒಂಜಿ ಬೂರು ನೀ ಸರ್ಬೋಡು ಅತ್ತೆ ಭೂತ ದೋಟುಡು ತಿಕ್ಕನ ಬೇತೆ ಬೇತೆ ರೀತಿಯ ಕುರುಪೊಲಿಪ್ಪ ಐನ ಬಾರದ ಬಲ್ಲಡೆ ಕಟ್ಟು ನಂಚುತ್ತನ ನೈಪು ನಂಚುತ್ತನ ಚಾತುರ್ಪು ಚಾತುರ್ಪು ಓಡೆ ಐಟು ಬಿಡಿಸಾದಿಗೆ ಪಕ್ಕ ಮದಿಪು ಬಂಡಲತಿ ಮದಿಪು ದೇವರು ಸುಗಿಪುಣು ಸುಗಿಪುಣು ದಯ ಬಂದಾಗ ವರ್ಮ ತಿಂಗಳು ವರ್ಮಗಳಿಗೆ ಪತ್ಯತ್ತ ಮೂರ್ತಗು ಒಂಜಿ ಅಪ್ಪೆ ಒಂಜಿ ಬಾಲಿನ ತನ್ನ ಬಂಜದ ಗರ್ಭಡ್ದು ಅಪ್ಪೆ ಮಣ್ಣಿಗೆ ಪಾಡುವಲ್ಲ ಅಪ್ಪಗ ಆ ಬಾಲಿ ಲೆಪ್ಪುನ ಅಮ್ಮ ಅಂದೆ ಲೆಪ್ಪುನ ಅಂದೆ ಅತೆ ಅವ್ಯ ಶಕ್ತಿ ಈ ದೈವ ದೇವರಿಗೆ ಅತೆ ಈ ಕೊಡಿ ಅಡಿತ ಇಡೆಟ್ ಬಾಲ್ಯ ಬುಲಿಪಂದೆ ಅಪ್ಪೆ ಬರ್ಪುಜಿ ಅಪ್ಪೆ ಲೆಪ್ಪುಗು ಬಾಲೆ ಬರ್ಪುಜಿ ಮುಂದೆ ನಂಗೆ ನೀಗೆ ಒಂದು ನಂಬಿಕೆ ನಂಗೆ ಮುಂದೆ ನಂಗೆ ನಂಬಿಕೆ ಈ ನಂಬಿಕೆದ ಒತ್ತಟ್ಟು ನಂಬ ಒಬ್ಬಡಿ ಅದೇ ಒಂಜಿ ಕಲ್ಲಿನ ಕಲ್ಲಿನ ಏನ ಕಲ್ಲೆವು ಅದೇ ಕಲ್ಲಿನ ದೇವರಂದ್ರೆ ದೇವರತಿ ಉಂದತಿ ಈಗ ಪೂರಾ ಪಿರಾಕದ ಕೇಂದ್ರ ಬರ್ಪಂಜಿನ ಕಾ ನಂಬಿಕೆ ಮಾತ್ರ ನಂಬಿಕೆ ಮಾತ್ರ ನಂಬಿಕೆ ನಿಮಿತ್ತ ಉಲಜ್ಜಿ ಐಕಾತ್ರ ಈ ಭೂಮಿಡು ಈರ ಮಂಟಪ ನಾಗವೆಮ್ಮಿರು ಉಳ್ಳೇರು ದೈವ ದೇವರು ಉಳ್ಳೇರು ಪ್ರತಿ ಒಂಜಿ ಶಕ್ತಿಲು ಉಂಡು ಆಲಡೆ ಉಂಡು ಬೈದ್ಯರು ಮಾತ ಅವು ನಂಗೆ ನಂಬಿಕೆ ಅದ ಒಂಜಿ ಧೈರ್ಯ ಅದೇ ಆ ನಂಬಿಕೆದ ಧೈರ್ಯಡು ಆ ತಡ್ಡಗು ಪುಡ್ಯ ಪಾಡ್ನಗ ಪುಡ್ಯ ಪಾಡುವ ಕೆಲವು ಜನಕ್ಕೂ ಅಕಲೆಗೆ ಆ ನಿರ್ಪು ತಿಕ್ಕುಡು ಕೆಲವು ತಿಕ್ಕುಜಿ ದಾಯಿಗೆ ಬಣ್ಣ ಕೆಲವು ಜನಕ್ಕೆ ಮಾತಾಡಾಕ್ಲ ಸರಿ ಪೂಜಿರು ಅದೇ ಇಂಚ ತುಳಿ ಬದಿಗೆ ಕೆಲವು ಜನಕ್ಕೆ ಆ ಡಾಕ್ಟರ್ ಅಡ್ಡೆ ಕೆಲವು ಈ ಡಾಕ್ಟರ್ ಕೈ ಪೊಲಿಪು ಕೈ ಪೊಲಿಪು ಅವು ಅವು ನಂಬಿಕೆ ಬೊಕ್ಕ ಮನಸ್ಸಿಗೆ ಆಯನ ಆರು ಮಲ್ತೆರಡ ಮಾತ್ರ ಎಂಕ್ ಗುಣ ಗುಣ ಅವು ನಂಬಿಕೆ ಅವು ನಂಬಿಕೆ ಆತ ಡಾಕ್ಟರ್ ಕೊರಪುನೆ ಮರ್ದವ್ವೆ ನಾಡಿ ಬತ್ತುನ ಕ್ರಮಕುಲ ಅತ್ತಂಡ ಪರೀಕ್ಷೆ ಮಲ್ಪನ ಅಂಚೆ ಈಗ ಆಯನ ಮಿತ್ತು ವಿಶ್ವಾಸ ವಿಶ್ವಾಸ ನಂಬಿಕೆ ನಂಬಿಕೆ ಮಿತ್ತು ದೇವಿರ ದೇವಿರು ಮಾಧವಣ್ಣ ಕರೆ ಕಾತಂದುಂಡು. ನಮಸ್ಕಾರ ಏರು ಬಾತೇರಂದಲ್ಲ ರೋಲ್ತರದು. ನಮಸ್ಕಾರ ಕತ್ತಲ್ ಸರ್ ಹೇಗೆ? ನಮಸ್ಕಾರ ಏರು ಬಾತೇರ್ನು ಕಟ್ಟವನೆ ಗೊತ್ತು ಸುಧಾಕರಣ್ಣೆ. ಆ ಸುರೇಂದ್ರಣ್ಣ ನಮಸ್ಕಾರ. ಭಾರಿ ಸಂತೋಷ ಅಂಡೆ ಬಾರಿ ಏಳು ಕಡಲ ಆಯರ್ದೀರು ಫೋನ್ ಮಲ್ತೊಂದುಳ್ಳಾರೆ. ನಮಕ್ ಏನಿತ್ತ ದಿನ ದೂರದ ಕತಾರ್ ಎಡುಪುನ ತಣ್ಣರೆ ಅತ್ತತ್ ಯಾನ್ ಬೆದರಾಡ್ದು ನಮ್ಮ ಕಟ್ಟವನೆ ಗೊತ್ತು ಸುಧಾಕರ್ ಹೆಗ್ಡೆರು. ಓ ಸಾರಿ ಸಾರಿ ಮಾಪ್ ಮಲ್ಪಲೆ ಕಟ್ಟೆ ಮನೆ ಗೊತ್ತು, ಕಟ್ಟೆ ಮಾರು ಗೊತ್ತತೆ. ಕಟ್ಟೆ ಮನೆ ಗೊತ್ತು, ಕಟ್ಟೆ ಮನೆ ಗೊತ್ತು. ಹಾ ಸರಿ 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 ಅಂದಂದು ಅಣ್ಣರೇ. ನಮ್ಮ ನಮ್ಮವಳು ಒಬ್ಬರ ಸತ್ಯಳುಲ್ಲ, ನಮ್ಮವಳು ಕೊಡಮಂದಾಯ ಉಂಡು, ಬೊಕ್ಕ ಜಟ್ಟಿಂಗೆ, ಜುಮಾದಿ, ಚಾವುಂಡಿ, ಗುಳಿಗೆ, ಬೊಕ್ಕ ರಕ್ತೇಶ್ವರಿ, ಮೈಸಾಂದಾಯಿ. ಅಣ್ಣರೇ ಒಂದೇನು ಪೂರ ಒಂದೇನು ಪೂರ ನಮ್ಮ ಈ ಆರಾಧನೆ ನಮ್ಮ ಮಲ್ಪತ್ತೆ ಅಂದಂದು ಒಂದೇನು ನಮ್ಮ ಹಿರಿಯ ಆಕಲು ದುಂಬು ಈ ಸತ್ಯೊಳ್ನ ಪುದರ ಬಂಡದಿಪ್ಪಾಯರ್ ಇಜ್ಜಿ. ಆ ನಮ್ಮ ಚಾವಡ್ದ ಸತ್ಯ ಕಾಪುಂಡು, ಸತ್ಯ ಮೇರೆ ಪಾವುಂಡು, ಸತ್ಯ ನಡಪುಂಡು ಅತ್ತೆ ಅಂಚತೆ ಅಂಚನೆ ಅಂಚನೆ ಇತ್ತೀನಿ ಅಂದ್ ಪುದಾರ್ ಇಂಚಪ್ಪ ಇತ್ತದ ಎಪ್ಪರ ಪುರ ಶುರು ಇಂಚಪ್ಪ ಪುರ ಲೆಪ್ಪೆರ ಶುರು ಮಲ್ಪುಣ ಅತ್ತೆಣ್ಣ ಅಂದ್. ಬೊಕ್ಕೊಂಜಿ ನಮ್ಮ ದೈವಳು ನಂಕ ಅಕುಲೇ ದೈವನೇ ದೇವೇರ್ ಅತೆ. ಆ ರೀತಿ ನಮ್ಮ ಆರಾಧನೆ ಮಲ್ತೆ ದುಂಬು ಅಂದ್ ಕಾಂಡ ಬಯ್ಯಡ ಅಕ್ಲೇನೆ ಸುಗಿಪುನ್ ಅತೆ ಅಂದ್ ಅಂದ್ ಅಂದ್. ವಾ ಕಾರಣಗುಲ ಅಕುಲ್ ನಂಕ್ ಡೆವಿಲ್ ಅತ್ ಅತೆ ಅಂದ್. ಅಕುಲ್ ನಮಕ್ ನಮನ ಕಾಪು ನಂಚಿತ್ ನಂಗೆ ಅಕುಲೇ ದೇವೇರ್ ಅವು ಎಂಚ ಅತೆ ಅವೇನಿತ್ತ ಡೆವಿಲ್ ವರ್ಷಿಪ್ ಒಂದು ಪಣಪು ನಾವು ನಂಗೊಂಜ ಆತ ಸರಿ ತೋಜುಂಡೆ ಅನ್ನೇರೆ ನಂಕವು ಇಜ್ಜಿ ಇಜ್ಜತೆ ದಾಯದಿಂದ ಬಂಡ ದುಂಬು ಎಂಚಿನ ಇತ್ತಲ್ಲ ಫಸ್ಟ್ ಎಂಚಿನ ಎಡ್ಡಗೆಲ್ಲ ಸಿಕ್ತು ಫಸ್ಟ್ ಬಾಕಿಲ್ದೆತ್ತದು ಅಲ್ಪ ಕೈ ಮುಗಿದು ತಿರ್ತು ಜಾಪುನಂಚಿನ ಕ್ರಮ ಇತ್ತ ಎಂಚಾತುಡು ಅಂಡ ಒಲ್ಪಲ ಪೋದು ಎಲ್ಪಲ ಪುದಾರ್ ದೆಪ್ಪುನು ಎಂಚ ಅಂದಿಜ್ಜಾಯ್ತು ಅಂದ್. ಕೆಲವು ಕಿಸೆಟ್ ಇತ್ತಿಲ್ಲ ಅಂದ್ ಒಲ್ಪಲ ಒಪ್ಪುನು ಒಲ್ಪಲ ಪುದಾರ್ ದೆಪ್ಪುನು ಅವು ಅಂಚ ಒಂದು ಇಂಚ ಅವು ಒಂದು ಪನ್ನೊಂದೇ ಒಪ್ಪುನು ಒಂಜಿ ವಿಷಯ ಭಯ ಭಕ್ತಿ ಇತ್ತಂಡ ಅಂದ್. ಬೊಕ್ಕೊಂಜಿ ವಿಷಯ ಈ ಜೋಕುಲು ಪಾರಿ ಅನ್ಪುನ ಪಂಡದು ನಿಕುಲು ಇತ್ತ ಪನ್ನೊಂದಿಲ್ಲ ಅಂದ್ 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 ಅಂದ್. ಆಂಡ ಜೋಕ್ಲೆಗ್ ನಮ್ಮ ಗೊತ್ತಿತ್ತಿನಕಲು ಕಲ್ಪವೇರ ಗೊತ್ತುಂಡ ಇಜ್ಜಿ ಅವು ಎಂಗ್ಲೇ ಗೊತ್ತಿಜ್ಜಿ. ಆಂಡ ಜೋಕುಲು ಆ ಸ್ಥಾನಡ್ ಉಂತುದು ಪನ್ನೊಡುಂದಾಂಡ ಅಕ್ಲೆಗಾಯ್ತ ಸಂಪೂರ್ಣ ಮಾಹಿತಿ ಇಪ್ಪೋಡು. ಒಂಜಿ ಸತ್ಯದ ಬಗ್ಗೆ ಅಕಲು ಪಾರಿ ಪಂಪೆರುಂದಾಂಡ ಅವಕ್ಕೆ ಬೋಡಿತಿನ ಸಂಪೂರ್ಣ ಮಾಹಿತಿ ಅಕ್ಲೆಗ್ ಇಪ್ಪೋಡು. ಖಾಲಿ ಒಂಜಿ ದೈವದ ಬಗ್ಗೆ ಬಾಯಿಪಾಠ ಮಲ್ತು ಪಂಡಂಡ ಯಾರಂದು ಆ ದೈವದ ಬಗ್ಗೆ ಸಂಪೂರ್ಣ ಮಾಹಿತಿ ಇಪ್ಪೋಡು. ಮಾತ್ರ ತಂದೆ ದೈವ ಬೊಕ್ಕ ಕುಟುಂಬ ಐತ ನಡುಟು ದಾದಾನ್ಲ ವ್ಯಾಜ್ಯ ಆಜ್ಯ ದಾಲ ಇತ್ತಂಡ ಅವೇನ ತೀರ್ಮಾನ ಮಲ್ಪುನ ಅತ್ತಂಡ ಸಂದು ದೈವದ ದೈವಡ ಬಾಯಿ ಬುಡ್ಪಾವನಲ ಸಾಮರ್ಥ್ಯ ಇಪ್ಪೋಡು ಐಕ್ ಬೋಡಿತಿನಂಚಿನ ಪನ್ಪುನೆ ಕಾಲ ಮೊಗಲೇ ಗೊತ್ತಿಪ್ಪೋಡು. ಬಾರಿ ಅವು ಅಲ್ಪ ವಿವರಣೆ ಆಪುಜಿ ಅಂದ್ ಅಂದ್ ಇಜಿಂದಂಡ ಈರೆಗ ಅವು ಏತ ಬಂಡ್ಲ ಅವು ಸರಿ ಅತ್ತು ಎಂದು ಇರು ಪನ್ಪುನ ಅವತ್ತೆ ಸರಿ ಅತ್ತಂದೆ ಅನ್ ಪನ್ಪುನು. ಒಂಜಿನೇದ ಬೊಕ್ಕ ರಡ್ನೇತ ಈತ ಕೆಲವರು ಎಂಚ ಅನ್ಪೇರು ಪಾರಿ ಪಾರಿ ಬನ್ಪೇರು ಕೋಲದಚ್ಚಿಗೆ ಬರ್ಪೇರು ಅಲ್ಪ ಪೂರ ಆಪುಂಡು ಪೋಪುಂಡು. ಆಂಡ ಅಲ್ಪ ದೈವ ಎಂಚಿನ ನುಡಿಗಟ್ಟು ಕೊರ್ಪುಂಡತ್ತೆ. ಈತ ಒಂಜಿ ಕುಟುಂಬ ಒಂಜಿನ ಕಲಾ ಉಂಡು ಎಂಚಿನ ಉಂಡು ಎಂಚಿನ ಉಂಡು ಐನ ಒಂಜಿ ಸರಿಗಟ್ಟು ಮಲ್ಪೋಡು. ಸರಿಗಟ್ಟು ಮಲ್ಪೋಡು ಅಂದ್ರೆ ದೈವ ಬಾಯಿ ಉಡುಪುನ ಎರಡ ನಮ್ಮ ಪಾರಿ ಪನ್ಪುನ ಮುಕ್ಕಾಲ್ದಿರ ಬಾಯಿ ಉಡುಪುಂಡು. ನಿಜವಾದ ದುಂಬು ಇಲ್ಲದ ಯಜಮಾನಡ ಪನ್ಪುನೆ ಅತ್ತೆ ಆರು ಕೈ ಮರಂಕಣೆ ಬತ್ತೋಡು ದೈವದ ಎದುರು ಅಂದ್ ಅತ್ತ ಆರು ಪಾರಿ ಬನೋಡು ಆರ್ನ ಪರವಾದ ಅರೆಗ ಆಯ್ಜಿಂದಂಡ ಕೂಡೊಂಜಿ ಜನದೀಪನೆ ಅಂದ್ ಆರುಡ ಬನೋಡು ದೈವ ಆ ಮಧ್ಯಸ್ಥರೇ ಅತೆ ಅಂದ್. ಅವು ಪಂಡದಾನಾಗ ಅವೆಕ್ ಆ ದೈವ ಪನ್ನಿನಂಚಿನ ಒವು ಪೂರ ಕರ್ತವ್ಯನು ಮಲ್ಪೋಡು ಪಂಡದು ಪನ್ಪುಂಡ ಐನು ವಿವರಣೆ ಮಲ್ತದು ಕೊರ್ಪುನಂಚಿನ ಸಾಮರ್ಥ್ಯ ನಮ್ಮ ಪಾರಿ ಪನ್ಪುನ ಏನ ಅಲ್ಪ ದೈವದ ಚಾಕ್ರಿ ಮಲ್ಪರ ಯಾರು ಬೈದಾರ ಅಕ್ಲ ಆತು ಗೊತ್ತಿನಕ್ಲ ಯಾರು ಎಂಚಿನ ಇತ್ತಿನ ಅಕ್ಲೆ ಗೊತ್ತಿಪ್ಪೋಡವು. ಇಂಚ ಇಂಚ ಮಲ್ಪೋಡು ಇಂಚ ಇಂಚ ಮಲ್ಪೋಡು ಇಂಚ ಇಂಚ ಪನ್ನೋಡು ಅಕ್ಲೆಗ್ ಬುಡುಪಾದ ವಿವರಣೆ ಮಲ್ತು ಕೊಡೋಡು. ಇತ್ತ ಎಂಚಿನ ಆತನು ಬಂಡ ಅಕ್ಲು ಬತ್ತೇರು ಮಕ್ಕಳು ಬತ್ತೇರು ಅವು ಆಂಡು ರಪ ರಪ ಆಂಡು ಪೂರ ಮುಗಿದು ಪೋದಾಂಡು ಅವ್ರು ಬಂತಿನ ಬಾರಿತು ಬಾಕಿಯವ್ರನ್ನು ಮಕ್ಕಳು ಪೋದಾಂಡು ಅವು ಅಂಚೆನೆ ಒರಿಂಡು ಬೊಕ್ಕ ಅಂಚಿನ ಆಂಡ ಆಯ್ತ ಕತೆ ಅಂದೆ ಅಂದೆ. ಅಪ್ಪಗ ಅವಳು ಆಯಗ್ ಖಾಲಿ ಖರ್ಚಿ ಮಲ್ತನವೇ ಬತ್ತಂಡು ಅತ್ತೆ ಆಡಂಬರ ಮಲ್ತನವೇ ಬತ್ತಂಡು ಅತ್ತೆ ದೈವಲು ಕಟ್ಟದು ಪಿರಿದು ಸಾನದ ಗುಂಡದೊಳೆ ಒಲಗಾಯಿನವೇ ಬತ್ತಂಡು ಆಂಡು ಆತ ಖರ್ಚಿ ಮಲ್ತಿನಕ್ಕೆ ಫಲದಾದಂದಿಕೆಂಡ ಅವಳು ದಾಲಜ್ಜಿ ಅವು ಒಂದೇ ಬೋಲತ್ತೆ ಅಂಚೆನೆ ಅವೇನು ವಿವರಣೆ ಮಲ್ತು ಪಂಚಿನಾಕಲ್ಲಜ್ಜಿ ಮಕ್ಕಳಾದ ಕೇಂದ್ರಲಜ್ಜಿ ದೈವ ಪನ್ನುಂಡು ದೈವ ಪಿರಿಂಡು ದೈವ ಗುಡಿ ಗುಂಡದೊಲೆ ಆಂಡ್ ಬೊಕ್ಕ ಬೊಕ್ಕ ಒಂಜಿ ಈರು ಪನ್ನ ಆಲೆಕ್ಕೊಡು ಇಂಚ ಮಲ್ಪೊಡಾವು ನಮ ದೈವ ಉಂಡು ಮಲ್ತದು ದೈವ ಬಿರಿನೆವರೆ ಮುಟ್ಟ ಮಧ್ಯಸ್ಥೆ ಬಾತಿರ್ನಾಯ್ ಬೋಡು ಅಂದ್. ಇನ್ನು ಕೆಲವು ಕಡೆ ದಾದಾಪುಂಡು ಉಂಡು ಮಲ್ಪೆರೆ ಒರಿ ಪಿರಿ ಪೆರೆ ಒರಿ ಉಂದು ಏತ್ ಸರಿ ಪ್ರಶ್ನೆ ಆಪುಂಡು ಉಂದಾದ ಉಂಡು ಮಲ್ಪೆರವ್ರಿ ಅವಿಯನ್ನ ಅಧಿಕಾರ ಅಂಚೆ ಅಂಚೆ ಬತ್ತೆ ಮಲ್ಪನುಂಡು ಆಯೆ ಉಂಡು ಮಲ್ತಿನಾಯನೆ ಬಿರಿಪುನ ಅಂಚಿತ್ತನ ವರೆ ಮುಟ್ಟ ಉಂತೋಡು ಇಜಿಂಡ ಉಂಡು ಮಲ್ಪುನ ಇತ್ತೆ ನಮ್ಮೊಂಜಿ ಸಂಗತಿ ಉಂಡತ್ತ ಒರಿ ಕಟ್ಟಬಾಡಿಯನ್ನ ಪಾಡ್ನಾಯನೆ ಕಟ್ಟಗಿಚ್ಚಾವಡು ಒಂದು ಲೆಕ್ಕಜ್ಜ ಅಂಚೆನೆ ಉಂದು ದಾಲಜ್ಜಿ ಉಂಡು ಉಂಡು ಮಲ್ಪುನವರಿ ಐದಕ್ಕ ಬಿರಿಯರನಗ ಆರಿಜ್ಜೇರು ಮಲ್ತಿನ ಆರಿಜ್ಜೇರು ಕೆಲವು ಕಡೆಗೆ ಎಂಗಳು ಕೋಲ ಅಡೆ ಗಿಡೆಗೆ ಪೂರ ಕಡೆಗೆ ಎಂಗಳು ಪೋಂದಿಲ್ಲ ಲೆಪ್ಪು ಬಂದಾಗ ನಮ್ಮ ಪೋಡಾಪುಂಡು ಅಂದೆ ಅಂದೆ ಆಂಡ ಅಲ್ಪ ಎಂಗಳು ಪಾತ್ರ ಆಪುಜಿ ಈ ವಿಷಯ ಎಂಗಳು ಪಂಡ್ರೆ ಆಪುಜಿ ಅಕ್ಲೆಗೆ ಅವು ಅಕ್ಲಕ್ಲೆಗೆ ಅಲ್ಪ ಅಲ್ಪ ಆಯಾ ಜಾಗೆಗೆ ಯಾರ್ಯಾರು ಮುಖ್ಯಸ್ಥರು ಇಪ್ಪುವರು ಯಾರ್ಯಾರು ಇಪ್ಪುವರು ಅಕ್ಲೆಗೆ ಪೂರ ಅವು ಅನುಭವ ಇಪ್ಪೋಡು ಅಂದೆ ಅಂದೆ ನೆತ್ತ ಬಗ್ಗೆ ಅಂದತೆ ನಮ್ಮ ಬೋದು ಮದ್ದೋಡು ಒಂಜಿ ಅಂಚ ತಿಂಚಂದು ಪಂಡ್ರ ಪೋಂಡು ಅವು ತಪ್ಪಾಪುಂಡು ಅಂದತೆ ಅಂದ ಇತ್ತೆ ಈ ಅನುಭವ ಕೊರ್ಪುನ ಕುಲಿಯೇರು ನೆಕ್ ಅನುಭವ ಕೊರ್ಪುನ ಪಂಡ ಹಿರಿಯಾಕ್ಲು ಏರಡ ಹಿರಿಯಾಕ್ಲಡ ಅನುಭವ ದೇತ ನೋಡು ಕೇಂದ್ರ ತೆರೆಯ ನೋಡು ನೆಕ್ ಸಂಬಂಧಪಟ್ಟ ಮಾಧವ ಬಂಡಾರ ಆ ರೀತಿ ನೆಕ್ಕಿತ್ತ ಒಂದು ಸಾಧಾರಣ ಮಟ್ಟಕ್ಕೆ ಆ ರೀತಿ ಸಾಧಾರಣ ಗೊತ್ತಿತ್ತು ನಂದಿದೆ ಅಂದತೆ ನೆತ್ತ ಮುಖೇನವಾದ ನೆನ್ನೆ ಎಂಚದಾನೆ ಮಲ್ಪೋಡು ಅನ್ಪುನ ಒಂಜಿ ಪುಸ್ತಕ ರೂಪೋಡು ಪೂರ ಕಂತದ್ದು ನಮ್ಮ ಜನಕ್ಕುಲೆಗ್ ಮನವರ್ಗೆ ಮಲ್ಪೋಡು ಅತ್ತಂದೆ ಪಕ್ಕ ಇವ್ರು ಬಾಯಿಡು ಪಂಡದು ಒಂದೇನು ಇಂಚ ಪಂಡದು ಅವು ಆಪಿನ ಒಪಿನ ಕ್ರಮನ ಬಾರಿ ನೆತ್ತ ಬಾರಿ ಅವಶ್ಯಕತೆ ಉಂಡು ನಮಕ್ ಒಂಜಿ ದೈವದ ಕೊಡಿಯಡಿಟ್ಟು ಸುತ್ತ ದೀಪ ನಡೆದು ಶುರುವಾಯಿನ ಅಂದ್ ಪೂರ ಚಟುವಟಿಕೆದ ದಾಖಲೀಕರಣದ ಅವಶ್ಯಕತೆ ದಾಖಲೀಕರಣ ಬೋಡವು ಬೊಕ್ಕ ಪ್ರಾದೇಶಿಕವಾದ ಭಿನ್ನತೆ ಪುಂಡು ಆಯಾಯ ಕ್ಷೇತ್ರದ ದಾಖಲೀಕರಣ ಆಯಾಯ ಕ್ಷೇತ್ರದ ಆವಡು ಆಂಡ ಆಯಾಯ ಆಯಾಯ ಕ್ಷೇತ್ರದ ದಾಖಲೀಕರಣ ಒಂಜಿನೆತದು ಬೊಕ್ಕ ವಾ ದೈವಗೂ ವಾ ನಮೂನೆದ ಪುದಾರ್ ಉಂಡು ಆ ಪುದಾರ್ದ ಆ ದೈವಗೂ ವಾ ನಮೂನೆದ ಚಾಕರಿ ನಡಪುಂಡು ವಾ ನಮೂನೆದ ಆಯ ಕಟ್ಟುಂಡು ನಡಪುಂಡು ಒಂಜೊಂಜಿ ಕ್ಷೇತ್ರೋಡು ಒಂಜೊಂಜಿ ಪದ್ಧತಿ ಇಪ್ಪುಂಡು ಕರೆಕ್ಟ್ ಆಂಡ ಒಂಜೊಂಜಿ ದೈವಗೂ ಆಯ್ತಾನೆ ಆಯ್ನ ಅಂಚಿನ ಒಂಜೊಂಜಿ ಕಲೆ ಬಿರ್ದು ಇಪ್ಪುಂಡತ್ತೆ ಇಪ್ಪುಂಡು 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 ಆ ಪ್ರದೇಶೋಡು ವ್ಯತ್ಯಾಸ ಇಪ್ಪುಂಡು ಅಂದೆ ಪ್ರದೇಶೋಡು ಮಾತ್ರ ವ್ಯತ್ಯಾಸ ಆಂಡ ಅವಕ್ಕೆ ನವೇನು ಅವು ಆಯಾಯ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟಿನ ಕ್ಷೇತ್ರ ಸಂಬಂಧಪಟ್ಟಿನ ದೈವ ಆಯ್ತ ಪಂಡ ಆಯ್ತ ತೂಲೆ ರಾಜನ್ ದೈವ ಎಲ್ಲ ನಡೆನೇ ಬೇತೆ ಅಂದೆ ಇಲ್ಲಚಿರ ದೈವ ನಡೆನೇ ಬೇತೆ ಅಂದೆ ಅಂದೆ ಚಾವುಂಡಿಗುಳಿಗನ ಆಯ್ತಾನೆ ನಡೆನೇ ಬೇತೆ ನಡೆನೇ ಬೇತೆ ನಡೆನೇ ಬೇತೆ ಅಂದತೆ ಜುಮಾದಿ ಬಂಟನ ನಡೆನೇ ಬೇತೆ ಐಕ ಐತವೇ ಆಯ್ನ ಕಟ್ಟು ಕ್ರಮ ಉಂಡು ಉಂಡತೆ ಇತ್ತೆ ಎಂಗಲ್ನ ಪೆರಾರಡು ಎಲ್ಲಂಜಿ ಎಂಗಲ್ನ ಪೆರಾರಡು ಸುರೇಂದ್ರಣ್ಣ ಸರಿಯಾದ ಪಕ್ಕಿ ಚಿಲಿಪಿಲಿಂದು ಗೂಡು ಸೇರುನ ಪೊರ್ತುಡು ಉಲ್ಲಾಕಲ್ನ ಸಿಂಗದನ ಲೆಪ್ಪೋಡು ಉಲ್ಲಾಕುಲು ಒಂದು ಪಕ್ಕಿ ಚಿಲಿಪಿಲಿಂದು ಗೂಡು ಬುಡುಪಿನ ಬರ್ತುಡು ಬಲವಂಡಿ ಮೀಸೆ ಕೈ ಬಾಡುಡು ಬೇಮೇನೆದುರು ಒಂದು ಇಂಚ ಕಟ್ಟು ಕ್ರಮ ವಂಚನೆ ಅವಳು ಪಗ ಪೆರೆಚ್ ಇತ್ತೆ ಕೋರ್ದಬ್ಬನ ಕಲಟ್ಟು ಪಕ್ಕಿ ಚಿಲಿಪಿಲಿಂದು ಗೂಡು ಬುಡುಪಿನ ಪೊರ್ತುಡೆ ಆ ಕೋರ್ದಬ್ಬನ ಗಡಿಪಾಡ್ನ ಕ್ರಮ ಇಂಚ ಪೂರ ಕಟ್ಟು ಕ್ರಮ ಉಂಡು ಅವೇ ನಂಗೆ ಮೀರಿಯರ ಬಲ್ಲಿ ತುಪ್ಪುಂಡು ದುಂಬು ಅತೆ ಈ ನೆತ್ತ ಬಗೆಟ್ ಒಂಚೂರು ಜ್ಞಾನ ಮಧು ಪಣ್ಪನಕ್ಲೆಗ್ ಪರಿಪೂರ್ಣ ಬೋರ್ಡ್ ಆಪುಂಡು ಅತೆ ಅಂದ್ ಅವೇನು ಅವೇನು ಅಕ್ಲು ಸಂಪೂರ್ಣವಾದ ಐತ ಹುಟ್ಟು ಅಲ್ಪಾಡ್ದು ಶುರು ಆಂಡ್ ಅವಿತ ಪಾರ್ದನ ಇತ್ತ ಪಾರ್ದನ ಕಟ್ಟಾತುಂಡು ಪಾರ್ದನ ಇತ್ತ 5 ನಿಮಿಷ ಪೂರ ಪಾರ್ದನ ಮುಗಿದು ಬೋದಾಪುಂಡು ದುಮ್ಮದು ಪಾರ್ದನೋಡ ಅಲ್ಲ ಇತ್ತು ನಾವು ಪೂರ ಇತ್ತ ಪಾರ್ದನೋಡು ಬರ್ಪುಜಿ ಇತ್ತ ಪಾರ್ದನೋಡು ಆಯ್ನ ಪಂಡ ಇಲ್ಲದಕ್ಲೆಗ್ಲ ಅರ್ಜೆಂಟ್ ಮಾತಾಡಕ್ಲ ಅರ್ಜೆಂಟ್ ಅಂದದೆ ಅಂಚನೆ ತಾವು ಎಂಚಿನ ದಾನ ಸಂಗತಿವನ್ನು ನಮ್ಮ ನಮ್ಮ ದುಮ್ಮುದ ಪೀಳಿಗೆಗೆ ಗೊತ್ತಾವಡದ್ ನಾಡ ಒಂದು ಪುಸ್ತಕ ಮುಖೇನ ಬತ್ತದ ಅವೇನು ಎಂಚ ಅಕ್ಲೆಗ್ ಅಧ್ಯಯನ ಕೊರಂಡ ಆ ರೀತಿ ನಡಪಡತ್ತಂದೆ ಬಕ ಬಾಯಿಡು ಪಂಡದ ನೆನ್ನೆ ಸರಿ ಮಲ್ಪೋಲಿ ನಾವು ಎಂಕ್ಲೆಗ್ದಂತೂ ಬಾರಿ ಬಾರಿ ಪೊರ್ಲು ಪಾತೆರೇಡು ಸುರೇಂದ್ರಣ್ಣ ಜೋಕುಲು ಮಧು ಮದಿಪು ಪಾರಿ ಪಣಪು ನಾವು ತಪ್ಪುಂದು ಪಣಪುಜಿ ಆಂಡ ಪರಿಪೂರ್ಣವಾದ ಜ್ಞಾನ ಇತ್ತದ ಆರಂಭದ ಅಂತ್ಯವರೆ ಮುಟ್ಟೋ ಆ ತಪ್ಪು ತಾಂಗ್ಲೇನ ಕಟ್ಟ ನಿಯಮಗಳನ್ನ ತೆರೆಯೊಂದು ಅಲ್ತ ಆ ವ್ಯವಸ್ಥೆಯನ್ನು ಸರಿ ಮಲ್ಪುನ ತಾಕತ್ತಿತ್ತಂಡ ಮಾತ್ರ ಮಲ್ಪೊಡು ನಾಟಕೀಯವಾದ ಮಲ್ಪನವು ಸರಿಯತ್ತು ಪಣಪನೀರಿನ ಅಭಿಪ್ರಾಯ ಭಾರಿ ಪೊರ್ಲು ಕೊರಿಯರ್ ಇರೆಗ್ ಇಡೀ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದುಳ್ಳ ತಿರ್ದಿರೆಗ್ ಸೊಲ್ಮೇಲನ ಸಂದೈತ ಮಲ್ತೊಂದುಳ್ಳ ಎನ್ನ ಮಾಧವಣ್ಣ ಭಾರಿ ಅನುಭವಿ ಪಾತೆರ ವಂಡಿರಿ ಒಬ್ಬ ಜಾಗಡ್ ಒಬ್ಬ ಶಕ್ತಿಗೆ ಹೂ ಮರ್ಯಾದೆ ಕೊರೋಡ ನಿಘಂಟೆವು ಅಂದ ಅಂದ ನಿಗಂಟಿ ದಯ ಪಣ್ಣಗ ಒಂಜಿ ವ್ಯಕ್ತಿಲಿ ಕೆಲವು ಜನ ಚಪ್ಪೆ ನೀರು ಬಂದ ಉಸಾರಾಪೇರು, ಕೆಲವು ಜನ ಬೆಚ್ಚ ನೀರು ಬಂದ ಉಸಾರಾಪೇರು. ಬೆಚ್ಚ ನೀರೇ ಬೆಚ್ಚ ನೀರು ತುಂಡಾಪುಜಿ. ದಯ ಪಣ್ಣಗ ಆ ಜಾಗವು ಸಂಬಂಧಪಟ್ಟ ಜಾಗೆಗೆ ಸಂಬಂಧಪಟ್ಟ ಜಾಗದ ಬೊಕ ಆ ಮಣ್ಣದ ನಿಯತ್ತು ಪನ್ಪಿನ ಕೆಲವು ಕಡೆ ಏನ್ ತೂಪನೆ ಒಂಜಿ ದೈವಗು ಅಣಿಟ್ ಅಡ್ಡಾಣಿ ಇದು ಕೊಡಮಂದಾಯ ಅಡ್ಡಾಣಿ ಎಂಗ್ಲ ತಿಬಾರ್ಡ್ ಅಡ್ಡಾಣಿ ಅಡ್ಡಾಣಿ ಅವ ಎಂಗ್ಲೆ ಪಾಲಡ್ಕವಣ ಉರುಂಟಾಣಿ ಉರುಂಟಾಣಿ ವ್ಯತ್ಯಾಸ ಆ ಪ್ರದೇಶದಕುಲು ಆ ದೈವನು ಆ ಒರುಟ್ಟು ತೂದು ಅಕ್ಲು ಆರಾಧನೆ ಮಲ್ತ ಅಕ್ಲೆಗ್ ಆ ಒರುಟ್ಟು ತುಂಡನೆ ಆ ದೈವ ಅಂಚ ಅವ್ಯ ನಂಬಿಕೆ ಮೊಕ್ಲೆ ಈ ಒರುಟ್ಟು ತುಂಡ ಇಂಚೆನೆ ತೋಜು ಈ ತೀರ್ಪಣ ಕರೆದು ಕೆಲವು ಈ ಗಡಿಯಾರ ಕೆಲ ಆಮೇಲೆ ದೇವರು ಈ ಮೇಲೆ ದೇವರು ಬಂದು ಕೆಲ ನಿಶ್ಚಯ ಕೆಲವು ಅರ್ಧ ಗಡಿ ಇಂಚದಿಲ್ಲೇ ಅಂಚನ ಬಂಡ ಅವು ನಂಬಿಕೆ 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 ಆತೆ ಅಂಚೆನೆ ದೈವದ ಕೊಡಿಯಟ್ಟು ಅಣ್ಣ ಇತ್ತೆ ಪನ್ಪನೆ ಈ ಮಧು ಪನ್ಪುನ ಈ ರೀತಿ ಮಸ್ತ್ ದೈವದ ಕಾಲಕ್ಕೆ ಇರಿ ಪೋಪರ್ ಇರಿಗೆ ಪೋಪನಂಚಿತ್ತನ ಪರಿಸ್ಥಿತಿ ನಿಖಲ್ನೆಲ್ಲ ದೈವದ ಕಾಲ ಈ ಮಧು ಪನ್ನಾಗ ನಮಕ್ ಕಂಡ ಬಟ್ಟೆ ಉದ್ದ ಮಧು ಪನ್ಪಿನ ತುಪ್ಪ ಒಂದು ಜನಕ್ಲೆಗ್ ಗ್ರಾಹಿ ಆಪುಂಡ ಆತನೊಂದು ಬೋಡ ಅತ್ತು ಬೊಕ್ಕ ಎಂಜಿನ ಗೊತ್ತುಂಡೆ ಕೆಲವು ಸಂದರ್ಭಡು ಕೆಲವು ಉದ್ದರ ವೈಪೇರ ತಿಕ್ಕೊಂಡು ಮಧು ಕೆಲವು ಕುಜ್ಜಲ ಮಲ್ಪೇರ ತಿಕ್ಕೊಂಡು ದಾಯ ಬಣ್ಣ ಮಧು ದಾಯ ಪನ್ಪಿನ ಬಣ್ಣಗ ಈ ಪದೊಟ್ಟು ಕೆಲವು ಪದೊಟ್ಟು ಬಾಲಿನ ಜಬುಡ ಇರಾಪುಂಗೆ ಅದೇ ಕೆಲವು ಪದೊಟ್ಟು ಬಾಲಿನ ಲಕ್ಕ ಇರಾಪು ಈ ಮಧುಟ್ಟುಪ್ಪುಣು ಮಧುಟ್ಟುಪ್ಪುಣು ಈ ಮಧು ಓಡೆಮುಟ್ಟ ಬರೋಡು ಬಣ್ಣಗ ಆಯನ ಇತಿಹಾಸ ಬರೋಡು ಪನ್ಪೇರಿ ಎಂಕ ಇತಿಹಾಸ ದಯಪಣೆ ಕುಂಬರ್ luck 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 ಬಾಲ luck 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 ಬಣ್ಣ ಆಗ ಹೊರ ಆವೇಶ ಆವೇಶ ಬರೋಡೆ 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 ಆವೇಶ ಬತ್ತಿನಡೆಗೆ ಅವು ಅವು ಇಂದು ಕೊರಂಡ ಒಂಜಿ ಮಧು ಒಂಜಿ ಒಂಜಿ ತೆಂಬರೆ ಬೊಟ್ಟುನಾಗ ಖಾಲಿ ಚರ್ಮಡ ಬರ್ಪಣ ತೆಗಿ ಐಕ್ ಕೋಲ ಬೋಡು ಅತಿ ಈ ಕೋಲುಡು ಬೊಟ್ಟುನಾಗ ಸರ ಮತಲಕ್ಕು ಒಂಜಕ್ಕೊಂಜಿ ನಮ್ಮ ಇನೆ ಇನೆ ಒಂಜಕ್ಕೆ ಒಂದು ಇನೆ ಇಜ್ಜಿಂದಂಡ ಓಲ ಸರಿ ಸಾಕಾದ ಪೋಪು ಅಂಚಾದು ಆರೆ ಪಣಪುನ ಶೈಲಿ ಆ ಭಾವನಾತ್ಮಕವಾದ ಕಟ್ಟುನಾಯನ ಮಿತ್ತು ಸೇರಿನಂಚಿತನ ಜನಕುಲ ಮಿತ್ತು ಆ ದೈವದ ವಾತಾವರಣ ಸೃಷ್ಟಿಯಾಗುವುದು ತನ್ಮುಖೇನ ಶಕ್ತಿ ಆಯನ ಕ್ರೋಢೀಕರಣ ಜನಕ್ಲೆಗ್ ಆ ವೈಬ್ರೇಷನ್ ಅತ್ತಂಡ ಸಂಚಲನ ಇರ್ನಂಜಿ ಅಭಿಪ್ರಾಯ. ನಮಸ್ಕಾರ, ಏರ್ ಬಾತಿರಂದಲ್ಲ ಹೇಳ್ತಾರದು. ನಮಸ್ತೆ, ಸಂತೋಷ್ ಬಂದು ದಯಾನಂದಣ್ಣ. ನಮಸ್ತೆ. ಪುದರ್ ಹೆಂಗ್ ಕೇಂಡಿಜಿರ್ನ? ಸಂತೋಷ್ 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 ಅಣ್ಣ ಒಲ್ತುರ್ದು ಬಾತಿರಂದಲ್ಲರೇ ಯಾನ್ ಕುಡ್ಲಾರ್ದು ಬಾತಿರಂದಲ್ಲ ಪನ್ಲೆ ಅಣ್ಣ ಪನ್ಲೆ ಪನ್ಲೆ ಎಕರ್ದ ನೆಟ್ ಬಾರಿ ಪುರ್ಲದ ಪಾತೆರಾರ್ ಪಂಡೇರು ಪ್ರತಿ ಈರ್ಲ ಪಂಡಾರು ಪ್ರತಿ ಕ್ಷೇತ್ರದ ಅವೈತ ಮಹಾತ್ಮೆ ಉಂಡು ಐಕೈಕ ಪ್ರಕಾರ ಎಂಕ್ ನೆತ್ತ ಜಾಸ್ತಿ ವಿಷಯ ಗೊತ್ತಿಜ್ಜಿ ದಯಾನಂದನ ನಿಖಲ್ನಪುರ ಮಾರ್ಗದರ್ಶನ ಒಂಜಿಕೆ ಏನೊಂದಿಲ್ಲ ಅಂಚೆನೆ ನಮ್ಮ ಕುಟುಂಬದ ದೈವಲು ಭೂತಲು ಅಂಚೆ ಪೂರ ಉಪ್ಪುಂಡು ಐಕೊಂಜಿ ಆಚರಣೆ ನಿಕ್ಲಿತ ಒಂಜಿ ಬಾರಿ ಪೊರ್ಲದ ಪಾತೆರ ಪಂಡರೆ ಐಕಲ್ನ ಪುದರ್ ದೆಪ್ಪುನ ಸರಿ ಅತ್ತ ಅವೇನ್ ಯಾನ್ಲ ಆಚರಣೆ ಮನ್ಪ ಅವು ಸತ್ಯಲಿ ಏಪಲ ಸತ್ಯ ನಿತ್ಯ ಅಂದ ಅಂಚ ನಮ್ಮ ಕುಟುಂಬದ ಆಚರಣೆ ಮನ್ಪುನಾಗ ಅವೇ ತೈತ ಏರ್ಲ ಹಿರಿಯಕುಲು ಎಂಚಿನ ಪಾಡ್ದು ಕೊಡ್ತೇರ ಅವು ಎಂಕ್ಲೆಗ್ ಗೊತ್ತಿಜ್ಜಿ ಅಕುಲು ದುಂಬು ಎಂಚಿನ ಆಚರಣೆ ಮಂತೊಂದಿತ್ತಾರ ಅವು ಎಂಕ್ಲೆಗ್ ಗೊತ್ತಿಜ್ಜಿ ಪ್ರತಿ ನೆಕ್ ಇತ್ತ ಎಂಕ್ 37 ವರ್ಷ ಪ್ರಾಯ ಅಂಚಾದು ಪುನಗ ದುಂಬುದಕ್ಕಲು ಎಂಚಿನ ಮಂತೊಂದಿರ ಹೆಂಗ್ ಗೊತ್ತಿಜ್ಜಿ ಪ್ರತಿ ವರ್ಷ ಬಂದಾಗ ಅಲ್ಪ ಏರು ಮುಕ್ಕಲ್ದ ಎಂಚಿನ ಮಲ್ಪುರ ಅವೇನ ಆಚರಣೆ ಮಲ್ಪ ಕೂಡೊಂಜಿ ವರ್ಷ ಕೂಡೊಂಜಿ ದೈವಾಗ ಮಲ್ಪುನಾಗ ಐಕ್ ಪನಿಯಾರ ಬಲಸನ ಅವು ದಾದನ ಅವೇನು ಬೇತೆ ಆಚರಣೆ ಮಲ್ಪ ಅಪ್ಪಾಗ ಐಕ್ ದಾದ ಇತ್ತೆ ಆರು ಬಂಡರ್ಲು ಬಂಡೇರು ಪುಸ್ತಕ ರಚನೆ ಅವಡು ಇದು ಪ್ರತಿ ಈ ರೀತಿ ಕ್ಷೇತ್ರದ ವಿಷಯ ಪಾತೆರ ಪೋನಾಗ ಆ ಕ್ಷೇತ್ರಗ್ ಐತ ಮೈ ಪುಣ ಐತ ದುಂಬುದ ಹಿಸ್ಟ್ರಿ ಉಪ್ಪುಂಡು ಇತಿಹಾಸ ಉಪ್ಪುಂಡು ಐತ ಪ್ರಕಾರನೇ ಒಂದು ಬೋಪುಂಡು ಇತ್ತೆ ಕುಟುಂಬದ ದೈವಲೊಂದು ಬಂದಾಗ ಹಿರಿಯಕುಲು ಎಂಚಿನ ಮಂತೊಂತಿರಿಂದ ಇಂಕ್ಲೆಗ್ ಗೊತ್ತಿಜ್ಜಂದ ಪುನಾಗ ಎಂಕುಲು ದಾದ ಮಲ್ಪೊಡು ಬಾರಿ ಸುಲಭ ಸಂತೋಷರೇ. ಯಾನು ಈರೆಗೊಂಜಿ ಈ ನಡೆಟೊಂಜಿ ಪಣಪನೆ ಈರು ಸುರುಕಾದ ಈರ್ನ ಕುಟುಂಬದ ದೈವಳುವೋ ಒಂದಿರೆ ಗೊತ್ತಾವಡು ಅಂದ್ ಎನ್ನ ಪ್ರಶ್ನೆ ಎಂಚಿನ ಎಂಕ ಅರ್ಥ ಆಂಡೀರು ಪನ್ನ ಸುರುಕಾದ ಈರ್ನ ಮಾತ ಕುಟುಂಬದ ಸದಸ್ಯರಿಗೆ ಎನ್ನ ಕುಟುಂಬ ಇಂಚಿತ್ತನ ದೈವಂಡು ಪಂಜುರ್ಲಿಂಡು ಕಲ್ಲುಟ್ಟಿಂಡು ಗುಳಿಗೆಂಡು ಮುಡಿಪುಂಡು ಎಂಕ್ಲೆ ನಾಗೆ ಉಂಡು ಈತ ಸುರುಕು ಗೊತ್ತಾವಡು ರಡ್ಡನೇ ಈರ್ನ ಕುಟುಂಬದಕ್ಲೆ ದಾದ ಗೊತ್ತಾವಡು ಬಂಡ ಆ ದೈವಳಿಗೆ ಆರಾಧನೆ ಉಪಾಸನೆ ಮಲ್ಪುನೆಂಚ ಅಂದು ಗೊತ್ತಾವಡು. ಅಪಗ ನಮದಾದ ಮಲ್ಪೊಡು ನಮ್ಮ ಹಿರಿಯಾಕ್ಲು ಕರಿದು ಬೋತೇರು ಗೊತ್ತಿತ್ತು ನಕುಲು ಇಜ್ಜೇರು ಅಪಗ ನಮ್ಮ ಒಂಜಿ ಅಜಪೋಡು ಎಡ್ಡೆಂತಿನ ಕುಲಿಯೇರಿ ಈ ಪ್ರದೇಶಡು ನಮಗೆ ಗೊತ್ತಾಪುಂಡು ಈರು ಸರಿ ತುಲೆ ನಮ್ಮ ಒಂಜಿ ಇಲ್ಲು ಕಟ್ಟನಾಗ ಒಟ್ಟು ಮೇಸ್ತ್ರಿನಕ್ಲೇನು ಕನಪನ ಒಟ್ಟು ಇಂಜಿನಿಯರ್ನ ಕನಪನ ಇಜ್ಜತ್ತೆ ಸರಿ ಆಲೋಚನೆ ಎನ್ನ ನೆಟ್ಟು ನನ್ನ ಬಲಿಷ್ಠವಾದ ಯಾನು ಉಂತೊಡಿ ಇಲ್ಲಲು ಎನ್ನ ಜೀವನದ ಅಂಚೆನೆ ಈರು ಒಂಚೂರು ಒಂಜಿ ರಡ್ಡು ದಿನ ಕರಿನ್ಲ ಮಲ್ಲೆಜ್ಜಿ ಎಡ್ಡೆ ಜನನ ಆಯ್ಕೆ ಮಲ್ತದೆ ಆ ಊರುಡೆ ಒಂಜಾತ್ ಆ ತೆರಿನಕುಲು ಇಪ್ಪೇರು ಪ್ರತಿ ಊರುಡ್ಲು ಇಪ್ಪೇರು ನಂಗೆ ನಾಡರೆ ಗೊತ್ತು ಓಡು ತೆರಿನಕ್ಲೆನ್ ಎತ್ತದು ನೆತ್ತ ಬಗೆಟ್ಟು ಇಂದ ಎಂಕ್ಲ ಇಂಚೆಂಚ ಎಂಕ್ಲ ಇಂಚೆಂಚಿನ ದೈವೊಳ್ಳು ಎಂಕ್ಲ ಆ ರೀತಿ ಕರಿಪುನು ಪನ್ಪುನವೇನು ನಿಕ್ಕುಲು ಆರ್ಡ ತೆರಿಯೊಂದು ಬರೆ ಒಂದು ನಿಘಂಟು ಸರಿ ಭಂಡಾರಿ ಅವು ಸರಿ ಭಂಡಾರಿ ಆ ತೆರಿಯೊಂದು ಸರಿ ತುಲೆ ತೆರಿಯೊಂದು ಬರೆ ಒಂದು ನಿಘಂಟು ಮಲ್ಪೊಡು ನಿಘಂಟು ಮಲ್ತದು ಆ ದೈವದ ಕೊಡಿಯಡು ಪೂರಾಂಡತೆ ಆ ವರ್ಷ ಅಕೇರಿಗೆ ಸಾಮೂಹಿಕವಾದ ಪ್ರಾರ್ಥನೆ ಇಡಿ ಕುಟುಂಬದಾಕಲು ಎಂಕ್ಲೆಗ್ ಒಂಜಿ ತೇರಿಂದ ಒರ್ಂಬ ತೆರಿ ಅಂದ ಸತ್ಯೋಳೆ ಎಂಕುಲು ನಿಕ್ಕಲ್ನೆದುರು ಇಂಚೆ ಎಂಕುಲು ಕಿಂಚಿ ಮಕ್ಕಳ ಆಟಿಕೆದ ನರಮಾನ ಎಂಕ್ಲು ಇಂಚೆ ಇಂಚೆ ಮಲ್ತದ ಇಂಚಿತ್ತಿನ ಹಿರಿಯ ಎಂಕ್ಲೆ ಮಾರ್ಗದರ್ಶನ ಕೊಡ್ತೀರಿ ಎಂಕುಲು ಪೂತಡೆ ಎಂಕುಲು ಪೂತ ಎಸಳು ಕೊಡ್ತಾ ಉದೇನ ಪರ್ವತೋರ್ದ ಅವರ ಕೈಕೊನಡು ಪಣದ ಪ್ರಾರ್ಥನೆ ಮಲ್ತಿನಡೆ ದೈವಾನುಗ್ರಹ ನೂದೆಟ್ಟು ನೂದಿಪ್ಪುಂಡಿರೆ ಆ ಉಂದೇನು ಇರ್ ನಿಘಂಟು ಮಲ್ತದ ಬೊಕ್ಕ ಬೊಕ್ಕೊರಿ ಬತ್ತಿ ವ್ಯತ್ಯಾಸ ಮಲ್ಪೆರೆ ನನೋರಿ ಬತ್ತಿ ವ್ಯತ್ಯಾಸ ಮಲ್ಪೆರೆ ಈ ರೈಕ್ ಪೋಯರೆ ಬಲ್ಲಿ ಸರಿ ಆ ಒಂಜಿ ವೇಳೆ ಕೆಲವು ಸರ್ತಿ ಪೋರಾಪನ ಪರಿಸ್ಥಿತಿ ಬರ್ಪುಜ ಬರ್ಪುಂಡು ಏತೋ ತೆರಿನಕ್ಲೆಗೆಲ್ಲ ತೆರಿಯಂದಿನ ವಿಷಯ ಅವು ನಂಗೆ ಮನಸ್ಸಿಗೆ ವ್ಯತ್ಯಾಸ ಅಂದಿಂದ ಆವಡು ಪಂಡ ಇರೆಗ್ ನಿಕ್ಲಿಗ್ ಕಾಲ್ ಮನ್ಪುನ ಉದ್ದೇಶನೇ ಅವೇ ಇತ್ತೀನಿ ಪಂಡ ಪ್ರತಿ ವರ್ಷ ಆಚರಣೆ ಮನ್ಪುನಾಗ ಬೇತೆ ಬೇತೆ ರೀತಿಡ್ ಆಚರಣೆ ಮನ್ಪೊಂದು ಹೊರ ಒಂಜಿ ಮೂಜಿರ ಇದು ಬಲಸಿರ್ನಂಡ ನೆಕ್ಸ್ಟ್ ಸರಿ ಬೇತೆನೆ ಅಂಚ ಅಂಚ ಮಂತೊಂದುಲ್ಲೇರಿ ಐಕೋಸ್ಕರ ನಿಖಲ್ನ ಅಭಿಪ್ರಾಯ ಪೋಡಿ ಇರೆಗ್ ಸರಳವಾದ ಪನ್ಪುಂಡ ಈರೆಗ್ ಪ್ರತಿ ಸಂಕ್ರಾಂತಿ ಕರಿಪುನಗ ಈರೆಗ್ ಕಾಲಿ ಕೂಚಿದ ನೀರ್ಲ ಒಂಜಿ ಬೊಂಡ ಕೊಡೆತದ್ದು ಧೂಪ ಬೊಕ ದೀಪ ಕೊರಣ ಮಸ್ತಾನ್ ಅದೇ ಧೂಪ ದೀಪ ಸಂಕ್ರಾಂತಿ ಕರಿಪುನ ಆತೆ ಒಂಜಿ ಕೂಚಿದ ನೀರು ಒಂಜಿ ಬೊಂಡ ಕೊಡಪ್ಪನ ಆಂಡ ಬೊಕ ತಂಬಿಲ ಕೊರಪು ನೀನು ಅಪಗ ನಮ ಒಂಜಿ ದೈವಗು ಒಂಜೇ ಈರೆ ಬಲಸು ಅರ್ಥ ಅಂಡೆ ಒಂಜಿ ಸುತ್ತ ದೀಪನ ಕ್ರಮ ಉಂಡು ಆ ಸುತ್ತ ದೀಪನ ಅವಡು ಬಲಸು ಇಂಚಿತ್ತಿನ ಬರ ಕ್ರಮ ಕೊಡು ಅವೇನು ತೆರಿದು ವರ ಈರೆ ನಿಘಂಟು ಮಲ್ತದು ತೆರಿದು ಬರೆದು ದಿಯರನಂಡ ಬೊಕ್ಕ ಅವು ಶಾಶ್ವತ ಅದು ಪೋಪುಂಡು ಆ ಸಂತೋಷರೇ ಬೊಕ್ಕ ಎಂಕುಲೆ ಅವು ಇತ್ತೆ ಮುಕ್ಕಲ್ದ ಇಜ್ಜ ಅಂದೆ ನಮ್ಮ ಪರಿವಾರ ಸದಸ್ಯರೇ ಅವೇನ್ ಕರಿಪುನಂಚ ಮನ್ಪೋಡು ಎಂಚ ಗೊತ್ತುಂಡೆ ಈರ್ನ ಕುಟುಂಬದ ದೈವ ಈರ್ನ ಅಪ್ಪೆ ಕುಟುಂಬದ ಆಯನೇ ಕರಿತುಂಡೆ ಎಡ್ಡೆ ಆಂಡ ಆಮೆ ಬೊಕ್ಕ ಸೂತಕ ಬೊಕ್ಕ ಗ್ರಹಣ ಬೊಕ್ಕ ಆಟಿ ತಿಂಗಳು ದೈವಗು ನಿಷಿದ್ಧ. ಐಟ್ ಐಟ್ ಒಂಜಿ ಪ್ರಶ್ನೆ ಇತ್ತು ದಯಾನಂದಣ್ಣ. ದಾದ ಪಂಡ ಕೆಲವು ಕಡೆಟ್ 14 ದಿನ ಬನ್ಪೇರು, ಕೆಲವು ಕಡೆಟ್ 13 ದಿನ ಬನ್ಪೇರು, ಕೆಲವು ಕಡೆಟ್ 19 ದಿನ ಬನ್ಪೇರು. ದೈವದ ಕೊಡಿಯಡಿಟಿ ಎಂಚಂದಕೇಂಡ ನಮಕ್ ನಮ್ಮ ಹಿರಿಯಾಕುಲು ಮಲ್ತೊಂಬ ದಿನ ಕಟ್ಟು 19 ಸಾವ ಆವಡು 13 ಸಾವ ಆವಡು ದೈವಗು ಕರಿಪುನಗ 14 ಆವಡು 14 ಆವಡು. ಸರಿ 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 ಉತ್ತರ ಕರಿ ಅಂದ್ರೆ ನಮ್ಮ ಕಲ್ಪುನಂಚಿತ್ತನ ಕ್ರಮಜ್ಜಿ ದಾಯ ಬನ್ಲೆಗೆ ಇತ್ತೆ ಬ್ರಾಹ್ಮಣರನೊಂಜಿ ಕ್ರಮ ಉಂಡು. ಅಕುಲು ದ್ವಿಕಾಲನ ತ್ರಿಕಾಲನ ಸಂಧ್ಯಾ ವಂದನೆ ಮಲ್ಪೇರು. ನಮ ಅಂಚತ್ತತೆ ನಮ್ಮ ನಿತ್ಯನ ಸಾಮಾನ್ಯ ವ್ಯಕ್ತಿ ನಮ್ಮ ನಮ್ಮ ಕಂಚಿನ ಜಪ ತಪಸ್ಸು ನಮಡೆಜ್ಜಿ ನಮಕ್ ಅಕಲ್ನ ದಾದಗೆಂಡ ಅಕಲ್ನ ಕಟ್ಟು ಕ್ರಮ ನಂಕ ಅನುಷ್ಠಾನ ಮಲ್ಪೆರೆ ಆಪುಜಿ. ಅಕುಲು ಆತ ತಪಸ್ವಿಲಾದಿಪ್ಪರು ಅಕುಲು ಕಾಂಡೆ ಬಯ್ಯಡು ಚೌಲಿ ನೀರು ಮೀದು ಜಪ ತಪ ಮಲ್ಪೇರು ನಮ್ಮ ಮಲ್ಪು ಜಾತೆ ನಮ್ಮ ಕಾಂಡೆ ಲಕ್ಕದು ಮಂದಿರದೆತ್ತ ಸ್ವಾಮಿ ಸತ್ಯೊಳೆ ಮನ್ಪಿನ ಆತೆ ಅಂಜಾನಗ ನಮಕ್ 14 ಆಮೆ ಉಂಡೆ ದೈವಗು ಬಾಕಿದ ವಿಷಯ ಪನ್ಪುಜ ಇಂಚ ಕ್ರಮ ಬಾರಿ ಪೊರ್ಲುಡು ಸಂತೋಷ ಯಾನು ದಾಯ ಪಂಡೆಗೆಂಡ ಈ ಜವಣೇರು ಕೇಂಡೆರಡ ನಂಗೆ ಉತ್ತರ ಕೊರ್ರೆ ಖುಷಿ ಆಗ ಸಂತೋಷ ಬಂದಾಗ ಆಸಕ್ತಿ 38 ವರ್ಷ ಪ್ರಾಯ ಈ ಪ್ರಾಯಡ್ಲ ಐತ ಬಗ್ಗೆ ಭಾರೀ ಒಂಜಿ ಆಳವಾದ 12 ಇಂಚಿನ 19 ಇಂಚಿನ 14 ಇಂಚಿನ ಆತು ಪಂಡೆ ದಯ ಪಂಡಾಗ ಇಂಚಿತ್ತಿನ ಆ ಉಮೇದಿತ್ತಿನ ಉಮೇದ್ ಇರಕ್ಕಿನ ಅಂಚಿನ ಜವನೇರು ಬೋಡಿತ್ತೆ ಮಾಧವಣ್ಣ ಇತ್ತೆದ ದಿನೊಕ್ಕಲಿಡ ಅಂಚಿತ್ತಿನ ಜನಕ್ಕಲಿ ಜವನೇರು ಪುನೊಂದು ಪ್ರತಿ ಜವನೇರಿಗಳಿತ್ತೆ ನಮ್ಮ ಟಿವಿದ ಉಲೈಡ್ ನಮ್ಮ ಮೂಲ ಪಾತಿರಡ ಅವಳು ಎಡಿಟ್ ಮಲ್ಪುನ ಜವನರು ಉಲ್ಲೇರು ಅಕ್ಲಿಗೆ ಇತ್ತೆ ಮೀಸೆ ಕೊಡಿಪುನ ಹತ್ರ ಅಕ್ಲಿಗ್ಲ ನೆತ್ತ ಬಗ್ಗೆ ಬಾರಿ ಆಸಕ್ತಿ ಅಕುಲು ನಮ್ಮ ಮೂಲ ಪಾತಿರ್ನ ಅವು ಇಂಚನೆ ದಯಾನಂದಣ್ಣ ಇಂಚನೆ ದಯಾನಂದಣ್ಣ ಅಕ್ಲಿಗೆ ಆಸಕ್ತಿ ಉಂಟು ದಾಯಿಗೆಂಡ ಇನಿಕೋಡೆದ ಜೋಕ್ಲೆಗ್ ನೆತ್ತ ಬಗ್ಗೆ ವಿಶೇಷವಾಯಿನ ಆಸಕ್ತಿ ಉಂಡು ಅವು ತಪ್ಪು ತಿಳುವಳಿಕೆ ಪೋನಾಗ ಅಕ್ಲೆಗ್ಲ ಖೇದಾಪ್ ಬೇಜ ಅವಿನ ಸರಿಯಾಯಿ ನಂಚಿತ್ತನ ಮಾರ್ಗದರ್ಶನ ಕೊರ್ರೆ ಬೋಡಾದೆ ಇಂಚಿತ್ತನ ದೈವದ ಕೆಲ ಕಾರ್ಯಕ್ರಮ ನಡತನ ಬಾರಿ ಪೊರ್ಲು ಒಂಜಿ ಕರೆಕಾತೊಂದು ಮಾಧವಣ್ಣ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತೊರ್ದು ನಮಸ್ಕಾರ ಗಣೇಶ್ ಪಾತಿರ್ನ ಕುಡ್ಲಾರ್ದೆ ಗಣೇಶ್ ಅಣ್ಣ ಬಲ್ಲೆ ನಮಸ್ಕಾರ ಮಾಧವಣ್ಣ ನಮಸ್ಕಾರ ಕತ್ತಲ್ ಸರ್ ನಮಸ್ಕಾರ ನಮಸ್ಕಾರ ಎಡ್ಡೆ ಕಾರ್ಯಕ್ರಮ ಇಂಥ ಕಾರ್ಯಕ್ರಮಡು ಮದಿಪು ದೈವದ ಕಲಟು ಏತು ಮುಖ್ಯ ಅಂದು ನಿಕ ಒಂದು ಪ್ರಶ್ನೆ ಅದೇ ಅಂದೆ ಅಂದೆ ಅದೇ ಬೊಕ್ಕ ಜೋಕುಲು ಮಧು ಪನೋಲ್ಯ ಮದಿಪೊಲ್ಯ ಅದೇ ಯಾನಕೆಯನ್ನು ಮದಿಪು ಪಂಡ ಎಂಚಿನೆ ದೈವದ ಕಲಟು ಮದಿಪು ಪಂಡ ಎಂಚಿನೆ ಎಂಕು ಜೈಕೊಂಜಿ ಫಸ್ಟ್ ಒಂಜಿ ಆನ್ಸರ್ ಕೊರಿಯರುಂದ ಮದಿಪು ಏರು ಪಾತಿಯರ್ನ ದೈವ ಪಾತಿಯರ್ನ ಮನುಷ್ಯರ ಪಾತಿಯರ್ನ ಮದಿಪು ಪಂಡ ಎಂಚಿನೆ ಇತ್ತೆ ಈರ್ನ ಈರ್ನ ಅರ್ಥಡು ಆ ರೀತಿದೆ ತನ್ ಬರ ಮದಿಪು ಪಂಡ ಯಾನ್ ಪನ್ನಗ ದೈವದ ಇದ್ರ ಪಾತಿಯರ್ನಯೇ ಮದಿಪುನು ಎನ್ನ ಲೆಕ್ಕ ಅಂದ ಅಂದ್ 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 ಅದೇ ಐಟ್ ಒಂಜಿ ಈರ್ನ ಪಾತೆರಗು ಗಣೇಶಣ್ಣ ರಡ್ಡು ಕ್ರಮ ಉಂಡು ಮದಿಪುಡು ಒಂಜಿಡೆ ದೈವಡ ನಮ್ಮ ಮದಿಪುನು ರಡ್ಡನೆ ದೈವ ನಂಗೆ ಮದಿಪುನು ಅವು ನುಡಿ ಮದಿಪೆ ಅವಲ ನುಡಿ ಅವಲ ಮದಿಪೆ ಅರ್ಥ ಅಂಡೆ ಮದಿಪೆ ಮದಿಪು ನಮ್ಮ ಅರಿಕೆ ಅಂದ ಮಲ್ಪತ್ತೆ ದೈವಡ ಮದಿಪುನು ಅರಿಕೆ ಮಲ್ಪೊನ್ ನಾವು ಆಯ್ತ 108 80% ದೈವಡ ನಮ್ಮ ಮಧುವನ್ ಪತ್ತೆ ಅವೇ ಮದಿಪು ಅವೇ ಮದಿಪು ಅದೇ ದೈವದ ಕಲಟು ನಮ್ಮ ಮಧ್ಯಸ್ಥೆಲ್ಲ ಮದಿಪುನಾಯನೆ ಗೊತ್ತಿನಾರ್ಲ ಮದಿಪುನಾರೆ ಅದೇ ಅಪ್ಪಗಂಡ ದೈವದ ಕಲಟುಂಜಿ ಮದಿಪರೆನ್ನೆ ಮಧ್ಯಸ್ಥೆ ಬೋಡೆ ಇತ್ತೆ ಹೆಚ್ಚಿನ ಪನ್ಪೇರೆ ಮಧು ಪನ್ನ ಗೊತ್ತೆ ಗೊತ್ತಿತ್ನಯ ತಿರಿನಯ ಬೋಡು ವ್ಯಾಜ್ಯ ಬೋರ್ಡು ಕುಟುಂಬದ ಏನ್ ಬುಡ್ಪಾದ ಗೊತ್ತಿನಯ ಬೋಡು ಐಕ್ ಪಾತ್ಯರ್ನಯ ಬೋಡು ಪನ್ಪಿರಂತೆ ಅಪ್ಪಗಂಡ ನಮ್ಮ ದೈವ ಪಾತಿರು ಜಾ ಇರೆಗೆ ಐಕೊಂಜೆ ಅಡೆಗೆ ನಮ್ಮ ಒಂಜೊಂಜಕ್ಕೆ ಉತ್ತರ ಕೊನ ಪೋಯ್ ಗಣೇಶ ಅಡೆಗೆ ಇತ್ತ ಈರ ಅಪಗ ದೈವ ಪಾತಿರು ಜಾನ್ ಇತ್ತೆ ಗಣೇಶನ್ನೇ ಒಂಜಿ ದೈವಡ ಪಾತಿರಂದುಳ್ಳ ಹಿರಿಯಲ್ಲಿ ಹುಡುಗಿ ಪಾತೆರ್ನಾಗ ಈರೆಗೆ ಕೆಲವು ಶಬ್ದ ದೈವದ ತುಳು ಶಬ್ದ ಹಿರೇ ಗೊತ್ತಾಬುಜಿ ಈರ್ನ ಆಂಗ್ಲ ಶಬ್ದ ದೈವಗ ಪಾತೆರ್ಲ ಕಜ್ಜಿ ಹಿರೇಗೆ ಅರ್ಥಾಂಡೆ ಸರಿ ಸರಿ ಈರ್ನ ಈರ್ನ ಬಾಯಿಡ ಆಂಗ್ಲ ಶಬ್ದ ಹಿರೇಗೆ ತುಳು ಗೊತ್ತುಜ್ಜಿ ಈರ ಮುಗ್ದೆ ಅಪಗ ದೈವಗ ಆಂಗ್ಲ ಶಬ್ದ ಬಂಡ್ರೆ ಅಪುಜಿ ಅಪಗ ಅವೇನ ಬುಡ್ಪಾದು ಕೊರಡಾಯನ ಜವಾಬ್ದಾರಿ ಆ ಈ ಕುಟುಂಬದ ಹಿರಿಯ ಆಯಿನಾಯನ ದೈವಡ ಮದಿಪು ಪಣಪುನಾಯನ ಮಧ್ಯಸ್ಥಿನ ಪಣಪುಜಾನ ದೈವಡ ಮದಿಪು ಪಣಪುನಾಯನ ಒಂದು ತಿಳುವಳಿಕೆ ಬಿಟ್ಟವನು ಉದಾಹರಣೆಗೆ ಉದಾಹರಣೆಗೆ ಆನಿರೆ ಪಣ್ಪೆ ಒರಿ ಹುಡುಗೆ ಬತ್ತು ಪಣ್ಪೆ ಏಪತ್ತುಂಡ್ಲ ಇಲ್ಲ ನುಪ್ಪುಗು ದಂಟುನ ಬಂಡ ಅನ್ಯಾಯ ಮಲ್ಪೆ ತೆರಿಯಂದೆ ಅಲ್ಬನ ಅಪಗ ಆ ದೈವ ಎಚ್ಚರಿಕೆ ಮರಿ ತುಚ್ಚಿಂಡ ಮರ್ದುಂಡು ಅರಿ ತುಚ್ಚಿಂಡ ಮರ್ದಿಜ್ಜಿ ಅರ್ಥ ಜಿಮ್ಮೆ ತುಚ್ಚುನು ಮನ್ಪೆ ದಾದಪ್ಪ ದೈವ ಆಗಿ ಮನ್ಪೆ ಅಪಗ ಅವೇನ ಬುಡ್ಪಾದು ಕೊರ್ಪುನ ಜವಾಬ್ದಾರಿಯರ್ನ ಅಂಚತ್ತ ಮಗ ನುಪ್ಪು ಬಂಡ ದೇವರು ನಮ್ಮ ಬೆನ್ನಿ ಸಾಗುಲಿದಂಚೆ ನಮ್ಮ ಗಮನ ಕೊರಡು ಪಂಡದ ಅವೇನ ಬುಡ್ಪಾದು ಕೊರ್ಪಿನ ದೈವ ಪಂಪಿನ ಇಂಚ ಈ ಬೆನ್ನಿ ಸಾಗುಲಿನ ಕಂಡ ಸಾಗುಲಿನ ಸಸರ ಮಲ್ಪಣ ಅಂದ್ರೆ ಬುಡ್ಪಾದು ಕೊರ್ಪಿನ ತಾಕತ್ತದಾಯಿ ಎದುರ್ದಾಯಿ ಬೋಡು ಅಂತ ಎದುರ್ದಾಯಿ ಬೋಡು ಐಕ್ ಮಧ್ಯಸ್ಥರದ್ದು ಕುಟುಂಬದ ಹಿರಿಯನ ಇತ್ತಂಡನೆ ಎಡ್ಡೆ ಎನ್ನ ಅನುಭವ ಮಧ್ಯಸ್ಥರದ್ದು ಕುಟುಂಬದ ಹಿರಿಯಾಯಿನ ಇತ್ತಂಡ ಎಡ್ಡೆ ಹಿರಿಯಾಯಿನ ತಿಳುವಳಿಕೆದಾಯ ಆದಿಪ್ಪೋಡು ಆದಿಪ್ಪು ಅದೇ ಇತ್ತ ಕೆಲವು ಸರ್ತಿ ದಾದಾಪನ್ ಗೊತ್ತುಂಡೆ ಗಣೇಶಣ್ಣ ಒಂಜಿ ಕುಟುಂಬಡು ಒಂಜಿ ಏಪಲ ಮಸ್ತು ತಿಳುವಳಿಕೆದ ಒಂಜಿ ಹಿರಿಯಾಯಿನಾರು ಉಳ್ಳೇರು ಬಾಕಿದಕುಲು ಪೂರ ಪಿದಯೂರುಡು ಬೊಂಬೈಡು ನಾನೊಂಜಿ ಕಡೆ ಬಂಜಿದ ಗೊಜ್ಜಾರಮೆ ಪೋದಿಪ್ಪೇರು ಪೋದುಪ್ಪೇರು ಆ ಹಿರಿಯಾಯಿನಾರು ಕರೆದು ಪೋಯಿರು ಕರೆದು ಹೋದಾಗ ಬೊಂಬೈಡ ದುಬೈಡ್ ಇತ್ತನ ರಿಟೈರ್ ಆದ ಬತ್ತಿನರಿಗೆ ಮಾ ದಾಲ ಮಾಹಿತಿ ಪೂಜಿ ಮಾಹಿತಿ ಅಪಗಾರ ದಾದ ಮಲ್ಪೋಡು ಅದಗಾರು ಗಡಿಪತ್ತಿನ ಒಂಜಿ ಜಾಗದ ಗಡಿಪತ್ತಿನ ಅನ್ಕಂತ ಉಂತವಡಿದು ಅಂತ ಅನುಭವದ ಅಂದೆ ಅವೇ ಪಣ್ಪಿನ ಆರೇ ಮದುವೆ ಮಧ್ಯಸ್ಥೆ ಆಪೇರು ಪರಿಸ್ಥಿತಿ ಉಂಡು ವಿಷಯ ಪುನಾತೆ ಒಂಜಿ ತೇರಿನ ಊರ್ದ ಗಡಿಪತ್ತಿನಾರ ಅತ್ತ ನಮ್ಮ ಒಂಜಿ ದೈವಗು ಕರಿಪುನಾರ ಐತ ಬಗ್ಗೆ ಆ ಮೂಲ ವಿಷಯ ಪುನ ಈ ಸ್ಪಷ್ಟವಾದ ಜನಕ್ಲೆಗೆ ಅರ್ಥವಲ್ತಂಡ ದಾಯಿ ಇತ್ತೆ ಮಧ್ಯಸ್ಥರ ಬಂದ ಒಂದು ವ್ಯಾಪಾರೀಕರಣ ಆಗ್ತದೆ ಅವು ಪೋಡು ಆ ವ್ಯಾಪಾರೀಕರಣ ಪೋದು ಕುಟುಂಬದ ಕಡಿಪತ್ತಿನ ಜಾಗದಾಯಿನೇ ಬತ್ತು ದೈವದಿದ್ರು ಒಂದು ನಾಲ್ಕು ಪಾತ್ರ ಪಣ ಇನ್ನೊಂದು ಆಸೆ ಬಾರಿ ಬಾರಿ ಎಡ್ಡೆ ಬಾರಿ ಎಡ್ಡೆ ದೈವದ ಮಿತ್ತು ಅಭಿಮಾನ ಅವರಿಡು ನಂಗೆ ಗೌರವ ಅವರಿಡು ದೈವದ ಮಿತ್ತು ಈ ಮಧ್ಯಸ್ಥನಕ್ಕೂ ಕೆಲವು ವ್ಯಾಪಾರಿಕರಣ ಬರ್ತದೆ ಬಾಯಿದ ಹಾಕನ ಚಲಕನ್ ತೋಜಾರೆ ಬೇಡದೆ ಅಕ್ಕನ ಬಾಯಿದ ಚಲಕನ್ ತೋಜಾರೆ ಬೇಡದೆ ಒಂಜೊಂಜಿ ಸಂಸಾರ ಒಂಜೊಂಜಿ ಕಥೆನ ಒಂಜೊಂಜಿ ಟೈಪ್ ಮಲ್ ತೊಪ್ಪೇರು ದೈವದ ಎದುರು ಕಟ್ಟು ಗೊತ್ತುಜಿ ಗೊತ್ತುಜ್ಜಿ ಅನುಭವ ಗೊತ್ತುಜ್ಜಿ ಅಕ್ಕಲು ಬಾಯ್ಡ್ ಈ ಕೋರ್ಟುಡು ವ್ಯಾಜ್ಯ ನಡಪ ಎಂಚ ವಕೀಲರ ಅಕಲಾಕ್ಲು ಮಿತ್ತು ಮಿತ್ತು ಪೊರೆ ಪೋಪೇರ ಅಂಚೆನೆ ಎನ್ನ ಪಾತೆರ ಪೊರ್ಲೋಡು ಕುಡೊಂಜಿ ಕೊಡಿ ಲೆಪ್ಪಡು ಬಂಟ ಉದ್ದೇಶ ಪಾತೆರ್ ನರ್ತಂದೆ ಕೆಲವು ಮಧ್ಯಸ್ಥರು ಮಾತ್ರ ಮಾಡ್ತಾರೆ ಮಾತಿರೆ ಕೆಲವು ಅಂಚೆ ಆಗ ಅಂಚೆ ಆನಾಗ ದೈವದ ಕಲ ಚೂರು ತಾದಿ ತಪ್ಪುನ ಪಂಪಿನ ಅನುಮಾನಲ ಬರ್ಪುನ ಅಂಕದಾಗ ಒಂಜಿ ವಾಸ ಇದ್ರೆ ಮಧ್ಯಸ್ಥೆ ಬಲ ಉಲ್ಲೆ ಅಲ್ಪ ದೈವ ಪಾಠದ ಏನಲ್ಲ ಅವರ ಮಿತ್ತು ತಿತ್ತು ಮಲ್ತ ದೈವದ ನುಡಿಲ್ಲ ಆ ಕೊರ್ಪ ಚಾತುರ್ಯ ಒಪ್ಪುಡೋರ ಅದಾಗ ದೈವದ ಕಲ ಅಜೆ ತಪ್ಪುಂಡ ಪಂಚ ಒಂಜಿ ಪೋರ್ಗೆ ಆ ಮಧ್ಯಸ್ಥದ ಬಾರಿ ಎಡ್ಡೆ ಪಾತೆರೆ ಬಂಡಾರ ಮಾಧವಣ್ಣ ಯಾರನ್ನ ಎದುರುಡೆ ಒಟ್ಟಿಗೆನೆ ಬಂಡ್ಪುನೆ ಎಂಜಿನ ಗೊತ್ತುಂಡಿ ಆರು ಬಣ್ಣ ಪಾತೆರ ಅವು ಸತ್ಯಗು ಮುಟ್ಟಾಯಿನ ದಾಯ ಗೊತ್ತುಂಡಿ ಕೆಲವು ವ್ಯಾಪಾರಿಕರನ ಮಾತೇರಂದು ಪನ್ಪುಜಾನು ಒಂದೇ ಒಂದು ದಾಯ ಪನ್ನಾಗ ಈ ಆ ನಡು ಪನ್ಪುಣಾಯಕ್ ನಡುಟ್ಟು ವರಿ ಪನ್ಪಿರೈತಿ ಗಡಿ ಬತ್ತೇನೆ ಬೇಜಾರು ಮಲ್ಪೆರ್ ಇಂಬೆ ಮೋನೆ ಬರ್ಗೆರೆ ತಯಾರಿಜ್ಜಿ ಗಟ್ಟ ಗಡಿಕ್ ಅಂಚಿನ ಪರಿಸ್ಥಿತಿ ಆಪುಂಡು ದಾಯ ಪನ್ನಾಗ ಗಣೇಶರೇ ಎಂಕಲ್ನ ಊರುಡು ಒಂಜಿ ಕ್ರಮ ಉಂಡು ಯಾನ್ ಪನ್ನ ಎಂಕಲ್ನ ಊರು ಕಣ್ಪು ನಮ್ಗೆ ಅನುಭವ ಇತ್ತನೆ ಉಂಡು ಒಂಜಿ ಊರುಡು ರಡ್ಡು ವಿಭಾಗ ಮಲ್ತದೇರು ತೀರ್ಥಕರೆ ಮಿತ್ತಕರೆ ಎಂಗ್ಲಿಗ್ ಒಂಜಿ ಕರೆಟ್ ಪೆರ್ಗಡೆ ಒಂಜಿ ಕರೆಟ್ ಮಧ್ಯಸ್ಥೆ ಊರುಡು ಓವೇ ದೈವದ ಕೆಲಸ ಉಂಡ ಮಿತ್ತ ಕರೆಟ್ ಪೆರ್ಗಡೆ ಬೋಡು ತೀರ್ಥಕರೆ ಮಧ್ಯಸ್ಥೆ ಬೋಡು ಅಕ್ಲಿನ್ ಲೆಪ್ಪುಡು ಎಂಕುಲು ಕೈಕಾನಿಕೆ ದೇವಡು ಇತ್ತಕ್ಲು ಬರ್ಪೂಜೇರು ಬರಂದೆಪ್ಪುನಾಗ ಅಕ್ಲಿ ಬಣ್ಣ ಮಾತ್ರೆ ಬರ್ರೆ ಸಾಧ್ಯತೆ ಇಜ್ಜಿ ಬಣ್ಣ ಗಡಿ ಬತ್ತಿನ ಪೂಜೆರು ಕೆಲವು ಬಡ್ಡೆ ಬತ್ತಿನ ಪ್ರಾಯದಕ್ಕುಲು ಆದಿಪ್ಪೇರು ಅತನ ಅಲ್ಲಿ ಸದಸ್ಯರು ಪೂಜೆರು ಆ ಸಂದರ್ಭಡು ಈ ಮಧ್ಯಸ್ಥೆಯರ್ನಕಲ್ನ ಒಂಜಿ ಅನಿವಾರ್ಯತೆ ಅವಳು ಸೃಷ್ಟಿ ನೆಕ್ ಪೂರ ಕಾರಣ ಅಲ್ಪ ಅಲ್ಪ ಸೃಷ್ಟಿ ಆಪುಂಡು ಗಣೇಶಣ್ಣ ಇಂಚ ಪೂರ ಸಂಗತಿ ಪಲ್ಲೆ ಬೊಕ್ಕೊಂಜಿ ವಿಚಾರ ನಮ್ಮ ಇಲ್ಲೇ ಜೋಕುಲು ಮದು ಪನೊಲಿ ಅಂದ್ ಅವೊಂಜಿ ಬತ್ತದು ಮದಿಪೊಲಿ ಅಂದ್ ಈ ಅನುಭವ ಅಲೆಕೊಡು ಏರ್ಲ ಮದಿಪೊಲಿ ಅತ್ತೆ ಪ್ರಾಯ ಬಡ್ಚದಲ್ಪ ಆದ ಅನುಭವತ್ನ ಇತ್ತ ಒಂಜಿ ಇಂಜಿನಿಯರ್ ನಕಲು ಮಲ ಮಲ್ಲ ಪ್ರಾಯದ ಇಂಜಿನಿಯರ್ ಇತ್ತ ಹೊಸ ಜವಳಿ ಇಂಜಿನಿಯರ್ ನಕಲು ಕೆಲವು ಬೇತೆ ಪ್ಲಾನ್ ಯಶಸ್ವಿ ಆಪೇರು ಅಕಲ ನಾಲೆಜ್ ಇದೆ ಅಂಚೆನೆ ದೈವದ ಕಲಟು ಒಂಜಿ ಎಲ್ಲಿ ಉಡುಗೆ ಬರ್ತದಲ್ಲ ಆಡ ವಾಕ್ ಚಾತುರ್ಯ ಇತ್ತುಂಡ ಆ ಲೆಕ್ಕಡು ಗೊತ್ತಿತ್ತಲ್ಲ ಕಟ್ಟು ಕಟ್ಲೈತ ಕಿರಿದೆನ್ನಂಡ ಎಲ್ಲಿದ್ದ ಇಲ್ಲಾಡ ಪನೊಂತೀರ ಅವೇನು ಕಲ್ದೆನ್ನಂಡ ಆಯ್ ಪಂಡಿ ಪ್ರಾಯೋರ್ದ ಅದೇ ತಪ್ಪುಂಡು ಅವೇ ಯಾಕಡೆ ಸುರೇಂದ್ರಣ್ಣೆಲ್ಲ ಪಂಡಿನ ಅವೇನೆ ಏರೆಗ್ ದೈವದ ಕಟ್ಟು ಕ್ರಮ ಗೊತ್ತುಂಡು ಏರೆಗ್ ಆಜ್ಯ ಬೊಕ್ಕ ವ್ಯಾಜ್ಯ ಒಂದೇನು ತೀರ್ಮಾನ ತುಳಿಪು ಕೊರ್ಪನ ತಾಕತ್ತುಂಡು ಆ ತಾಕತ್ತಿತ್ತಿನಾಗ ಮದು ಮದೆ ಪೊಲೆ ಬೊಕ್ಕ ಅವೇನು ಕುಟುಂಬ ಕುಡೊಂಜಿ ಸಂಗತಿ ಉಂಡು ಎಂಚ ಗೊತ್ತುಂಡೆ ಅವೇನು ಒಪ್ಪುನ ಮನಸ್ಥಿತಿಲ ಬೋಡು ಒಪ್ಪುನ ಮಂಡೈತೆ ಮಾಧವಣ್ಣನ ಅರ್ಧ ಮಸ್ತ್ ಎಲ್ಲೆ ಪ್ರಾಯದವರಿಗೆ ಬರ್ತದೆ ಈ ಕೋಡೆ ಬರುನ ತೆಡ್ಲಿಗೆ ಇನಿಬುನ ಲಾಂಬ್ ಕುಲ್ ಮೇಲ್ಪ ಅಂದವರಿ ಬಂಡೆಡ ಆಯ ಕುಲ್ಲಿ ಎಡ ಕೇಟಿನಡೆ ಆಯ ಲಕದುಂತು ಯಾನು ಬಣ್ಣ ನ್ಯಾಯೋಡು ತಪ್ಪುವಲುಂಡು ಬನ್ಲೆ ಬಣ್ಣ ಒಂಜಿ ಧೈರ್ಯ ಬೋಡ ದೆತ್ತಿವಾಗ ಈ ಕೋಡೆ ಬುರ್ನ ತೆಡ್ಲಿಗೆ ಇನ್ನಿಬುರ್ನ ಲಾಂಬ್ ಎನ್ನೆದುರು ಪಾತಿರಾತನಂದ ಪಂಡದ ಒಂಜಿ ಪಣ್ಣಗ ದರಿಯಪ್ಪಗು ಆಯ ಕುಸ್ಕಿ ಎಡಬೋಂಡು ಅವತ್ತೆ ಅವತ್ತೆ ಯಜಮಾನ್ರೆ ಆಯ ಅನುಭವದ ಪಿರ ಉತ್ತರ ಕೊರಿಯನ್ನಾಂಡ ಅನುಭವ ಉತ್ತರ ಕೊರಿಯನ್ನಾಂಡ ಯಾನು ಪಂಡಿನ ಕಟ್ಟು ಕ್ರಮಟ್ಟು ವ್ಯತ್ಯಾಸವೂ ಉಂಡು ದೈವ ಕಟ್ಟುಗು ಚ್ಯುತಿವೋಲುಂಡು ಪಂಡದ ದೆತೊನ್ನಂಚಿತ್ತನ ಆ ಒಂಜಿ ತಾಕತ್ತಿತ್ತಂಡ ಅವೊಂಜಿ ಆತ್ಮಲ್ಲ ಸಮಸ್ಯೆ ಬರಂತ ಅನುಭವದ ಮಿತ್ತು ಆಯ ಮದಿಪೊಲಿ ಎರೆಗ್ಲ ಇತ್ತದ ಇತ್ತೆ ಮಧ್ಯಸ್ಥೆನಗಳು ಹೊಸ ಮಧ್ಯಸ್ಥೆನಗಳು ಅಕುಲ ಪೊದುದೇ ಬೈದಿನ ಅನುಭವ ಬೈದಿನ ಅಕ್ಲತ್ತು ಅಕ್ಲ ಇಲ್ಲಾಡು ದೈವದ ಕಟ್ಟುಗಟ್ಲೆಜ್ಜಿ ಅಕ್ಲ ಹಿರಿಯನಕ್ಲು ಮದು ಬಂತು ಜೇರು ಯಾನ ಮಸ್ತು ಜನ ಕಲ್ತು ಕೆಲವು ಇಲ್ಲದ ಅಕ್ಲು ಅಕ್ಲ ಮದುತ ಬಗ್ಗೆ ಗೊತ್ತಿತ್ತಿನಕ್ಲೆ ಅತ್ತು ಕಲ್ತಿದ್ದೆ ಮಧ್ಯಸ್ಥರ ಅತ್ನಕ್ಲು ಬೊಕ್ಕೊಂಜ ಗಾದೆಗೆ ಅಂದ್ರೆ ಗಣೇಶಣ್ಣ ಉಗುಳಿ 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 ರೋಗ ಬೊಗಳಿ ಬೊಗಳಿ ರಾಗ ಅಂತ ಮಾತಲ್ಲ ಅಂಚನೆ ಇತ್ತೆ ಎಂಕುಲ್ ಅಂಚೆನೆ ಇತ್ತೆ ಎಂಕುಲು ದೈವದ ಗಲಟ್ಟು ನಿಕ್ಕಲು ಅನುಭವ ಬೈದಾರು ನಿಕ್ಕಲು ಬಂದಾಗ ನಿಕ್ಕಲು ಹಿರಿಯರ ಕಟ್ಟು ಕಟ್ಲೆ ಗೊತ್ತು ನಿಕ್ಲಿಗೆ ಅವೇ ಒಂದು ಬೈದ್ನ ಕೊಂಬು ಎಂಕುಲೆಗಳ ಕೊಂಬು ಕಟ್ಟರೆ ಅಜ್ಜಿ ಎಂಕುಲು ಎಂಚೆ ಗೊತ್ತು ಫಸ್ಟ್ ಸುರುಕಿ ಎಲ್ಲಿಯೋಡು ದೈವದೊಟ್ಟಿಗೆ ಭವನ ಕಟ್ಟದು ಬಂಟ ಕಟ್ಟದು ತಿರಿ ತಿಗಿತ್ತದು ಆಯ್ತಾ ಪಿರಾವಡು ಸಂಧಿ ಬಣ್ಣದು ಸುರುಟ್ಲೆ ಎಂಕ್ಲೆ ಒಂದೊಂದೇನೆ ಕಲ್ತೋಂ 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 ಕಲ್ತೊಂದು ಎಲ್ಲರೊಳಗೊಂದೊಂದು ನುಡಿಯ ಕಲಿತು ಸರ್ವಜ್ಞನಾದೇ ಕಾಂಚ ಅವೇ ಆ ಅನುಭವ ಪಡೆಯನೆಟ್ಟು ಏರ್ಲ ಪನೋಲಿ ಪನ್ಪಿನ ಲೈಕ್ ಕೊಡದೆ ಪನ್ಪಿನ ಅನುಭವ ಇತ್ತಿನಾಯೆ ಏರ್ಲ ಮಧ್ಯ ಮದುನ್ ಪನೋಲಿ ಮಧ್ಯಸ್ಥೆ ಆವಲಿ ಬೊಕ್ಕ ಆಯನಾತ್ ನನದ ಕೂಟೋಡು ದೈವದ ಕಲಕು ಅನುಭವದಕ್ಕಲು ಬರೋಡು ಆಯನಾತ್ ಮಧ್ಯಸ್ಥೆರನ್ನು ಕಲ್ತದ ವೈದ್ಯ ಬುಕ್ಕುದ ವೈದ್ಯನ ಮಧ್ಯಸ್ಥಿರಂತ ದೂರದಿದೆ ಅನಾಥ ಗುತ್ತುದಾಕ್ಲೆಗಂತೆ ಚಾನ್ಸ್ ಕೊರ್ದು ಅನುಭವಿಸಿನ ಲೆಪ್ಪಡ ಕಲತಿದ್ರು ಪೊರ್ಲು ಪಂದೆ ಅನ್ನೋ ಅನಿಸಿಕೆ. ಭಾರಿ ಪೊರ್ಲುದ ಪಾತೆರೆ ಗಣೇಶಣ್ಣ. ಪ್ರತಿ ಊರುಗಳ ಗುತ್ತು ಬರಿಕೆ ಅಂದುಂಡು. ಆ ಗುತ್ತುದಕ್ಕುಲ್ಲ ಐಕ ತಾಯರಾವಡು ನೇಮ ಮಲ್ಪವನಕ್ಲು ಗುತ್ತುದಕ್ಲು ಲೆಪ್ಪೋಡು ರಡ್ಡುಲ ಅನೋರಣೀಯವಾದ ಬತ್ತಂಡ ಪೊರ್ಲಾಪುಂಡು. ಸೊಲ್ಮೆಲು ಗಣೇಶಣ್ಣ ಭಾರಿ ಪೊರುಳು ಪಾತೆರೆ. ಈಗ ಸಾಮಾಜಿಕ ಜಾಲತಾಣಗಳು ಎಡ್ಡೆ ಅಭಿಪ್ರಾಯ ಮಾತೆರ್ಲ ಗಣೇಶಣ್ಣ ಎಡ್ಡೆ ಪಾತೆರೆ ಪಂಡೆ ಜೋಕುಲ್ಲ ಕಲ್ಪೋಡು ಜೋಕುಲ ಪಠ್ಯ ಪುಸ್ತಕ ಒಂಜಾವೋಡು ಪನ್ಪಿನ ಆರ್ನಂಜಿ ಆರು ಪಣಪುನೆ ಜೋಕುಲೆಗ್ ಅನುಭವ ಇತ್ತಂಡ ಅತೆ ಅಕಲ್ ಪನ್ಪುನೆಟ್ ದಾಲ ಅಪರಾಧ ಹೆಚ್ಚು ಒಂಜಿ ವೇಳೆ ಪನ್ಪುನೆಟ್ ದಾಲ ತಪ್ಪಿಜ್ಜು ಅಕಲೆಗ್ ಕೆಲವು ಕಡೆ ದಾದ ಖಾಲಿ ಎದುರು ದೈವದ ಎದುರು ಪ್ರಾರ್ಥನೆ ಮಲ್ಪೆರೆ ಬಾಯಿ ಪಟ ಮಲ್ತಿನ ಪಟ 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 ಪಂಡದು ಐದು ಕಾಲು ವ್ಯಾಜ್ಯ ಪುನ್ನಬೋದು ಬಲ್ತ ಕಣ್ಣು ಗುರ್ತು ಜೆತ್ತ ಅದು ಇಂಚಿನ ಪಂಡಗ ಆರಿಂಚಿನ ಪಂಪಿನ ಪಂಡಗ ಇತ್ಯದ ಪೀಳಿಗೆಗೆ ಒಂಜಿ ಸಜ್ಜಾವಡು ನಮ್ಮ ಅವು ತಯಾರಾವಡು ತಯಾರಾವಡು ಇತ್ತ ಬಗ್ಗೆ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಅವೇ ಆರಿಂಚ ಪಂಪಿನಿಗೆ ಎಂಡ ಪ್ರತಿ ದೈವದ ಕಲಕ ಪೋಡು ಆ ದೈವದ ಕಲಕ ಅನುಭವ ತೆರಿಯೊಂದು ತೆರಿಯೊಂದು ಬುಲೆದು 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 ಜ್ಞಾನಿ ಆಯ್ಬೇಕು. ಐದೊಕ್ಕೆ ನಿಜವಾದ ಏತಕ್ಕೆ ಕಟುಗುದ್ದುದು ಪರಂದಾಯಿನ ಉದಾದೆ ಒಂಜಿ ಪೆಲಕಾಯಿ ಪರಂದಿಜಿ ಬತ್ತಗ ಅಯ್ನ ಕಟ್ಟುದು ಗುದ್ದುದು ಪರಂದಂಡ ಕುರಿ ಉಂಡು ಅವು ಬರ್ಪುಜಿ ತಾತ್ಕಾಲಿಕ ಅವು ಪ್ರಾಕೃತಿಕವಾದ ಪರಂದಂಡ ಮಾತ್ರ ಅವು ತಿನ್ನಿರ್ಲ ರುಚಿ ಅದೇ ಪಲಕು ಬರ ಆ ಒಂದು ಬಾರಿ ಪ್ರಾಮುಖ್ಯ ದೈವದ ಕಲಟ ಆದಿಪ್ಪು ಒಂದು ಸೂಕ್ಷ್ಮ ಶಬ್ದ ಅರ್ಥ ಮಲ್ತೊನ್ನಾಗ ಅಂದ ಮಾಧವಣ್ಣ ನಮಕ್ ಕುಡೊಂಜಿ ಕರೆಗಾತ. ನಮಸ್ಕಾರ, ಏರು ಪಾತಿರಲ್ಲ? ಸಂತೋಷ ಅಂದ ಕಾರ್ಕಾಗ. ಏರು ಸಂತೋಷ್ ಕಾರ್ಕಾಗ. ಸಂತೋಷ ಅಣ್ಣ ಪಲ್ಲೆ ಒಂದಿತ್ತೆ ಕುಟುಂಬದ ಒಂಜಿ ದೈವ ಪುನಃ ಕುಟುಂಬ ಐತೆ ದೈವದ ಒಂಜಿ ಪಂಜುವಿನ ಒಂಜಿ ದರ್ಶನ ಮಲ್ತೆ ಕುಟುಂಬದ ಕೈನ ಗತ್ತೆ ಕುಟುಂಬದ ಬರ್ಪುಜೆ ಎಂಕ್ ದೈವ ದೇವ ಅಗತ್ಯ ಈ ಫೋನ್ ಮಲ್ಪುನೆ ಅಂಚೆ ಇಂಚೆ ನೆರ್ಪೇವೆ ದರ್ಶನ ಮಲ್ತಿಗಿನಿ ಪಂಜುವಿ ಬಂದ್ಕೊಂಡು ಕುಟುಂಬದ ಕೈನ ಗಪ್ಪಡ ಬೇಗ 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 ಅಂದ್ 10 15 ವರ್ಷ ಅಂದು ಎಂಕೋ ನಾಶ ಒಂದು ಅಕ್ಕೋ ಎಡ್ಡೆ ಒಂದು ಅಂಚ ಪಂಜುಲಿ ಬಂದ್ಕೊಂಡು ವೆಪ್ಪೇನ ಅಕೋ ಬರ್ಪೇದ ಅಂಚೆಂಚಿ ಬಂದು ನಾನು ಬರ್ಪುಜೆ ಅಕೋ ಅತೆ ದೈವಗು ಕುಟುಂಬ ಬೋಡ ದೈವ ಬರ್ಪೋಡು ಇರ್ದಾದ ಮಲ್ಪೆರೆ ಅಪ್ಪಂಡು ಪಾಪ ಅತ್ ಅಂಡ ಎಂಕೆ ಪುಗಾಕು ಬಚ್ಚಾಂದಿನ ಮಲ್ಪೇದು ಎಂಕೆ ಗಬ್ಬೆ ಅಂಜಿ ಬೇಜಾರು ಪಂಡ ಎಂಕೋ ನಾಶ ಒಂದೇ ಹೋಗ ಅಕೋ ಎಡ್ಡೆ ಒಂದೇ ಪಂಡ ಅಕೋ ಕುಟುಂಬದ ದೈವಗ ಕೈಗಾಗತ್ತೆಜ್ಜಿ ಅಂಚ ಅಂದ್ ಇತ್ತೆ ಬಗ್ಗೆ ಹೆಚ್ಚು ಕೇಳ್ತೀನಿ. ಇತ್ತೆ ಸಂತೋಷಣ್ಣ ಈರ್ನ ಕುಟುಂಬದಲ್ತ ಉಳ ವ್ಯವಸ್ಥೆದಾದ ಕುಟುಂಬದ ಕಲ ವ್ಯವಸ್ಥೆದಾದ ನಂಗೆ ತೆರಿಯಂತ ಆಂಡ ಕುಟುಂಬದ ಕುಲು ಪೂರ ಸೇರ್ದು ಇರ್ನವುಲೇ ಕುಟುಂಬದಿಲ್ಲಂದಂಡ ಅವಲೇ ದೈವನ ಆರಾಧನೆ ಮಲ್ಪನ ಸರಿ. ಒಂಜಿ ವೇಳೆ ಇಲ್ಲದ ಯಾದಿತ್ತದ ಇರೆಡ್ದು ವ್ಯತ್ಯಾಸ ಇತ್ತಲ್ಲ ದೈವದೆದುರು ವ್ಯತ್ಯಾಸೊನ್ನಿಕುಲು ಸರಿ ಮಲ್ತೊಂದು ಈ ಭೂಮಿ ಬದುಕು ಆಸ್ತಿ ಪಣವು ಪದ್ದೆ ಒಂದು ಓಲ ಶಾಶ್ವತತ್ತು ದೈವದೇವರೇ ಶಾಶ್ವತ ಅಂದ ನಿಕುಲು ಒಮ್ಮತೊಡು ಆ ದೈವದ ನಡೆನ ಪೊರ್ಲು ಮಲ್ತಾರಂದಂಡ ಕುಟುಂಬದ ನಾಗನು ಕುಟುಂಬದ ಮುಡಿಪುನು ಕುಟುಂಬ ದೈವದೇವರು ಒಗ್ಗಟ್ಟಿಡ ಆರಾಧನೆ ಮಲ್ತಾರಂದ ಕೌಟುಂಬಿಕವಾಯಿನ ನೆಮ್ಮದಿಯತ್ತೆ ಅಂದ ಐಕ್ ಒಂಜಾತ ನಮಡ ತಾಳ್ಮೆ ಬೋಡು ಪೊರ್ತು ಬರಡು ಕುಟುಂಬದ ಆ ವ್ಯತ್ಯಾಸದ ಬಗ್ಗೆ ಬತ್ತಂಡ ಒಗ್ಗಟ್ಟ ಅವನ ಗೇನ ಪುಟ್ಟೋಡು ನಮ್ಮ ಒಂಜಾತ ಅವಳು ಪ್ರೀತಿ ಬುಳೆವಡು ಅವಳು ಬತ್ತು ಕೆಲವು ಕಡೆ ಉಂಡು ದ್ವೇಷನೇ ಜಾಸ್ತಿ ಆಪುಂಡು ತೂಲೆ ಈರ್ನ ಕುಟುಂಬದ ಉಳೈಡು ಧರ್ಮದ ಇವಳ್ಡ ಸಾಮೂಹಿಕ ಪ್ರಾರ್ಥನೆ ಮಲ್ಪುಲೆ ಕುಟುಂಬನ ಒಟ್ಟು ಮಲ್ಪುಲ ಮಂಜುರ್ಲಿ ದೈವಿತುಲೆ ಮಂತ್ರ ದೇವತೆ ಒತ್ತೆ ಪಂಜುವಿ ಚಾಮುಂಡಿ ಗೋವಿಗೆ ಗಾವು ಒತ್ತೆ ಕಲ್ಕೊಡ ತೂಕತ್ತೇವಿ ಒತ್ತೆ ಪಂಜುವಿ ಇತ್ತು ದೈವಲ್ಲ ಸಂಕ್ರಾಂತಿ ಸಂಕ್ರಾಂತಿ ಪೂಜೆ ಹಾಕೊಂಡು ಡೈಲಿ ಮಂತ್ರ ದೇವತೆ ಪಂಜುವಿ ಗೂರ ಇಟ್ಟು ಪೂಜೆ ಹಾಕೊಂಡು ಕಾಂಡೆ ಬೈಯದು ದರ್ಶನ ಹಾಕೊಂಡು ಸಂಕ್ರಾಂತಿ ದಾಣಿ ಪೂರ ಅಂದಪ್ಪ ಈತ್ ಪಂಡಗ ಈತ್ ಆಂಡಗ ಯಾನ್ ಈತ್ ಮಲ್ತದು ಯಾನೇ ತಿರ್ತು ಪೋದು ನರ್ತಡೆ ಏನ ವಹಿವಾಟು ಮಲ್ಪು ಎತ್ತಗಜ್ಜಿ ತಿಪ್ಪ ಗಿಪ್ಪ ಪೂಗ ನಾಶ ಆದ ಪೋಂಡು ಅದೇ ಏನ ಮಲ್ಪು ಎತ್ತಗಜ್ಜಿ ಏನ ಮಲ್ಪೋಡ್ ನಿಕ್ಕಂದು ಗೊತ್ತಾ ಒಂದಿಜ್ಜಿ ಆ ಪಂಡ ಯಾನ್ ಈತ್ ಭಕ್ತಿ ಇತ್ತದು ಏರ್ನ ಕುಟುಂಬತೆ ಆತು ಯಾನಿತ್ತೆ ಕುಟುಂಬ ದೈವ ಅರ್ಧೆ ಪಾತ್ರ ಆತ ಈರ್ನ ಪೊದ್ದೆರ್ನ ಕುಟುಂಬ ದೈವನ ಈರ್ನ ದೈವನ ಎನ್ನ ದೈವ ಅಮ್ಮೇರ್ನ ಅಲ್ಲೇ ಅಡೆಗೆ ತತ್ತಂಡತೆ ಈರ್ನ ಈರ್ನ ಅಮ್ಮೇರ್ನ ದೈವಗೂ ಈರು ಪೂ ಪೂಜನೆ ಕರಿಪುನ ಕ್ರಮ ಇಜ್ಜಿ ಈರಿಗೆ ಅಳಿಯ ಕಟ್ಟತೆ ಮಕ್ಕಳು ಕಟ್ಟತ್ತದೆ ಮಕ್ಕಳು ಕಟ್ಟ ನಿಗಲ್ವಾ ಸಮುದಾಯ ಅಪಂಡ ನಿಕ್ಲೆ ಮಕ್ಕಳ ಕಟ್ಟ ಅಂತ ಅಪಂಡ ನಿಕ್ಲ ಸರಿ ಅಮ್ಮೇರ್ನ ದೈವ ನೀರೇ ಕರಿಪಡು ಬೊಕ್ಕೋರಿ ಕರಿಪರೆ ಅಳಿಯ ಕಟ್ಟಂದ ಮಾತ್ರ ವ್ಯತ್ಯಾಸ ಅಂಜಾನ ಬರೋಡು ಮತ್ತೆ ಮಲ್ಪಡು ಬರುವೇರೆ ಅಣ್ಣರೆ ಕೆಲವೊಂಜಿ ಪನ್ಪೇರತ್ತ ಗ್ರಹಣ ಪನ್ಪುನ ಕಬ್ಬಿಣೊಂದು ಒಂಜಿ ಹತ್ತೊಂಜಿ ದಿನ ಬರ್ಪೇರಿ ಇದಲ್ಲ ಮಂಡೆ ವೆಚ್ಚ ಮಲ್ಪುಡ್ಚಿ ಇತ್ತಿದೆ ಗೊತ್ತುಂಡೆ ಆರ್ನ ಬೇನೆ ಪನ್ಪುಂಡು ಆರ್ನ ಬೇನೆ ಏರ್ನ ಪನ್ರೆ ಕಟ್ಟ ಕಡೆಗೆ ಮಾಧ್ಯಮ ಪನ್ಪೇರು ದಾಯ ಪಣ್ಣಾಗ ಇತ್ತೆ ಪ್ರತಿ ಒಂಜಿ ದೇವರಿಗಳು ನಮ್ಮ ಪಟ್ಟ ಪರಕೆ ಕೊರ್ನಾಗ ದೇವರನ್ನ ಸೀಕೆ ಸುಮಾರು ಮಲ್ಪೆ ಮಾ ದೇವರ ಸರಿ ಮಲ್ಪೆ ಆಯನ ಆಯನ ಗ್ರಹಗತಿ ಬಂದು ಗ್ರಹಣ ಮಂಡಳ ಅಂಚಪ್ಪುಂಡು ಅವು ಸರಿ ಅವು ನಡೆಟ್ ಬರ್ಪುಡು ಮಾತೆಲ್ಲ ಬರು ಇತ್ತೆ ಆರು ಪನ್ಪೇನೆ ದೈವನ ಉಂಡು ಮಲ್ತೆ ನಾನೊಂಜಿ ಮಲ್ತೆ ಬೊಕ್ಕೊಂಜಿ ಮಲ್ತೆ ಆಂಡ ದೈವ ಪರಿಹಾರ ದಿಕ್ಕುಜಿ ಕುಟುಂಬದಾಗ ಒಟ್ಟ ಪೂಜೆ ನಮ್ಮ ಇಂಜಿನ ಬಣ್ಣಗ ನಮ್ಮ ಪೂಜೆಯನ್ನು ದೈವದ ಮಿತಿ ಪಾಠದ ಬಳ್ಳಿ ನಮ್ಮ ತಾಳ್ಮೆ ತುಕ ಒಂಜಿ ಕಾಲ ಪರಿಸ್ಥಿತಿ ಬನ್ನಗ ಬಣ್ಣಗ ಆ ದೈವ ಒದಗಾದು ಕೊರು ಆ ಸೊಲ್ಮೇಲು ಸಂತೋಷ ಅಣ್ಣಗ ಆರು ಒಂಜಿ ಹಿರಿಯ ಇತ ಬಗ್ಗೆ ಪಾತಿರ ಪಂಡೇರು ಕೆಲವು ಕಟ್ಟು ಕ್ರಮ ಉಂಡು ಮಾಧವಣ್ಣ ಈ ಮಕ್ಕಳ ಕಟ್ಟಬೇತೆ ಅಳಿಯ ಕಟ್ಟೆ ಅಳಿಯ ಕಟ್ಟೆ ಅಂದ್ರೆ ಅಳಿಯ ಕಟ್ಟೆಡು ನಂಗೆ ಅಪ್ಪಿರ್ದು ಅಪ್ಪೆ ಅಪ್ಪೆ ತಮ್ಮಲೆ ತಮ್ಮಲೆ ಸಂಬಂಧದ ಲೆಕ್ಕಾಚಾರ ಮಕ್ಕಳ ಕಟ್ಟಡು ಇಂಚ ಅಂಚಾದ ಅಕಲ್ ನೆಟ್ಟು ಇತ್ತ ಮಕ್ಕಳ ಕಟ್ಟದ ವಿಚಾರಗಳು ಒಂಜ ಆತ ದೈವಲ್ನ ಕೆಲವು ಬಲಿಷ್ಠತೆ ಒಂತ ಕಮ್ಮಿ ಪುಡು ಕಮ್ಮಿ ಬಂಡ ಇಂಚಗೆಂಡ ಅಕ್ಲಿಗ ಒಂಜಿ ವಿಭಾಗ ಪೋನಾಗ ಒಂಜಿ ಆರಾಧನೆ ಅಕ್ಲ ಆತ ಒಂಜಿ ಸ್ಪಷ್ಟತೆ ಪೂಜೆ ಈ ಅಳಿಯ ಕಟ್ಟದ ನಮ್ಮ ತುಳುನಾಡದ ಮೂಲ ಪರಂಪರೆ ಅಳಿಯ ಕಟ್ಟ ಅಂಚಾದ ಅವೇ ಹೊರಟು ಬತ್ತೆ ನಾವು ಒಂಜಿ ಒಂಜಿ ಆತ ಬಲಿಷ್ಠ ಆದ ಹೆಚ್ಚಿನ ಕಡೆ ನಮ್ಮ ತೋನರು ಇಜ್ಜಿಂದ ಅತ್ತು ಕೆಲವು ಕಡೆ ಮಕ್ಕಳ ಘಟ್ಟದಲ್ಲಿ ಎಡ್ಡೆ ಉಂಡು ಅಳಿಯ ಘಟ್ಟದಲ್ಲಿ ತಪ್ಪುನ ಉಂಡು ಅಂಡ ಅತಿ ಹೆಚ್ಚಾದ ನಮ್ಮ ನೆಲಟ ಅಳಿಯ ಘಟ್ಟದವೇ ನಂಗೆ ತೋಜಿದ್ದು ಬರ್ಪುಂಡು ಮಾಧವಣ್ಣ ಇತ್ತೆ ಒಂಜಿ ದೈವದ ಕೊಡಿಯಾಡಿ ಉಂಟು ನಮ್ಮ ದೈವದ ಕೊಡಿಯಾಡಿಟ್ಟು ಯಾನೆ ಕಡಿನ ಸಾಹಿತ್ಯದ ವಿಚಾರ ಪಂಡೆ ಸಾಹಿತ್ಯದ ವಿಚಾರ ಕೆಲವೊಂಜಿ ಸರ್ತಿ ಕೆಲವೊಂಜಿ ಸಾಹಿತ್ಯಗಳು ನಮ್ಮದ ನಾಶ ಆದ ಬೋಪನ ಸ್ಥಿತಿ ಆಪು ಇತ್ತೆ ಕಟ್ಟುನ ಈ ಮಧು ಮದಿಪು ಪನ್ಪುನ ಇತ್ತೆ ಕುದ್ಯ ಆತನ ನೀರೇ ಕಡೆ ಬಂಡ ಇತ್ತೆ ಒಂದು ನಾಶ ಆದ ಬೋಪನಕ್ಕೆ ನಂಗೆ ಪರಿಹಾರದಾದ ಮಲ್ಪ ಬಕ್ಕ ಒಂದೇ ಕೆಂಜನೆ ಗೊತ್ತುಂಡೆ ಇತ್ತೆ ಎನ್ನೊಂದು ಈ ದೈವ ನಿಕ್ಕು ಮಾತ ಸರಿಯಾದ ಪಠ್ಯ ಪುಸ್ತಕ ಸರಿಯಾದ ಪಠ್ಯ ಯಾನು ಒಬ್ಬ ಪಂಡಾಗ ಈತು ಪುತ್ತರೆ ಒಂಜಿ ಪಾಡ್ದನ ಒಬ್ಬೇ ಒಂಜಿ ಪಾಡ್ದನ ಮಾಡು ಆ ಕುಲ್ದಾಲ ವಿದ್ಯೆ ಕಲ್ತ ಪಣ್ಪುಣ ಕುಲ್ದಾಲ ಆಯ್ತು ಮಾತಿಕಲ ತಾಲೂ ಸೇರ್ದು ಉಂಬೆ ಈ ನೆತ್ತಲ ಅಂಚನೆ ಪಠ್ಯಕ ಪುಸ್ತಕ ಸರಿಯಾದ ನೆಟ್ಟು ನಂಬಿಕೆ ಒಂಜಿ ಕೊಡಿಯಡಿಟ್ಟು ಒಂಜಿ ಆ ಗಗ್ಗರ ಕಟ್ಟದು ಒಂಜಿ ಎಣ್ಣೆ ಕೊರ ಒಂಜಿ ಪಾತರ ಬಂಡ್ಯಾರ ಇದು ಮುಟ್ಟ ಸತ್ಯ ಅದೇ ಪೂತು ಅದೇ ಸತ್ಯಾದ ಪೋಂದು ಈತ ಕ್ಷೇತ್ರ ಮತ್ತೆ ಬೆಳಗುಣಿ ಅದೇ ಅಪ್ಪ ನಿಂಜನ ಉಂಡು ಪಠ್ಯ ಪುಸ್ತಕದಂತೆ ಖಾಲಿ ಆ ದೈವನು ಮೀಟು ಒರುವಾದ ಬರ್ತದೆ ಇತ್ತ ಪಠ್ಯ ಪಂಡ ದುಂಬು ವೇದೊಲೆಗಳ ಪಠ್ಯ ಪಂಡ ದಿಜ್ಜಾಣಿಗೆ ಮೌಖಿಕವಾದ ಒಂಜಿ ಎನ್ಮನೋದು ಜನ ಮನು ಮನಿಷ್ನ ಕುಲತೆ ಅಕ್ಲು ಆರ್ಜಿ ಸೈನವೇನು ದಾಖಲೆ ಬೊಕ್ಕ ಮಾಡ್ತಾನ ಅಂಚೆನೆ ಒಂದುಲ ಮೌಖಿಕ ಸಾಹಿತ್ಯ ಇತ್ತೆ ಪೂರ ದಾಖಲೆ ಆವೊಂದುಂಡು ಬೊಕ್ಕ ಮುಲ್ಪಂಜಾತನ ಗೊತ್ತುಂಡು ಅಕುಲು ಬರವು ಕಲ್ತದು ಒಂದು ಬರವು ದಾಂತಿನ ಅಂದ್ ಇತ್ತ ಬರವು ದಾಂತಿನಗ್ಲಿಡ್ಲಿ ಇತ್ತೆ ಬರವು ಕಲ್ತದು ಇತ್ತೆ ಪೂರ ಪಾರ್ದನ ದಾಖಲೀಕರಣ ನಮ್ಮ ಮೆನ್ನರಡ್ದು ಶುರುವಾತನ ಕಾಲ್ಡುವೆಲ್ಲಡ್ದು ಶುರುವಾತನ ಪೂರ ಪಾರ್ದನ ಇಡೇ ಅಧ್ಯಯನಕ್ಕೆ ಬತ್ತನೆ ಶುರುವಾದ ಮುಲ್ತ ಮಾತ ಅಧ್ಯಯನಕಾರ್ಯರು ಪಾರ್ದನ ಪೂರ ದಾಖಲೆ ಮಲ್ತೀರು ನಮ್ಮ ಅಮೃತ ಸೋಮೇಶ್ವರರು ಬರೀತೀರು ಅತ್ತನ ಮುರಣಿ ಮುಟ್ಟ ಸಾಯಿಗೀತೆ ಹೆಗಡೆ ಅರ್ನ ಬರೆ ಮುಟ್ಟೋಗಲ ಪೂರ ಮಸ್ತ್ ಜನ ಐತೆ ಕೋಡೆ ಮುರಣಿದ ನಮ್ಮ ಎಂ ಎ ಮಲ್ಪುನಾಕಲೆ ತುಳು ಎಂ ಎ ಮಲ್ಪುನಾಕಲೆ ಅಗ್ಲ ಐತ ಬಗ್ಗೆ ಬರೆ ಒಂದು ದಾಖಲೆ ಮಲ್ತೊಂದು ಮಸ್ತ್ ಜನ ಉಳ್ಳೆ ಇತ್ತೆ ಪಾರ್ದನ ದಾಖಲೀಕರಣ ಆವೊಂದುಂಡು ಪ್ರತಿ ದೈವದಲ ಸಂಧಿ ಪಾರ್ದನ ದಾಖಲೀಕರಣ ಆವೊಂದು ಅವುಲ ಒಂಜಿ ಪುಸ್ತಕ ಪಾರ್ದನ ಸಂಪುಟ ಬರೊಂದು ಅಂಚೆನೆ ಇತ್ತೆ ತುಳು ಸಿರಿ ಪಾರ್ದನ ಗಿಟಗೆರೆ ರಾಮಕ್ಕ ಮುಗೇರ್ತಿ ಕಟ್ಟಿನ ಸಿರಿ ಪಾರ್ದನ ಅಂದ್ರೆ ನಮ್ಮ ಮೇರೆ ಬರೇ ನೆಟ್ಟ ಹತ್ರ ಅರೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕಂಡೆ ಮಲ್ತೇರೆ ಬರತೇರೆ ಬರತೇರೆ ಅಂಚಾದ ಅಂಚಿತನ ದಾಖಲೆಲುಲ್ಲ ಇಜ್ಜ ಬಣದ ನಲ್ಲ ಆತ ಮಲ್ಪೆರೆ ಪ್ರಾದೇಶಿಕ ಭಿನ್ನತೆ ಪುನಃ ಸರಿ. ನಮಸ್ಕಾರ, ಏರು ಬಾತಿರಂದಲ್ಲ ಹೇಳ್ತಿರೋದು ಪ್ರಕಾಶ್ ಪ್ರಕಾಶ್ ಅಣ್ಣ ಪಲ್ಲೆ. ನಮಸ್ಕಾರ ಪಲ್ಲೆ ಒಲ್ತುರ್ದು ಬಾತಿರ್ನು ಓ ಪನ್ಲೆ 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 ಅಣ್ಣ ಈರ್ನ ಟಿವಿ ದಂಚೂರು ಸ್ವರಣ ಚಿಲ್ಲಿ ಅನ್ಪಿಲ್ಲ ಕಲ್ಲುಟ್ಟು ಪಂಜುರ್ಲಿ ಕಲ್ಲುಟ್ಟು ಪಂಜಿ ಗುಲ್ಗಜ್ಜೆ ಕೆಲವು ಜಾಗ ಆರತಿ ಮನ್ಪುಚಿದ್ರು, ಕೆಲವು ಜಾಗ ಆರತಿ ಮನ್ಪಿರು ಅವು ಮನ್ಪುನ ಸರಿಯ ಅಂದ ಏನ್ರ ಅಂದ್ರೆ ಆರತಿ ಮಲ್ಪುನವು ತಪ್ಪು ಉಂದ ಯಾನ ಪನ್ಪುಜಿ ಆಂಡ ಆರತಿ ಮಲ್ಪುನ ಕ್ರಮ ಪಿರಾಕಡಿ ಇಜ್ಜಾಣ ಯಾನ ಈತ ಪನ್ಪುನೆ ಎಂಚಗೆಂಡೆ ಮೂಲತವಾದ ದೈವಗು ದೀಪ ಬೊಕ್ಕ ಧೂಪ ಕೂಚಿದ ನೀರು ಅಡ್ಕದ ಪೂ ತೋಟದ ಪಾಲೆ ಅಲವುದ ಕರ್ಸಲೆ ಚಂಕೊಡು ಕಟ್ಟಿಯರು ಚೌಲೊಡು ಬೇಪಾಯರು ಸಾನೊಂಗರ ಮನೆ ಕಟ್ಟಿಯರು ಇಂಚ ಕ್ರಮ. ಮೂಲತವಾದ ದೈವಗು ಧೂಪದ ಬಟ್ಟಲು ಆರತಿದ ತಟ್ಟೆ ಎತ್ತಿತ್ತನೆ ಅಂಚಂದು ಆರತಿ ಮಲ್ಪೆರೆ ಬಲ್ಲಿಂತಿಯಾನ ಬಣ್ಪುಜಿ ಆಂಡ ಈರು ಬೊಡ್ಡ ಸಾವಿರ ಆರತಿ ಮಲ್ಪಲೆ ಧೂಪದ ಬಟ್ಟಲು ಬುಡಿಯರ ಬಲ್ಲಿ ಬಣ್ಪನೆ ಇರಗ ಧೂಪದ ಬಟ್ಟಲು ಉಂಡತ್ತೆ ಇನ್ನು ಧೂಪನೇ ಇಜ್ಜಿ ಆರತಿ ಆಪುಂಡು ಅವು ಬಲ್ಲಿ ಧೂಪ ಬೋಡು ಎಂಚಿನಂಡು ಈರು ಬೊಡ್ಡ ತರೆ ತರೆಡ್ದು ಕಾರು ಬರೆ ಮುಟ್ಟ ವಜ್ರದ ಕಿರೀಟ ಕಟ್ಲೆ ಮೇಯ್ಕ ಬಂಗಾರದ ಅಂಗಿಯೇ ಪಾಡ್ಲೆ ಅಂಡ ಬಂಜಿಗೆ ವಜ್ರದ ಪರೆಲ್ ತಿನ್ರೆ ಆಪು ಜತ್ತೆ ಅವು ನುಪ್ಪೇ ಎಂಚ ತಿನ್ಪನ ಮೂಲ ಕಟ್ಟಾಯಿನಂಚಿತ್ತಿನ ಧೂಪ ದೀಪ ಕೂಚಿ ಯಾನು ಕೆಲವು ಕಡೆ ತೂವೊಂದುಳ್ಳೆ ಪ್ರಕಾಶಣ್ಣ ನೇಮದ ಇತ್ತು ಎನ್ನ ಗಲಾಟೆ ಯಾನು ಮಸ್ತ್ ತಿದ್ದುಪಡಿ ಮಲ್ತೊಂದುಳ್ಳೆ ಎನ್ನ ಗಲಾಟೆ ಒಂದು ನಿಷ್ಠೂರವಾದಿ ಮಲ್ತೊಂದುಳ್ಳೆ ಬಾಕಿ ಅಡೆ ಕಾಪುಚು ಗಿಂಡೆಡು ನೀರು ಬತ್ತದು ತಲಿಪುನ ತುಪ್ಪೇನು ಅವು ತಪ್ಪು ಕೂಚಿಡೇ ಶಾಂತ ಅವು ನುಡಿಕಟ್ಟುಂಡು ಗಿಂಡೆದ ನೀರು ತುಳಸಿದ ಕಡ್ಡಿ ನರಮಾನ್ಯಾಗ ಕೂಚಿದ ನೀರು ಪಿಂಗಾರದ ಪುರ್ಪ ದೈವಳಿಗೆ ಪತ್ತೆ ಸೆಳು ಪೂ ಪತ್ತದ ಪತಿಪೂರ್ಣ ಪದ್ನಾಜಿಗಳ ಜಿಂಜಿನಂಚಿತ್ತನ ಮಾಯೋಳು ಕೂಚಿದ ನೀರಿಗೆ ಶಾಂತ ಆಪನೆ. ಒಂದೇನು ಮಾತ ಬುಡ್ದು ನಮ್ಮ ಬೊಳ್ಳಿದನೇ ಗಿಂಡೆ ಆದಿಪ್ಪು ಬೊಡ್ಡ ಬಂಗಾರದನೇ ಗಿಂಡೆ ಆದಿಪ್ಪು ಆ ಗಿಂಡೆಡೆ ನೀರು ತಲ್ತಿನಕ್ಕೆ ದೈವ ಶಾಂತ ಆಪುಜಿ ಅವು ಮಣ್ಣುದ ಕೂಚಿಯೇ ಆದಿಪ್ಪ ಐತ ನೀರಿಗೆ ಶಾಂತ ಆಪನೆ ದೈವ. ಆ ಕಟ್ಟು ಕ್ರಮ ಅವೇನು ತಪ್ಪೆರೆ ಬಲ್ಲಿ ಒಂದೇನಪ್ಪುನೆ ಯಾನಿತೆ ಎಲ್ಲೇ ಬಂಡ ಆರತಿ ಮಲ್ತಂಡ ತಪ್ಪ ನನೊಂಜಿ ತಪ್ಪ ಬೊಕ್ಕೊಂಜಿ ತಪ್ಪ ಪಣಪಿನ ಇರ್ತಲ್ಲ ಮೂಲ ಕಟ್ಟು ಕ್ರಮ ಉಂಡು ಅವೇನು ಬುಡ್ದು ಬೊಕ್ಕೊಂಜಿ ಮಲಪನ ಅತೆ ಸರಿ ಅತ್ತೆ ಪ್ರಕಾಶಣ್ಣ ಸರಿ ಸರಿ ಬಕ್ಕೊಂಜಿ ಬಕ್ಕೊಂಜಿ ಕ್ವಶನ್ ಇತ್ತೆ ಒಂಜಿ ಕವರ್ ಒಂಜಿ ಏಳು ಕವರ್ ಉಂಡು ಐಟ್ ಒಂಜಿ ಕುಟುಂಬದ ಇಲ್ಲದ ಇಲ್ಲದ ಇಲ್ಲ ಯಜಮಾನಿಗೆ ಒಂದು ಬರೊಂದು ಪುಂಡು ಪನ್ನಗ ಗುಳಿಗಜ್ಜೆ ಬರೊಂದು ಪುಂಡು ಅಪ್ಪಾಗ ಇತ್ತೆ ಏಳು ಕವಡ್ ಎದೆಗಾಲ ಪಿಲ್ಯಾಂಡ ಆನಿದ ಸಂಕ್ರಮಣ ಮನ್ಪಾರ ಇಜ್ಜ ಅತ್ತು ಅಕುಲು ಆಜಿ ಕವರ್ ಪಿರ ಒಂದದ್ದು ಒಂಜಿ ಕವರ್ ಐತೆ ಸೇವೆ ಮನ್ಪುಲ ಮನ್ಪುಲ್ಯ. ನಿಜವಾದ ತುಳುನಾಡದ ಕಟ್ಟೆಂಚಗೆಂಡ ಪ್ರತಿ ಕವರ್ದ ಸೂತಕ ಪ್ರತಿ ಕವರ್ಗುಂಡು ಒಂಜಿ ಕವರ್ಗು ಸೂತಕ ಅನಗ ಒಂಜಿ ಕವರ್ಗು ಬಿಡುಪುನಂಚಿತ್ತನ ಕ್ರಮ ಇಜ್ಜಿ ಒಂಜಿ ಭಾರಿ ಸೂಕ್ಷ್ಮ ಯಾನಿ ಈ ವೇದಿಕೆ ಒಂಜಿ ಪ್ರಕಟ ಮಲ್ಪೆ ಮಾಧ್ಯಮದ ಮುಖೇನ ಈರೆಗ್ 7 ತಲೆಮಾರು ಒಂದು ಲೆಕ್ಕ ಉಂಡು ಅವು ವೈದಿಕೊಡ್ಲುಂಡು 7 ತಲೆಮಾರುಗರ ಬದಲು ಮಲ್ಪುನ ಕ್ರಮ ಉಂಡು ನಮಕ್ ಕುಟುಂಬ ರಡ್ಡ ಆಪಿನ ಕ್ರಮ ಉಂಡು ರಡ್ಡು ಬಂಡೆಂಚ ಲಡೈ ಮಲ್ತ ರಡ್ಡ ಆಪಿನತ್ತು ಅವು ಅಮೆಸೂತಗೆಚ್ಚಾನಗ ಈ ಕುಟುಂಬಡು ಸಂಖ್ಯೆ ಜಾಸ್ತಿ ಆಪಿನ ಸಂದರ್ಭಡು ರಡ್ಡು ಕುಟುಂಬ ಪಚ್ಚಡೆ ಪರ್ತದು ಕುಟುಂಬ ರಡ್ಡು ಅವು ಕುಟುಂಬದ ಧರ್ಮದೈವ ನೇಮಡುಂಡಾದು ರಡ್ಡು ಕುಟುಂಬ ಅರಿಕೆ ಮಲ್ಪಡು ಎಂಕ್ಲೆಗೆ ಅಮೆಸೂತಕ ತಪ್ಪುಜಿ ಧೈರ್ಯ ಧರ್ಮದೈವ ಎಂಕ್ಲೆಗೆ ಈತ ಕವರುಂಡು ಎಂಕಲ್ನ ಏಳುಗ ಕವರ್ ಇತ್ತೇನೈತೆ ತಲೆಮಾರು ಕರಿದುಂಡು ಅವನ ಈ ರಡ್ಡು ಕುಟುಂಬ ಮಲ್ತದೆ ಎಂಕ್ಲೆಗೆ ಅನುಕೂಲ ಮಲ್ತು ಕೊರಡು ಬನ್ನಾಗ ಸುರೂತ ಮೂಲೋಗು ಬಪ್ಪುನು ಮೂಲದ ರಡ್ಡು ತರೆ ಆ ತರೆ ಈ ತರೆ ಇತ್ತೆಂಗ್ಲೆಟ್ ಅಪ್ಪು ಬೊಕ್ಕ ತುಂಗ ಇಂಚ ಮೂಲ ಇತ್ತಾನೆ ಅವಿನ ರಡ್ಡು ತರೆ ಅಯ್ನ ಪಚ್ಚಡೆ ಪರ್ತದೆ ನಿಕ್ಲೆಗ್ ಇಂಚ ನಿಕ್ಲೆಗ್ ಈ ಕುಟುಂಬ ನಿಕ್ಲೆ ಮುಡಿಪು ಬೇತೆ ನಾಗಮೂಲ ಒಂಜೆ ಮುಡಿಪು ಬೇತೆ ದೈವಸ್ಥಾನ ಬೇತೆ ಮುಡಿಪು ಬೇತೆ ದೈವಸ್ಥಾನ ಬೇತೆ ಕಟ್ಟದು ನಿಕ್ಲೆಗ್ ಆರಾಧನೆ ನಿಕ್ಲೆ ಕೂಡು ಬೇರೆ ಸಂದಿಪ್ಪಲಿ ಅವೇ ಒಂಜಿ ವೇಳೆ ಲಡೈ ಮಲ್ತದು ನೆಲಕೈ ಹಾಕದು ದೋಷ ಮಲ್ತದು ಪೋದು ಬೇತೆ ನಂಬೆರತ್ತೆ ಹಕುಲು ಕೂಡು ಬೇರೆ ಸರಿಚ್ಚಿ ಈ ಪಚ್ಚಡೆ ಪರ್ತದು ಕುಟುಂಬ ರಡ್ಡ ಆಪಿನಂಚಿತ್ತನ ಕಟ್ಟುಕ್ರಮ ಒಂದು ಭಾರಿ ತುಳುನಾಡದ ಪಿರಾಕದ ದೈವದ ಕಟ್ಟುಕ್ರಮ ಒಂದಿತ್ತೆ ದಾಖಲೆದ ಅಂತೆ ಪೋತುಂಡು ಒಂದು ಅನುಷ್ಠಾನ ಮಲ್ತಂಡ ಇಂಚಿತ್ತಿನ ದೋಷಲೆಗೆ ಪಂಡ ಈ ಸೂತಕ ಬರ್ಪನ ವ್ಯವಸ್ಥೆಲೆಗೆ ತಪ್ಪಯರ ಸಾಧ್ಯತೆ ಉಂಡು ಒಂದು ದೈವದ ಕೊಡಿಯಡಿತ ಸೂಕ್ಷ್ಮ ಒಂದು ಜನಕ್ಕೆ ಗೊತ್ತಾವು ಗೊತ್ತಾಂಡತೆ ಪ್ರಕಾಶಣ್ಣ ಇಂಚ ಕ್ರಮ ಬೊಕ್ಕ ಕೆಲವು ಬಂಡ್ಮೇನೆ ಆಯನ ಕವರ್ದ ಎಂಕದಾಲಜ್ಜ ಎನ್ನ ಕವರ್ದ ಆಯಗದಾಲಜ್ಜ ಅವ್ವಿಚ್ ಒಂಜಪ್ಪೆ ಬಾಲೆಲ್ಲ ಒಂಜಿ ಕರಲ್ದ ಜತ್ತನಂಚಿತ್ತನ ಒಂಜಿ ವಂಶ ಅಂದಾಯ ಬೊಕ್ಕ ಸೂತಕ ಬರಂದೆ ಕೊಳ್ಳುಂಡ ಸೂತಕ ಬೇರ್ಪಾಡು ಮಲ್ಪುನ ಹಕ್ಕಿಪ್ಪುನ ದೈವವು ತುಳೆ ಆದಿಡು ಬತ್ತಿನ ಪಂಜಿನ ಕಾಳಿ ಪಂಜಿನ ಗುಜ್ಜರಗ್ ಜೌರಿಲ್ಲ ರಡ್ಡ ಪಂಜಿನ ಗುಜ್ಜರಗ್ ತಗೆ ತಂಗಡಿ ಆದಿತ್ತಿನ ಕಂಡನೆ ಪಡೆದಿ ಮಲ್ಪುನ ಹಕ್ಕಿ ಏರಿಗಿತ್ತೀನಿ ದೇವರಿಗೆ ಮಾತ್ರ ಏರಿಗ್ ಕುಕ್ಕೆ ಸುಬ್ರಾಯ ದೇವರು ಮಲ್ತಾರೆ ನರಮನೆಗೆ ಮಲ್ಪರೆ ಆಪುಂಡ ಆಪುಜಿ ಅತೆ ಬರಿಬಂದ್ರ ಭಗಪು ನಾವು ದೇವರಗತ್ತೆ ನಮ್ಮ ಅಂಚೆನೆ ನಮ್ಮ ಕುಟುಂಬಡಿ ಬರಿಬಂದ್ರ ಭಗಪುನ ಅತ್ತನ ಕುಟುಂಬ ಬೇರ್ಪಾಡು ಮಲ್ಪನ ಹಕ್ಕು ಧರ್ಮ ದೈವಗುಂಡ ಐಕ್ ಕಟ್ಟು ಕ್ರಮ ಆ ಕ್ರಮಟ ಮಲ್ತನ ಮಾತ್ರ ಅತ್ತಂದ ಈಜೆಂಡ ಸಾಧ್ಯತೆ ಹೆಚ್ಚು ಇಂಚ ಕ್ರಮ ಸೊಲ್ಮೇಲು ಪ್ರಕಾಶಣ್ಣ ಪ್ರಕಾಶಣ್ಣೆ ಎಡ್ಡೆ ವಿಚಾರ ಕೇನ್ ಜನಕ್ಲೆಗ್ ಉತ್ತರ ಕೊರಿಯರ್ ನಂಗೆ ಅನುಕೂಲ ಮುಟ್ಟು ನಂಚಿನ ವಿಷಯ ಪಂಡೇರು ಮುಟ್ಟು ನಂಚಿನ ಇತ್ತೆ ಮಾಧವಣ್ಣ ಇತ್ತೆ ಏನು ಈ ಕಡೆ ಶಬ್ದ ಸಾಹಿತ್ಯದ ಬಗ್ಗೆ ಬಂಡೆ ಇದು ಒಂದು ಶಬ್ದ ಸಾಹಿತ್ಯದ ಸವಕಳಿ ಈ ಸವಕಳಿಯಾದ ಬೋಪನಂಚಿತ್ತನ ಸಂದರ್ಭಡು ಕೆಲವೊಂಜಿ ಸರ್ತಿ ಸೇರ್ಪಡೆ ಆಪುಂಡು ವ್ಯತ್ಯಾಸ ಕಥೆಗಳು ಸೇರ್ಪಡೆ ಆಪುಂಡು ಈ ದೈವದ ನೆಟ್ ನಮ್ಮ ಅಪಗ ನೆಕ್ ನಮ್ಮ ದಾದಮಲ್ಪುರಿ ದೈವದ ನೆಕ್ ಇರು ಪಕ್ಕ ನಿಕ್ಕಿಂಜನೆ ಗೊತ್ತುಂಡೆ ಈ ಶಬ್ದ ಸಾಹಿತ್ಯ ಇತ್ತ ಪೀರಿಯಡ್ ಮಾತಲ್ಲ ಕೆಲವು ಪೂಜಾ ಅಂದ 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 ಮಾತಲ್ಲ ಪೀರಿಯಡ್ ಅಂದು ಕೊಜಪ ಆಪುಂಡು ಬೊಳ್ಳೆ ಆಪುಂಡು ಮಾತಲ್ಲ ಆಪುಂಡು ಇತ್ತು ಅವಿನ ತುಳಿಪೋಡು ನಮ್ಮ ಮತ್ತೆ ನೀಡಲು ತುಳಿತದ್ದು ಒಬಿನ ಒಯ್ಕು ಹೊರಡು ಈಗ ಯಕ್ಷಗಾನ ಸಾಹಿತ್ಯ ನೆಕ್ಕ ಆಪುಜಿ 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 ಈಗ ನೆತ್ತ ನೆತ್ತ ಸಾಹಿತ್ಯ ಈಗ ಬೇತೆ ಓಬಾಳ್ಪು ನಾಟಕ ನಾಟಕ ಆಪುಜಿ ಅವು ಸಾಹಿತ್ಯದಲ್ಲಿ ಬೇತೆ ಬೇತೆ ಆಡ ನೆಟ್ಟಿಂಜಿನ ಬಂದಾಗ ನೆಟ್ಟೆಂಜಿನ ಬಂದಾಗ ಈ ಕುಡಿಯೇಟು ಬರಪುಣಂಚಿನ ಸಾಹಿತ್ಯರು ಅವು ಜನಕ್ಕೆಲ್ಲ ಮನ ಮನಸ್ಸ ಉಲಾಯಿ ಮುಟ್ಟಾದು ಐಕ್ಲೆ ಗೊಂಜಿ ಸತ್ಯದ ನೆಲೆ ತೂಪುಣಂಚಿನ ಸಾಹಿತ್ಯ ಅವು ನಾಳೆದ ಬರ್ಪುಣ ನುಡಿ ನುಡಿ ವಾಕ್ಯ ನುಡಿ ವಾಕ್ಯ ಅವು ಅಂಚ ಬರೋಡು ಅಂಚ ಬತ್ತುನಣೆ ಐಕ್ ಪೊರ್ಲು ಐಕ್ ಭಕ್ತಿ ಐಕ್ ಶ್ರದ್ಧೆ ತೂಪುಣಕ್ಲೆ ಬರ್ಪುಣಕ್ಲೆ ಮಾತ್ರ ಕೆಲವೊಂಜಿ ಸರ್ತಿ ದೇವರನ್ನ ಅಡಿಯಂಗನ ನಮ್ಮ ತೂಪ ಒವೇ ಒಂಜಿ ವಿಚಾರ ಪನ್ನಾಗ ಅರ್ಚಕರ್ನಕಲು ತಂತ್ರನಕಲು ಆಕಲೊಂಜಿ ಶ್ಲೋಕ ಪಂಡದು ಆ ಮುಖೇನಾಯ್ತ ತಾತ್ಪರ್ಯನ ಬಿಡ್ಪಾದ ಇಂಚ ಪಂತೇರು ಅಪಗ ಜನಕ್ಲೆ ಭಯ ತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಆಗ ದೈವದ ಕೊಡಿಯೇಟ್ಲಂಚೆನೆ ದೈವ ಆ ನುಡಿಕಟ್ಟುದೊಟ್ಟಿಗೆ ಪಣ್ಪುನೆ ಎನ್ನ ಮೋವದ ಜಕ್ಕೆಲ್ಡು ಕುಳ್ಳಾವೆ ಅಮೃತದ ಸಿರಿಮೆರೆ ಕೊರ್ಪೆ ಅತೆ ಅಪಗ ಆ ಕೊರ್ಪಿನ ನುಡಿಕುಲು ಎಕಡೆ ಮಣ್ಣೆನಂಚಿತ್ತಿನ ಮರಿತು ಚಿನ್ನ ಮಾಡ್ದ ಅತನ ಒಯ್ಲ ನೀರಡ ಸೊರಕತ್ತು ಎನ ದೈವಡ ತರ್ಕತ್ತು ಇಂಚಿತ್ತಿನ ಬುರ ಈ ನುಡಿಕಟ್ಟುಲು ಅವಳು ಭಾರಿ ಪ್ರಾಮುಖ್ಯ ಆಪುಂಡು ಪಣ್ಪನೆ ಅತತ್ತು ಅವು ಒಂಜಿ ಪ್ರಾಮುಖ್ಯ ಒಂಜಿ ರಡ್ಡುಂಡಾಯ್ತು ಒಂಜಿ ಆ ನುಡಿಕಟ್ಟು ಕೊರ್ಪುಡಂಚಿನ ಒಂಜಿ ಭಾಷಾ ಶಕ್ತಿ ಒಂಜಿ ಶಕ್ತಿ ಬೊಕೊಂಜಿ ತುಳು ಸಾಹಿತ್ಯದ ದುಣ್ಣ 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 ಈ ದುಣ್ಣ ಮೊಕಲ ಬದುಕುಗೊಂಜಿ ಮುಟ್ಟೊಡು ಎತ್ತೊಡು ಪಣ್ಣಿನ ಅಡಿ ಪೊಡಿಯಟ್ಟಿ ಪಣ್ಣಿನ ಪಾತೆರ ಮುಟ್ಟೊಡು ಅವು ಪಾತೆರ ಸಾರ ಮನೋಲಿ ಮೂರುಜಿ ಒಂಜಿ ಕುಂಬುಡ ಕಡಪೆ ಪಂಡ ಆ ಒಂಜಿ ಒಕ್ಕನೆ ಇಡೀ ಸಾವಿರ ಅರ್ಥವನ್ನು ತೆರಿಪ ತಾಕತ್ತ ನುಡಿಗಟ್ಟ ಆತ ತಾಕತ್ತ ನುಡಿಗಟ್ಟ ಆ ರೀತಿ ಬಳಕೆ ಮಲ್ಪನ ನಮ್ಮ ದಾಖಲೀಕರಣ ಮಾತ್ರ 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 ದಯಪಣ್ಣ ಪ್ರತಿ ಒಂಜಿ ವಾಡಿಕೆ ಆಯ್ಡಲ ಬರಡು ದಯಪಣ್ಣಗ ನಮ್ಮ ನಡತೊಂದು ಪೋನಾಗ ನಮ್ಮ ಕಾರು ಒಂಜಿ ಮುಳ್ಳು ಕಂತು ಮುಳ್ಳು ಕಂತುನೇ ಈ ಮುಳ್ಳು ಕಂತನಾಗ ಅಮ್ಮ ನಿಲಿಪ್ನಲ್ಪ ಬಾಯಿಡತೆ ಕಂತು ದಿನ ಕಾರು ಕಾರು ಅವು ಸಂಬಂಧ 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 ಆ ರೀತಿ ಆ ರೀತಿದ ಒಂದು ಬೋರ್ಡ್ ಸಾಧ್ಯತೆ ಸಾಧ್ಯ. ನಮಸ್ಕಾರ, ಏರು ಬಾತಿರಂದಲ್ಲ ನಮಸ್ತೆ, ಎನ್ನ ಪುದರ್ ವಿಮಲಾಕ್ಷಿ ಪಂಡದು ಪಲ್ಲೆ ವಿಮಲಕ್ಕ, ಬೆಳ್ತಂಗಡಿ ತಾಲೂಕು ಪಡಂಗಡಿ ಗ್ರಾಮದ ವಾತೇರ್ನೆ. ದೈತೆ ಪಂಡ ಎಂಕುಲು ಎನ್ನಪ್ಪೆಗೆ ಎಂಕುಲು 3 ಜನ ಪೊಂಜೋಕ್ಲು, 3 ಜನ ಪೊಂಜೋಕ್ಲು ನೈಟ್ ಇತ್ತ ರಡ್ ಒರ್ತಿ ಗಟ್ಟಾಗ ಮದ್ಮೆ ಅಂತ ಕೊಡ್ತಾನ ಬುಕ್ ಒರ್ತಿನ ಬಂಟ್ವಾಳಾಗ ಯಾನ್ ಲಾಸ್ಟ್ ದಾಲ್ ಯಾನ್ ಇಲ್ಲಡ ಅಮ್ಮನೊಟ್ಟಿಗೆ ಇಪ್ಪನ ಅಮ್ಮ ಒರ್ತಿ ಬಣ್ಣದ ಅಮ್ಮನೊಟ್ಟಿಗೆ ಇಪ್ಪನ ಕಾ ಇತ್ತ ಯಾನ್ ಫೋನ್ ಮಲ್ತಿನ ಕಾರಣದಾಯ್ತ ಪಂಡ ಎಂಕಲ್ನ ಇಲ್ಲಾಡು ಕುಟುಂಬದ ದೈವ ಬೇತೆ ಉಂಡು, ಜಾಗದ ದೈವ ಬೇತೆ ಉಂಡು, ಬುಕ್ಕ ಅಂಚನೆ ಅಪ್ಪೆ ಮಂತ್ರ ದೇವತೆ ಎಲ್ಲ ಉಂಡು. ಎನ್ನ ರಡ್ನೆ ಪಲ್ಲಿ ಅಮ್ಮಡ ಲಡೈ ಮಲ್ತದು ನಿನ್ನ ಇಲ್ಲಡೆ ಮುಟ್ಟು ಬಾಕಿಲಿಗೆ ಬರ್ಪುಜಿ ಪಂದು ಪೂರ ಸುಮಾರು ಪಾತೆರ ಕತೆ ಆತುಂಡು. ಅಂಚೈತೆ ಅಮ್ಮ ಬೇಜಾರು ಮಗನೇನು ಬುಡ್ದು ಬಾಡ್ರ ಗೊತ್ತು ಜಾತ ಬಂಡದ ಅಮ್ಮಗೊಂಚೂರು ಬೇಜಾರು ಐಕೆ ಎಂಕ್ಲ ಇಂಚಿನ ಮಲ್ಪೊಡು ದಾನೆ ದಾಯ್ಲೆಕ್ಕ ಒಂಚೂರು ತಿಳುವಳಿಕೆ ಪಂಡ್ ಕೊಡ್ತು ಅರಂಡೆ ಎಡ್ಡೆತ್ತದ ಒಂದು. ಅತ್ತ ನೆಕ್ ಕಾರಣದಾದ ಅಂತ ನಿಕುಲು ಬೇತೆ ಬೇತೆ ರೀತಿ ತಿರಿಯೊಂದಾರೆ ಪ್ರಶ್ನೆ ಕೇಂಡಾರೆ ಕೇಂಡಿಜಾರ ಪ್ರಶ್ನೆ ಕೇನ್ನ ಹಿಡ್ದಿಲ್ಲ ಅಂಬರೆ ಎಂಚ ಗೊತ್ತುಂಡು ಐತೆ ಅಮ್ಮ ನಮಿತ್ತು ಎಂಕ್ ಪ್ರಶ್ನೆ ಐತ ಬಗ್ಗೆ ಹಿಡ್ದಲ್ಲ ಕೇಂದ್ರಜ ಅಂಡ ಆಲ್ ಏನ ರಡ್ನೆ ಪಲ್ಲಿ ಅಮ್ಮಡ ಲಡೈ ಮಲ್ತದ ಅಮ್ಮ ವಿಷಯ ಅಂದೆ ಮಗಲು ಅಪ್ಪೆಡ ಲಡೈ ಮಲ್ತಂ ಪೋತಾಲ ಅತೆ ನಿಕುಲು ಈ ಬಗೆಟ್ ಕೇಂತ ಜರ ಇಜ್ಜಿ ಇಜ್ಜಿ ಇಂಚ ಅಮ್ಮ ಅಮ್ಮ ಮನಿಪಂದೆ ಕುಲ್ದೇರು ಅತ್ತ ದೈವಡ ಕೇಂಡಿಜಾರ ದೈವಾಡ ಕೇಂದುಜಿ ದೈವಾಡ ಕೇಂದುಜಿ ಬುಕ್ಕ ಇಂಚ ಮುಲ್ಪ ಊರ್ದ ಒಂಜಿ ಹಿರಿಯ ಕಳ್ಳಕ್ಕೆ ಅನ್ನಾಗ ಬನ್ನಾಗ ಬರುವೇರಮ್ಮ ಬುಡ್ಲೇನು ಅನ್ಪೇರಕ್ಲು ವಿಷಯದಾದ ಕೆಂಡ ಮೂಲತವಾದಿಯನ ಮಾತೆರೆಗಳ ಪಣ್ಪಿಂದಾದ ನಿಖಲ್ನ ಮೂಲ ನಿಖಲು ಹಿರಿಯಾಕಲು ಆರಾಧನೆ ಮಲ್ತನಂಚಿತ್ತಿನ ದೈವಳೆನ ಮಾತ್ರ ಆರಾಧನೆ ಮಲ್ಪಲೆ ಹೆಚ್ಚಿಗೆ ಆದ ಒಡ್ಡ ಹೆಚ್ಚಿಗೆ ಆದ ಏತಮಲ್ಲ ರಾಜನ್ ದೈವನೇ ಬರಡು ಅವೇ ನಂಬೇರೆ ನಿಖಲು ಬೋಡ್ಚಿ ನಿಕುಲು ಹೆಚ್ಚಿಗೆ ಓ ಮಲ್ತೊಂಬರ್ಪಾರು ಅವು ನಿಕಲ ಕಪಟ ಅಂದ ಕುಟುಂಬ ಒಗಟ್ಟಿಗೆ ಕಾರಣ, ಒಡಕಿಗೆ ಕಾರಣ. ಈ ನಿಕಲ ಮನಸ್ಥಿತಿ ವ್ಯತ್ಯಾಸ ಆಯರೆ ಕಾರಣದಾದ ಆ ಕಾರಣದಾದ ಅಂದಕೇಂಡ ನಿಕಲ್ನ ಮೂಲ ದೈವದ ಬಗ್ಗೆನೆ ನಿಕಲ ಶ್ರದ್ಧೆ ನಂಬಿಕೆ ಒಂದು ಸರಿಯಾದಿತ್ತಂದ ಅವಳು ಪ್ರೀತಿ ಬಾಂಧವ್ಯ ನಾನೊಂಜಿ ಒಕ್ಕೊಂಜಿ ಬೆಳೆಯರ ಸಾಧ್ಯತೆ ಆಪ ಒಂದು ದಾನೆ ಆತ ನಿತ್ಯ ಸ್ವಂತ ಒಂಜೇ ಕರಡು ಜತ್ತಿನ ಮಗಳೇ ಅಪ್ಪೇನ ಲಡಾಯಿ ಮಲ್ತು ಪೋಪಳಂತಂಡ ಮೂಲು ದೈವ ನುಡಿ ಕಟ್ಟು ದಾದ ಪಂಡ್ಪುಂಡು ಕೇಂಡ ಬಡು ಕರ್ತಂಡ ರಡ್ಡ ಆಪುಂಡು ನೀರು ಕರ್ತಂಡ ರಡ್ಡ ಆಪುಜಿ ಅಪ್ಪಗ ಇನಿ ಅತ್ತಂಡ ಎಲ್ಲ ಅಕಲು ಬರ್ಪೇರು ಆಂಡ ಆಂಡ ಮೂಲು ಪೋಯಿನಕ್ ಅಪ್ಪೆ ಮುರಿಯ ದೀಪನೆ ಅಪ್ಪೆ ಶಾಪ ದೀಪನೆ ಇಂಚಪುರ ಆಂಡ ಇಂಚಪುರ ಆಂಡ ಅವು ದೋಷ ಬಾಲಿಗೆ ಬತ್ತುಂತುಂಡು ಆ ಬೊಕ್ಕಲ ವಿಘಟನೆ ಆಪುಂಡು ಅವು ದಾಲತ್ತು ನಮ್ಮ ಅಪ್ಪೆ ಬಾಲೆಲು ಮೋಕೆಡ ಆಂಡ್ ತತ್ತು ಪೋಂಡು ಒಂಜಿ ಮರ್ಗಿಲು ತಗ್ಗನಾಗ ಬೊಕ್ಕೊಂಜಿ ಮರ್ಗಿಲು ತಗ್ಗೋಡು ಅವೇ ನಿಖಲ್ನ ಉಳಾಯ್ಡು ಪ್ರೀತಿ ಬಾಂಧವ್ಡು ನಿಖಲ್ ಅಪ್ಪೆಡ ಲಡಾಯಿ ಮಲ್ತಗೊಂಡ ಬಾಕಿ ಮೆಗ್ದಿಯಲ್ಲೋ ನಿಖಲ್ನ ಪಲಿಗ ಮೆಗ್ದಿಗ ಒಂಜಿ ಸಮಾಧಾನ ಪಂಡದು ತೂಲ ನಮ್ಮ ಒಂಜಿ ಅಪ್ಪೆ ನಮಕ್ ಜನ್ಮ ಕೊಡ್ತಾನ ಅಲ್ಲ ಅಪ್ಪೆ ಅದ ಅಪ್ಪೆನ ಬಾತಿರದು ತತ್ತನ್ಲ ನಮ ಸರಿ ಆವಡು ನಮರ್ದು ತತ್ತಂಡ ಅಪ್ಪೆ ಸರಿ ಮಲ್ತನೋಡು ಪಂಚಿತನ ಬಾಂಧವ್ಯ ಬುಳೆಪಾವಡು ಹೊರತಾದ ಅವೇನು ದೈವದ ತರೆಮೆತ್ತಿಯರ ದೈವಡೊಂಜಿ ನುಡಿ ಕಟ್ಟುಂಡು ಇರನ್ನ ಈ ಪ್ರಾಯಡಿಯಲ್ಲಿ ಅಂಡೊಂಜಿ ಮೆಗ್ದಿಲೆಕ್ಕ ವಿಮಲಾಕ್ಷಕ್ಕ ಆದಂದಿಕೇಂಡ ದೈವಡ ಸೀಕಿಗೆ ಮಾತ್ರ ಮರ್ದಿಪ್ಪುಂಡು ಸೀಲೋಗ ಮರ್ದಿಪ್ಪುಜಿ ಅವು ನಿಕುಲು ಲಡಾಯಿ ಮಲ್ತನ್ನವು ಚೊರೆ ಮಲ್ತವ ನಿಕುಲ ಸೀಲ ಸೀಕಿಗೆ ಮರ್ದಿಪ್ಪುಂಡು ಒಂಜಿ ತೆರಿಯಂದ ಆಯಿನಂಚಿತ್ತಿನ ತೊಂದರೆಗಳಿಗೆ ದೈವ ಪರಿಹಾರ ಕೊರ್ಪುಂಡು ಬುಕ್ಕೊಂಜಿ ದಾಯ್ತ ಪಂಡ ಈರ್ನ ಪಾತೆರ ದೇವರ ಮಿತ್ತಿಪಡ ಒಂಜಿ ಪಾತೆರ ನಡುಟೆನ್ನ ದಾಯ್ತ ಪಂಡ ಎನ್ನ ಅಕ್ಕಗೆ ಒಂತ ಸಮಯ ಹುಷಾರಿಜ್ಜ ಅಂದ ಇತ್ತನ ಸುಮಾರು ಸಮಯ ಮುಟ್ಟ ಹುಷಾರಿಜ್ಜ ಅಂದ ಇತ್ತನ ಓಲ್ ಪೂರ ಮರ್ದು ಮಲ್ತಂಡ ಅಲದಾಲ ಸಮದಾನ ಆದಿಜ್ಜಾಂಡ್ ಅಂಚ ಲಾಸ್ಟ್ ಎನ್ನ ಬಾವೆ ಪಂಡೇರ್ ಇತ್ತೆ ಅವೇ ಲಡೆ ಮಲ್ತ್ ಪೋತನ ಅಕ್ಕ ಬಾವೆ ಪಂಡೇರು ಅಮ್ಮ ಮಾಮಿ ನನ್ನ ಏನಾಡ್ದ ಅಪ್ಪಜ್ಜಿ ಈರೆ ತೂವನ್ಲೆ ಈರ್ನ ಮಗಲ್ ಈರೆ ಬೋಡು ಈರೆ ತೂವನ್ಲೆ ಅಂದ್ ಪಂಡೇರು ಅಂಚಾದಿಪ್ಪುನಾಗ ಅಮ್ಮ ದಾಯ್ತ ಮಲ್ತೇರು ಒಂಜಿ ಕೇಂದ್ರ ಪೋನ್ ಇಪ್ಪುನಾಗ ಎಂಕಲ ಕುಟುಂಬದ ದೈವದ ತೊಂದರೆ ಅಂತ ಬತ್ತುಂಡು ಅಂಚ ಮಾಮನಕಲ್ ಗಟ್ಟಡಿಪ್ಪುನ ಚಿಕ್ಕಮಗಳೂರು ಜಿಲ್ಲೆ ಏನ ಎರಡು ಜನ ಮಾಮನಕ್ಲು ಅಂಚ ಅಮ್ಮನೆ ಪೂರ ದೇವರಡ ಮಾಮನಕ್ಲೇನು ಎದ್ ನೆನೆತೊಂದು ದೈವಡ ಪ್ರಾರ್ಥನೆ ಮಲ್ತೊಂದು ಪೂರ ಪ್ರಾರ್ಥನೆ ಮಲ್ತ ಮುಜೆ ದಿನಕ್ಕ ಅಕ್ಕ ಹುಷಾರಾಯಲು ಇತ್ತ ಅಮ್ಮಗ ಬೇಜಾರ್ದಾಯ್ತೆ ಪಂಡ ಏನ ಈತ ಮಲ್ತು ಎಡ್ಡೆ ಮಲ್ತದ ನಟ್ಟೊಂದಾಲ್ ಈತ ಹುಷಾರಾದ ಪಿರ ಎಂಕ ಎದುರುಂತಿಯಲ್ಲ ತಗೊಂಡದ ಅಮ್ಮಗೊಂಚೂರು ಬೇಜಾರು. ಐಕೆ ಬಾರಿ ಸುಲಭದಾದ ಕೆಂಡ ನಿಕುಲು ಅಪ್ಪೆ ಬಾಲೆಲು ದೈವದ ಪ್ರಾರ್ಥನೆ ಮಲ್ಪಲೆ ಎನ್ನ ಬಾಲೆಗೆ ಎಡ್ಡೆ ಬುದ್ಧಿ ಕೊರ್ಲ, ಎನ್ನ ಪಲಿಕೆ ಎಡ್ಡೆ ಬುದ್ಧಿ ಕೊರ್ಲ, ಎನ್ನ ತಂಗಡಿಗೆ ಎಡ್ಡೆ ಬುದ್ಧಿ ಕೊರ್ಲ, ಎಂಕುಲು ಒಂಜೆ ಬಂಗಾರದ ಲೆಕ್ಕ ಮೆರೆಪುಲ ನಿಕ್ಲೆಗೆ ಎಂಕುಲು ಎಡ್ಡೆ ಬಂಜಿ ತಿನ್ಪನ ಕಮ್ಮಿ ಮಲ್ತಾತ ನಿಕ್ಲೆಗೆ ಸೇವೆ ಕೊರ್ಪನೆ ದೈವಳನೆ ಪ್ರಾರ್ಥನೆ ಮಲ್ಪಲೆ ದೈವಳ ನಿಕ್ಲೆಗೆ ಅನುಗ್ರಹ ಮಲ್ಪೆರು ಅವೇನು ಪರಿಹಾರ ಮಲ್ಪೆರೆ ಕತ್ತಲ್ ಸರಗಲ ಪೂಜಿ ಮಾಧವ ಭಂಡಾರ್ಲೆಗಲ ಪೂಜಿ ಅತ್ತನ ಈರ್ದ ಉರಿಯರಿಗಲ ಹಿರಿಯರಿಗಲ ಪೂಜಿ ಅಕುಲ್ದಾದ ಅನ್ಪೇರು ಬನ್ನಗ ಬರುವೇರು ಅನ್ಪೇರು ಅಂಚೆನೆ ಆಂಡ ಸರಿ ಮಲ್ಪೆರೆ ನಿಕ್ಲೆರ್ದ ಆ ನಿಕುಲ ಆ ಪ್ರೀತಿ ಭಾವನೆ ಕಟ್ಟದು ನಿಕುಲ್ ಬಣ್ಣ ತೂಲಕ್ಕ ನೀ ನಿಕ್ಕಿಂಚಾನಗ ಅಮ್ಮ ಬಾರಿ ಬಂಗ ಬೈದೇರು ನಿಮ್ಮ ಕೈ ಬುಡ್ನ ಸಂದರ್ಭ ಅಪ್ಪೇನೆ ತನಂಕ ಬರ್ಪನೆ ಅಪ್ಪ ನಮ್ಮವೇನು ಬಾರಿ ಪ್ರೀತಿದ ಪಾತಿರಡು ಸಮಾಜವನ್ನು ಕಟ್ಟೊಂದು ಬೋಡು ಅವೇನು ಈರ್ ಮಲ್ತೊಂಬ ನಿಖಲ್ದ ಸಾಧ್ಯತೆ ಉಂಡು I ಆತ ಮಾತ್ರ ತಂದೆ ನಿಖಲ್ನ ಕುಟುಂಬಡೊಂಜಿ ಧರ್ಮ ದೈವ ಅಂದಿಪ್ಪುಂಡು ಪಂಜುರ್ಲಿ ಆತ ದೈವಗಳ ಒಂಜಿ ಪ್ರಧಾನ ಆಧಿಕ್ಯ ದೈವ ಪಂಜುರ್ಲಿ ಆಯನ ಒಂಜಿ ಉಂಡು ಮಲ್ತದು ಕಣ ನೀರ್ದೆತ್ತದು ನ್ಯಾಯ ಅತ್ತ ಪ್ರಾರ್ಥನೆ ಮಲ್ಪಡೆ ಎನ್ನ ಕುಟುಂಬನು ಸರಿ ಮಲ್ತು ಕೊರ್ಲ ಬಾಲೆಗೆಡ್ಡೆ ಬುದ್ಧಿ ಕೊರ್ಲ ಅಂದ್ ಪ್ರಾರ್ಥನೆ ಮಲ್ತಂಡ ಆ ದೈವ ನಿಕ್ಲಿನ ಸರಿ ಮಲ್ತೊಂಬ ಪೋಪುಂಡು ನಿಕ್ಲೆಗೆ ಅಂಚ ಮಲ್ಪೆರೆ ತಾಕತ್ತಿಜ್ಜಿಡ ದೈವದ ಎದುರು ಕಾಡ ಕೇಪುಲ ಪೂನು ದೀದ್ ನಿಕುಲು ಕಣ ನೀರ್ದೆತ್ತ ಪ್ರಾರ್ಥನೆ ಮಲ್ಪುಲೆ ಎಡ್ಡೆ ಬುದ್ಧಿ ಕೊರ್ಲೆ ಏರೆಗೆ ಅನ್ಯಾಯ ಮಲ್ಪೊಡ್ಚಿ ಏರೆಗೆ ಮೋನೆ ಪರಂಗ್ ಕೊಡ್ಚಿ ಬೆರಿ ಪೂಜಿದ್ ಸರಿ ಮಲ್ಪುಲ ಅಂದ್ ಪ್ರಾರ್ಥನೆ ಮಲ್ಪುಲೆ ಖಂಡಿತವಾದ್ಲ ಐಕ್ ಫಲ ತಿಕ್ಕುಂಡು ಒಂದು ಎನ್ನ ಒಂಜಿ ಈರೆಗೆ ಸಲಹೆ ಒಂಜಿ ತಂಗಡಿಗೆ ಬನ್ಲೆಕ್ಕ ಸರಿ ಸರಿ ಆವು ಸೊಲ್ಮೇಲೆ ಇರೆಗೆ ಅವೇ ವಿಮಲಾಕ್ಷಕ್ಕ ಆರು ಬಂಡೇರು ವರ ಪ್ರಶ್ನೆಗೆ ಎಂತ ಆರೇ ಬಂಡೇರು ಪ್ರಶ್ನೆಗೆ ದಾದ ಗೊತ್ತುಂಡೆ ಒಂದು ದಾದಂದು ಗೆಂಡ ಒಂಜಿ ಮೂಲ ಅಂದಿಪ್ಪುಂಡು ನರಮಾನೆ ಅವೇನು ಮೀರ್ದು ಎಂಕ್ ಮಾಧವನ್ನಡನೆ ವಿಶ್ವಾಸ ಇತ್ತಂಡ ಯಾನು ಕುಡೋರೇನು ಕೂಡ ನಂಬೆರೆ ಬೇರೆ ಒರಿಯಡನೆ ವಿಶ್ವಾಸ ಅವು ಎಡ್ಡೆನ ಆಳ ಒರಿಯಡನೆ ವಿಶ್ವಾಸ ಅತೆ ಒಂದು ಬೊಕ್ಕೊಂಜಿ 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 ನಮ್ಮ ನಮ್ಮೊಂದು ಒಬ್ಬನೇ ಐಕೊಂಜಿ ಪಾತ್ರ ಬಂದಿರದೆ ಒಂಜಿನೇ ಪೋಯಿ ನಡೆ ದೇವರು ದೇವ್ರ ನಡೆ ಒಂದು ಆ ಆಣಿಲ ಆಗ್ತಂದು ದೇವರ ಇದು ಪಲ್ಲ ಕನೆಕಡು ಕೈ ಮುಗಿನು ಆತೆ ಮುಗಿಂಡೆ ಅನಬಣಪನೆ ಕುಟುಂಬದ ದೈವೊಳ್ಳ ಶರಣ ಬೋಂಡ ಅಕುಲ್ ನಮನ ಕಾಪರಿಂದೆ ಆಪಿನ ಎತ್ತಂಡ ಈರು ವಜ್ರ ಮುಚ್ಚಿನಂಚಿತ್ತನ ಗುಡಿಗಟ್ಲೆ ಆಗ ಆಪಿನ ಆಪಲೆ ಆ ಈರಿಗೆ ಗೇಲಿತ್ತಂಡ ಖಾಲಿ ಪಜ್ಜಿ ಮಡಲ್ಡ್ ಬಾಡ್ ದೈವ ನಂಬಿನೆಟ್ಲ ನಂಗೆ ಅನುಗ್ರಹ ಇಪ್ಪುಂಡು ಹೊರತಾದು ನಮ್ಮ ಇಟ ಆಡಂಬರಡು ದೈವ ನಂಗೆ ಆಡಂಬರಡು ಬರ್ಕೊಂಡು ಅವು ಆತಮಲ್ಲ ಸರಿಯಿಂದ ನಮಕ್ ತೋಜುಜಿ ಮಾಧವಣ್ಣ ಇತ್ತೆ ಯಾನೊಂಜಿ ಭಾರಿ ಪ್ರಾಮುಖ್ಯ ವಿಷಯ ಬರಂದಲ್ಲ ಕೋಡಂಜಿ ತೂಪುನೇನು ಯಕ್ಷಗಾನಡು ಇತ್ತ ದೈವದ ಮದಿಪುಗು ಬರಂದುಳ್ಳ ಯಕ್ಷಗಾನಡೊಂಜಾತ್ ನಮಕ್ ದೈವದ ಮದಿಪ್ಪಣಪ ನಾವು ದರ್ಶನ ಬರ್ಪನವು ಚೆಂಡದಾರಡ ಮೊಕುಲ್ಡ ಅಕಲ್ಡ ಮೊಕುಲ್ಡ ಪಾತೆರ್ ನಾವು ಈರು ಇದನ್ನೇಟ ಒಂಜಿ ಕೋಲ್ಡ್ ಬೊಟ್ಟ ಅಂತಾರೆ ಎರಡು ಆತು ಕೋಲ್ಡ್ ಬೊಟ್ಟವೆ ಇಂಚ ಪನ್ಪ ನಾವು ಆತ ಸರಿ ತೋಜುಂಡ ಮಾತಾಡ ದುಬ್ಬು ಕೋಟಿ ಚೆನ್ನೆ ಆಗ್ತದೆ ಕೋರ್ದಬ್ಬಾರಗ ಆಗ್ತದೆ ದೇವ ಪೂಜೆ ಆಗ್ತದೆ ಮುಗೇರ್ಲನ ಆಗ್ತದೆ ಪ್ರತಿ ಒಂಜಿ ದೈವನ ಆರಾಧನೆದ ಯಕ್ಷಗಾನ ಕರ್ನಾಟಕ ಮೇಲೆ ನಡ್ತಂದಿತ್ತು ಯಾನು ತೂತುಜಿ ಆಯ್ತು ಕೋಲ ಬೈದಿನ ಇಚ್ಚಿ ಯಾನ ಇಟ್ಟು ದರ್ಶನ ಬೈದಿನ ತೂತುಜಿ ಯಾನು ಈತೆಲ್ಲಿ ಒಪ್ಪನಾಗ ತೋಂದು ತೆನ್ನ ಪಪ್ಪಲ್ಲಿ ತಂಬುತ್ತಾರೆ ತುಳುನಾಡ ಸಿರಿ ಆತದೆ ಒಂಜಿ ಯಜ್ಞದ ಏಳು ಭಾಗದ್ದು ಒಂಜಿ ಭಾಗಲಿದ್ದ ಇತ್ತು ಹಾಡು ಸತ್ಯದ ಮಾತ್ರ ಕತೆ ಮಾತ್ರ ಚರಿತ್ರೆ ಚರಿತ್ರೆ ಕೋಟಿ ಚೆನ್ನೇರು ಎಂಚಿ ಎತ್ತಿರು ಕೋರ್ದಬ್ಬ ಎಂಚಿ ಎತ್ತದು ಮುಗೇರ್ಲು ಎಂಚಿ ಎತ್ತದು ತುಳುನಾಡ ಸಿರಿ ಸೊನ್ನೆ ಗಿಂಡೆ ಅಕುಲು ಮಾತೆ ಹಬ್ಬಗ ಧಾರಾಗ ಮಕ್ಕಳು ಎಂಚೆ ಎತ್ತಿರು ಅವು ನಮ್ಮ ಕಣ್ಣಕ್ಕೆ ತೋಜೊಂದಿತ್ತು ಮುಲ್ಪ ಸಮಸ್ಯೆ ಎಂಚಿ ಆತಿನ ಬಣ್ಣಾಗ ಇತ್ತ ಹೊಸ ಜವನಿಯರು ಪುಟ್ಟಿದ್ದರು ಯಾಕಂದ್ರೆ ತಪ್ಪುಂದತ್ತು ತಪ್ಪು ತಿದ್ದೊಂದು ಬೋಡು ಅತ್ತ ತಪ್ಪುನು ತಪ್ಪುಂದೇ ಬನ್ನಡ ಅದು ಅವೇ ತಿದ್ದೊಂದು ಬೋಡು ತಿದ್ದೊಂದು ಬೋಡು ಇದು ದುಂಬು ಇವ್ರ ಗುಳಿಗನ ನೇಮ ಒಂದು ಏಚನ ಪೋತಿರು ಅತ್ತೆ ಇತ್ತ ಗುಳಿಗನ ನೇಮ ಏನ ಪಂಡ ಅವಿನಿಂದ ತೂಪುನಗ ಬ್ಯಾತೆ ಅಂದಿತ್ತು ಅಪೋತರ ಕಟ್ಟಿದ ಗುಳಿಗೆ ಅತ್ತಿಂದು ಅತ್ತೆ ಗುಳಿಗೆ ಅಪೋತರ ಕಟ್ಟೋಡಿಂದ ಅತ್ತೆ ಕೇರಳಡು ಬಂಡ ಗುಳಿಗನ ಭಾರಿ ಶಾಂತಿಯುತವಾದ ಭಾರಿ ಪೊರ್ಲುಂಡ ನೇಮ ಇಂಚಿದ ಮರಗಿನ ಗುಳಿಗನ ಕ್ರಮ ಬೇತೆ ಇಂಚಿನ ಬದಲಾವಣೆ ಮಾತಂದೆ ಇತ್ತ ಇಂಚಿನ ಆತಿರು ಬಂದಾಗ ಈ ಸತ್ಯಗು ಕುಂದಿಲು ಬರದ ಬೆಲ್ಲಿ ಸತ್ಯಗು ಕುಂದಿಲು ಬರದ ಬಲ್ಲಿ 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 ಆಟ ಮಲ್ತಂಡ ಆಟ ಬೇತೆ ದೈವದ ನಡೆ ಬೇತೆ ಅಪಂಡ ಈ ಆಟೋಡು ಆ ರೀತಿ ಮಲ್ಪ ಸರಿಯತ್ತು ಸರಿಯತ್ತು ಸತ್ಯಗು ಕುಂದೇಲು ಬರ ಕುಂದೇಲು ಅಂದ ದುಂಬು ಬತ್ತಿನೊಳಗ ಕೋಟಿ ಚೆನ್ನಯ್ಯ ಸತ್ಯನಾಪುರದ ಸಿರಿ ಕಾಂತಬಾರೆ ಬುಧಬಾರೆ ಆ ಕತೆ ಕುಲಿಗೆ ಎಂಚ ಬೈದಂಡು ಆ ಕಥಾ ಚರಿತ್ರೆಲು ಜನಕಲಿಗೆ ಎತ್ತೋಡು ಬೊಡ್ಡ ದೈವ ಆಯ್ಬೊಕ್ಕ ಆಪನಂಚಿತ್ತ ಬೊಕ್ಕ ಒಂಜಿ ದರ್ಶನದ ಬರಡು I ಕುಂದೇಲು ಬರದ ಬೆಲ್ಲಿ ಬಾ ರಡೇ ಬಾತಾರ ಬಾಯಿಡು ಬತ್ತಿನ ಅಂದ್ ವರ ಇತ್ತೆ ಒಂಜಿ ದರ್ಶನ ಬತ್ತದ ಅವಕಾಶ ಕೊರಂಡ ರಡ್ಡು ಬಾತಿರಣ ಪತ್ತು ಬಾತಿರಣ ಬಲ್ಲಿ ಚೆಂಡದ ಐತೆದ ಪಾತಿರ ನಿಜ ಅಲ್ಪ ಅವನ ಹಾಸ್ಯ ಸನ್ನಿವೇಶ ನಮಸ್ಕಾರ ಏರು ಬಾತಿರಂದಲ್ಲ ರೊಲ್ತು ಹಲೋ ನಮಸ್ಕಾರ ಜಯ ಜಯ ನಮಸ್ತೆ ಒಲ್ತುರದ ಬಾತಿರನು ಕಾರ್ಲ ಪನ್ಲೆ ಜಯಣ್ಣ ದೇವೇರ್ ನಂಜಿ ಪೀಠ ಅವು ಪಡೀಲ್ಬೂರ್ದಿನ ಪ್ಲೇಸ್ ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲಿ ಅನ್ಪ್ಲೆಗೆ ಮಲ್ದನ್ ಮಲ್ದನ್ ಆ ಟಿವಿದ ವಾಲ್ಯೂಮ್ ಎಲ್ಲಿ ಅನ್ಪೆ ಶುರು ಮಲ್ದನ್ ಹಲೋ ಪನ್ಲೆ ಅವು ಚಾಮುಂಡೇಶ್ವರಿ ದೇವರನ್ನ ತೋಜಿದ್ದು ಅವು ದೈವ ದೇವರ ಏನಂದು ಕರೆಕ್ಟ್ ಅತ್ತೆ ಅವು ಎಂಚಂದ ಕೆಂಡ ಅವು ನಿಕ್ಲೆಗ್ ಬಿಡ್ತಾನ ಅಲ್ಪ ಇತ್ತೆ ಚಾಮುಂಡೇಶ್ವರಿ ದೈವನ ದೇವರ ಎಂಕಲ್ನ ಲೆಕ್ಕೋಡು ಎಂಚ ತಿಕ್ಕೊಂಡು ಕೆಂಡ ಅತ್ತ ಯಾನ್ ಪಾರ್ದನೊಲೆನ್ ತೂವೊಂದು ಬತ್ತನಾಗ ಗಟ್ಟುಗು ಗಾಡಿ ದೇರೊಂದು ಪೋಯಿನಕಲು ಅವಳು ದಾದಾನ್ಲ ಸೊತ್ತದ ಮಿತ್ತ ಮೋಕೆ ಬರ್ತದೆ ಚೆನ್ನದ ಮನೆನ ನಾನೊಂಜ ಬೊಕ್ಕೊಂಜ ಪತಮತ್ತಿರಡ ಐತ ಬೀರವಳು ಅಲ್ತರದ ಚೌಡಿ ಬರ್ಪನೆ ಆ ಚೌಡಿಲ ಗುಳಿಗೆಲ್ಲ ಆ ಚೌಡಿ ಬೋದಿತ್ತು ಚೌಂಡಿ ಆಂಡ್ ಚೌಂಡಿ ಬೋದಿತ್ತು ಚಾಮುಂಡಿ ಅವಿತ್ತ ಚಾಮುಂಡೇಶ್ವರಿ ಆತಂಡು ದುಂಬದ ಕಾಲುಡ ದೈವ ಅವೇನು ಇತ್ತಂಡು ಆ ಚೌಡಿ ಚೌಂಡಿ ಇತ್ತೆ ಚಾಮುಂಡಿ ಆತಂಡು ಇತ್ತೆ ನವರಾತ್ರಿ ಪೂಜೆ ಆ ಪೂಜೆ ಈ ಪೂಜೆ ಗೌಜಿಡ ಆಪುಂಡು ಅವ ಆಯನ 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 ಶ್ರದ್ಧೆ ಆಂಡ ಈ ರೀತಿಯ ಪಣಪು ನಾವು ಓವು ಎಂಕ ಅರ್ಥ ಆಪುಜಿ ಆತ ಅಂಚ ಇತ್ತೆ ಒಂದು ಪೂರ ದಾದ ಗೊತ್ತನೆ ಜಿಜ್ಞಾಸೆದ ವಿಷಯ ಮೂಲತವಾದ ನಂಗೆ ಅಂಚೆನೆ ಕ್ರಮ ಮೂಲತವಾದ ಕ್ರಮನೇ ಅಂಚೆನೆ ದಾದಗೆಂಡ ಈ ಮೂಲತ ಮಸ್ತ್ ದೈವದ ಪುದಾರೆ ಬದಲಾವಣೆ ಆತ ಮಸ್ತ್ ದೈವದ ಪುದಾರೆ ಬದಲಾವಣೆ ಆತನ ಐಕ್ಕಲ ಈ ನೆಕ್ಕಲ ವ್ಯತ್ಯಾಸ ಹೆಚ್ಚು ಮತ್ತೆ ಈರ ಮುಗ್ಗೇರ್ಲಕಲ್ಲ ಬಂಡ್ಪನ ಐಟ್ ಮಾಕಲ್ದಿ ದೈವ ಇತ್ತ ಮಹಾಕಾಳಿ ಆತನ ಚೆಂಡು ರುಂಡದ ಮಾಲೆ ಬಾರ್ದು ಒಂದು ಬಾತಣ್ಣ ಚಿತ್ರ ಬರತೂಪ ಆಂಡ ಸರಿಯ ತಪ್ಪ ಬಣಪನ ವಿಮರ್ಶೆಗೆ ನಮ ಜನ ಆಂಡ ಮಾಕಲ್ದಿನ ಸಂಧಿ ಬೇತೇನೆ ಮಾಕಲ್ದಿನ ಸಂಧಿ ಭಾರಿ ಸ್ಪಷ್ಟ ಉಂಟು ಮಾಕಲ್ದಿನ ಸಂಧಿ ಬೇತೇನೆ ಈ ಮಹಾಕಾಳಿನ ಕಥೆನೇ ಬೇತೆ ಆ ಮಾಕಲ್ದಿನ ಸಂಧಿಗಳ ಈ ಮಹಾಕಾಳಿಗಳ ಈರ್ ಬನ್ಲಕ ಈನೇ ಆಪುಜಿ ಆಪುಜಿ ಅದನ್ನ ಎಂಚಿನಕ್ಕೆ ಜೋಡಿಸವ ದಾಯ ಪಾಡುವ ಪಣಪನ ಕೊಂಜಿ ಒಂಜಿಲ ಅರ್ಥ ಆಪುಜಿ ಬೊಕ್ಕ ಮೊಜ್ಜು ಸೊಡ್ಡುದ ಪರಬು ಚರ್ಮ ಸಿಂಟು ದಿನ ಬುಲ್ದು ಸೀರೆದ ಕಕ್ಕೆ ತೇರಿಯ ದಿನ ಜುಮಾದಿ ಧೂಮಾವತಿಗಳ ನಮ್ಮ ಜುಮಾದಿನ ಬಾರ್ದನಗಳ ಓಲ್ಲ ಈನೇ ಆಪುಜಿ ಓಲ್ಲ ಈನೇ ಆಪುಜಿ ಅವೇನು ದಾಯನಮವೇನು ಪಣಪ ಅಂದು ಎಂಕ ಅರ್ಥ ಆಪುಜಿ ಅವು ದಾಯ ಗೊತ್ತಿದ್ದೆ ಮಹಾಕಾಳಿನೇ ಬೇತೆ ಮಹಾಕಾಳಿನೇ ಬೇತೆ ಮಾಕಲ್ದಿ ಮಹಾಕಾಲ್ದಿ ಅವು ಒಂಜಿ ಜನಾಂಗದ ಸಮುದಾಯದ ಹಿರಿಯ ಅಪ್ಪೆ ಅಂದೆ ಒಂಜಿ ಮಹಾಕಾಳಿ ಬೇತೆ ಅದೇ ಐಟುಪ್ನ ಸತ್ವವು ಉಂಡು ಅವೇನು ಬರ್ತಾರೆ ಅದೇ ಆ ಮೂಲ ಪರಂಪರೆದಾದುಂಡು ಅವೇನು ದೂನಗ ಉನೇನು ಅವೇನು ಅಂಚ ದಾಯಿಗಾಪುಂಡು ನಿಜವಾದಾದ ಕೆಂಡ ಪಾರ್ದನೋಗಲ ಐಕಲ ಹೊಂದಾಣಿಕೆ ಬತ್ತಂಡ ಒಂತೆ ಪುರಾಣ ಗೋಡಿ ಅಲ್ಲ ಆಮೇಲೆ ಅಪರಾಧ ಅತ್ತು ಅಂದ್ ಪನ್ಪನ ವೇಳೆ ಬೋಡು ನಮ್ಮ ಕವು ವೈಭವೀಕರಣ ಬೋಡು ನಮ್ಮ ನಮ್ಮ ದೈವ ನಂಗೆ ಮಲ್ಲೆ ಏತ್ಲ ಮಲ್ಪ ಐಕ ಪೂರಕ ಆಪಿಲಗ ಇತ್ತು ನನ್ನ ಮಲ್ಲ ಮಲ್ತಂಡ ಒಂಜಿ ಮಲ್ಲ ವಿಷಯ ಅವು ಗೋಡಿ ಓಡು ಈರು ಬಂಡರ್ತೆ ಬೆಸುಗೆ ಪತ್ತೋಡು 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 ನೇಯ್ಗೆ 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 ಪತ್ತೋಡು ಒಂದು ಈರೆಗ್ ಬೊಳ್ಳೆ ಐಕಲ ಈರೆಗ್ ಕುಡಂಜಿ ಈರ್ನ ಬಂಗಾರದ ರಸಕ್ಕಲ ನೇಯ್ಗೆ ಪತ್ತುಂಡ ಇಜ್ಜತ್ತೆ ಪತ್ತುಂಡ ಪತ್ತು ಇತ್ತೆ ಕರ್ಬೋಗುಲ ಇತ್ತೆ ಬೊಳ್ಳಿಗಳ ಬಂಗಾರಗಳ ನೇಯ್ಗೆ ಬತ್ತುವೆ ಅಂಚೆ ಮಲ್ಪನ ಕ್ರಮ ಇತ್ತೆ ಅವಂಜಿ ಲೋಹ ಕುಡಂಜಿ ಲೋಹ ಆ ಒಂದಿನಕ್ಕೆ ಮಲ್ಪೆರೆ ಆ ಪೂಜಿತೆ ನೂಲುಗಳ ಸರಿಯೋಗಲ ನೇಯ್ಗೆ ಬತ್ತಾರೆ ಅಪಂಡ ಆ ಪೂಜೆ ಅಪಂಡ ಲೋಹಗಳ ಲೋಹಗಳ ಮಾತ್ರ ನೇಯ್ಗೆ ಬತ್ತಾರೆ ಅದೇ ಲೋಹಗಳ ದಾರೋಗಳ ಆ ಪೂಜೆ ಆ ಪೂಜೆ ಅಪಂಡ ಒಯ್ಕ್ ನೇಯ್ಗೆ ಪತ್ತೊಲಿ ಐಕ್ ನೇಯ್ಗೆ ಪತ್ತು ನನ್ನ ಚಿತ್ತನ ರೂಪಡ್ಕೊ ನೋಡು ಉಂದೆಂಡ ಅದಾಪುಂಡು ಕೆಲವು ಸರ್ತಿ ಅವು ಯಾರು ಬನ್ಲಕನೆ ಇತ್ತೆ ಮಹಾಕಾಳಿ ಅತ್ತಂಡ ಎಕಡೆ ಬಣ್ಣ ಚಿತ್ತನ ಚಾಮುಂಡೇಶ್ವರಿ ಅವು ಚಾಮುಂಡೇಶ್ವರಿ ನಂಗೆ ಗೊತ್ತು ಅವು ಚೌಡಿಂದಂಡ ಅವಳು ಗುಳಿಗನ ಆರಾಧನೆ ತಂಡ ಒಂಜುಗೆ ಎದುರು ಗುಳಿಗೆ ಉಂಡುಂದಂಡ ಅವು ಚೌಂಡಿಯೇ ಅವು ಚಾಮುಂಡೇಶ್ವರಿ ಅತ್ ಒಂಜಿ ಗುಳಿಗೆಜ್ಜಿ ಬೇತನೆ ಚಾಮುಂಡೇಶ್ವರಿ ದೇವರ ನಂಬುದೇರಂದಂಡ ಆ ಲೆಕ್ಕ ಬೇತೆ ಒಂಜಿ ವೇಳೆ ಗುಳಿಗೆ ಅವು ಇನೆ ಇನೆ ಇತ್ತಿನ ಸತ್ಯೊಳಂದಂಡ ಚೌಂಡಿಲ ಗುಳಿಗೆಲ್ಲ ಇನೆ ಇತ್ತಿನಂಡ ಅವು ಚೌಂಡಿಯೇ ಅವು ಚಾಮುಂಡೇಶ್ವರಿ ಅತ್ ಚಾಮುಂಡೇಶ್ವರಿ ಮಕ್ಕಳು ಮಲ್ತಿನ ಚಪುರ ಕ್ರಮಕ್ಕುಲ ಆಯ್ತಾ ವಿಷಯಲು ಉನೇನು ಪೂರ ಜನಕ್ಕುಲು ಆಳವಾದ ತೆರಿಯೊಂದು ಆಳವ ತೆರಿಯೋಡು ಓ ಸರಿ ಓ ತಪ್ಪು ಬಕ್ಕ ಆಳವ ತೆರಿಯೋಡು ಐತ ಮೂಲಕ್ಕೆ ಪೆಟ್ಟಲ್ಲ ಬರೆಯರವಲ್ಲಿ ಮೂಲ ಪಾರ್ದಿತ್ತೆ ಒಂಜಿ ಕಡೆ ಬಂದ್ಪನೆ ಪಾರ್ದನೆ ಬಂದ್ಪನೆ ಒಂಜಿ ಒಂಜಿ ಕಡೆ ಪೋಯೆ ಒಂಜಿ ವಾಮದ ಬದ ಒಂಜಿ ಸೈಡ್ ಪುದರ್ ಬಡ್ಚು ಮಲ್ಲ ಕ್ಷೇತ್ರ ಅವಳು ಬೋದಾನಾಗ ಅವಳು ದಾದಕೆಂಡ ಉಳ್ಳಾಯನ ಪಾರ್ದನ ಪುದರ್ ವಿಷ್ಣುಮೂರ್ತಿ ಯಾನ ಕಟ್ಟುನ ಅಡಕೆಂಡೆ ಇಜ್ಜಿ ಅಂಕುಲ ಅಂಚೆನೆ ಬಂಡ್ಪನ್ ಬಕ ಅವೇನು ದಾಯ ಬದಲ್ತೆ ಅವು ನಮ್ಮ ಪಂಡುಣ್ಣ ಆ ಪುಣ್ಯಣ್ಣ ನಮ್ಮ ಪಂಡ ಅಕುಲು ಕೇಣುವೆರಣ್ಣ ನಮ್ಮ ಪಂಡ ಕೇಣುವೆರಣ್ಣ ಅವನ್ಪೆ ಅರ್ಥ ಒಂದು ತಪ್ಪು ಅನ್ಪನೆ ಅವೇನು ತಿದ್ದೊಂದು ಬೋಡು ಒಂದೇನು ಇತ್ತೆ ಎನ್ನ ಕ್ಷೇತ್ರದಲ್ಲಿ ಯಾನ ಪಾಡ್ರೇನೆ ಬಿಡ್ಪುಜಿ ಯಾಪನ್ ಪ್ಯಾಕಲ ವಿನಂತಿ ಮಲ್ಪುತ್ತಲ್ಲ ಸರಿ ಅತ್ತ ಐಕಲ ನೆಕ್ಕಲ ಗೋಡಿಜಿ ಯಾನ ಇಡ ಕೇಂಡೆ ಸಂಧಿ ಬಣ್ಣಗೆ ಯಾನ ಬೋಡುಂದೆ ಕಾತುಗಳು ಸಂಧಿ ಬಣ್ಣ ಕೇಂಡೆ ಒಂದು ಸಂಧಿ ಹೋಯ್ತಾ ಅವನು ಉಳ್ಳಾಯನ ಬಕ ಅವಳು ವಿಷ್ಣುಮೂರ್ತಿಯಿಂದ ಬರೆತಂಡತ್ತ ಮಕ್ಕಳು ಬರೀತೀರ ದಾದ ನಾವು ಐಟ್ ಬಂತೇರು ನೆಟ್ ಬಂತೇರು ಮುಂದೇನು ನಮ್ಮ ನಾನು ದುಂಬುದ ದಿನೋಕ್ಲೇಡ ದೈವದ ಕಲಟ ತಿದ್ದಿಜಿನ್ನ ಎಲ್ಲ ದಿನ ನನ್ನ ದುಂಬು ಬರ್ಪಿನ ಹೊಸ ಪೀಳಿಗೆಗೆ ಈ ತಪ್ಪೆ ಸರಿ ಪಠ್ಯ ಪುಸ್ತಕ ಬೋರ್ಡ್ ಅವೇನು ಸರಿಯಾದ ಬೋರ್ಡು ಅದೇ ನಮಕ್ ಮಸ್ತ್ ಪಾತೇರಿಯ ನಮ್ಮ ನಮ್ಮ ಒಂಜಾತ ಸಾಮಾಜಿಕ ಜಾಲತಾಣದಂಚಿ ಪೊಕ್ಕ ಸತೀಶ್ ಚಂದ್ರಕೇಯನ ಆಚಾರ್ಯ ಸದಾನಂದ ಕುಲಾಲ್ ರಮೇಶ್ ಶೆಟ್ಟಿ ನಾಗೇಶ್ ಕುಲಾಲ್ ತೂವೊಂದುಳ್ಳೆರು ಶಿವ ತೂವೊಂದುಳ್ಳೆರು ಭುವನೇಶ್ ಕಾಮತ್ ತೂವೊಂದುಳ್ಳೆರು ಅಂಚನೆ Belchada Mohan Roopakala S N Bhat Swarna Sundar Swastik S H Naik ಆರು ತೂದು ನಮಕ್ ಎಂಚೊಲ್ಲಾರಂದು ಏನಂದ್ರೆ ಎಂಕು ಸೌಖ್ಯಡುಲ್ಲಾರ ಅರ್ಜನ್ಲ ಬದ್ರುದ್ದೀನ್ ತೂವೊಂದುಳ್ಳೆರು ನೆಕ್ ಎಡ್ಡೆಪ್ಪುನು ಬಯಕೊಂದುಳ್ಳೆರು ನಾಗೇಶ್ ಕುಲಾಲ್ರ ಪನ್ಪೆರ್ ದೈವದ ಕಲ ಬಾರಿ ಎಡ್ಡೆ ಲೇಸ್ ದೈವಳನ ಪುಟ್ಟು ಪುರಾಪುನ ತೆರಿಪವನ ಅಂಚನೆ ಜ್ಞಾನ ಕೊರ್ಪುನ ಲೇಸ್ ಅಂತ ಪಣಪೇರು ಸೊಲ್ಮೇಲಿರೆಗ್ ನಮಕ ರಾಘವೇಂದ್ರ ಎನ್ ಕೊಟ್ಟಾರಿ ಎಡ್ಡೆ ಕಾರ್ಯಕ್ರಮ ಕತ್ತಲ್ ಸರ್ ಸರ್ ಪಣಂದುಲೇರು ಲೋಕೇಶ್ ಕಶಕೋಡಿ ಕಶಕೋಡಿ ಆರು ತೂವೊಂದುಳ್ಳೇರು ಅಂಚನೆ ಪ್ರಶಾಂತ್ ಆಳ್ವ ದೀಕ್ಷಿತ್ ಶಾಂತಿಗೋಡು ದೈವದ ಕಲಟ್ಟು ಪಾರಿ ಪನ್ನಗ ದೈವದ ಇಡೇ ಕತೆ ಪಣಪುನ ಸರಿಯ ಇಡೀ ಕತೆ ಪಣಪುನ ಸರಿಯ ಅವು ಆ ಕಾಲ ಪರಿಸ್ಥಿತಿಗೆ ಅನುಸಾರವಾದ ನಮ್ಮ ತೂವಡ ಆಪುಂಡು ಈ ಜನ ಮುಕ್ಕಾಲು ಮುಂಚಿಗಳಿಗೆ ದೈವ ಬತ್ತದ ಪಿರ ಪೋದ ಆಪುಂಡು ಅವು ಒಂದು ಸರ್ತಿ ಕಟ್ಟು ನಕ್ಲೆಗಳ ಅವು ಹಿಂಸೆ ಕೇನು ನಕ್ಲೆಗಳ ಉಂಟುದು ಪನ್ಪಿನ ಬಚ್ಚೆಲು ಒಂಚೂರು ಜಾಗ್ರತೆ ಮಲ್ತೊನಡು ಅವನ ಆಲೋಚನೆ ಮಲ್ತೊನಡು ಜೆ ಸಾಲಿಯಾನ್ ಸುರೇಂದ್ರ ಬೆದ್ದ ಮೇರ್ನ ಪಾತೆರ ಮಾತೆರೆಗಳ ಮಾದರಿಯಿಂದ ಪಂಡಿರು ನಿತಿನ್ ಪುತ್ತೂರು ಆಟಿಡಿ ಮಲ್ಪೆರೆ ಬೆಲ್ಲ ಆಟಿಡಿತೆ ಆಪುಂಡೊಂದು ಪಣಂತುಳ್ಳೇರು ಯೋಗೀಶ್ ಅನಂತ ಲಕ್ಷ್ಮಿ ತೂವೊಂದುಳ್ಳೇರು ಪುರುಷೋತ್ತಮ್ ರೈ ಸಂತೋಷ್ ಕುಮಾರ್ ಯೋಗೀಶ್ ಬೊಕ್ಕ ಜೋಕುಲು with knowledge okay but ತುಳಿಪು ಕೊರ್ಪುನ ಮಾತ್ರ ಹಿರಿಯ ಆಕುಲು ಬೋಡು ಅಂತ ಪಣಪೇರು ಕರೆಕ್ಟ್ ಕಾರ್ಯಕ್ರಮಕ್ಕೆ ಸೊಲ್ಮೇಲೊಂದು ಸಾಲಿಯಾನ್ ಪಣಂದುಳ್ಳೇರು ಜಯಲಕ್ಷ್ಮಿ ಪಾಲಾನ್ ಉಡುಪಿ ತೂವೊಂದುಳ್ಳೇರು ಬೊಕ್ಕ ಭರತ್ ಸಾಲಿಯಾನ್ ತೂವೊಂದುಳ್ಳೇರು ಶಂಕರ್ ಕುಂಜತ್ತೂರು ಅನ್ನು ತಬುರ ಪೂಜಾರಿ ತೂವೊಂದುಳ್ಳೇರು ಸಂತೋಷ್ ಶೆಟ್ಟಿ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಟಿ ವಿದ ಸೊಲ್ಮೇಲು ದಯಾನಂದನ್ನ ಸಂತೋಷ್ ಶೆಟ್ಟಿ ಪೊಳಲಿ ದುಬೈರ್ದು ತೂವೊಂದುಳ್ಳೇರು ಭಾಸ್ಕರ್ ಬಿ ಎಸ್ ತೂವೊಂದುಳ್ಳೇರು ಗಣೇಶ್ ಬಚ್ಪೆ ಸೊಲ್ಮೆ ಸಂದೇಹದುಳ್ಳೇರು ಒಂಜಿ ಕುಟುಂಬ ರಡ್ಡಾಂಡಲ ಬರಿ ಬದಲಾಪುಜಿ ನೂದೆಟ್ಟು ನೂದು ಸತ್ಯ ಪಚ್ಚಡೆ ಪರ್ತದು ಕುಟುಂಬ ರಡ್ಡೆ ಮಲ್ತಂಡ ಬರಿ ಬದಲಾಪುಜಿ ಬರಿ ಒಂಜೆ ಅಂಚ ಅಂಚ ಕ್ರಮ ಉಂಡು ಅವು ಸರಿ ಉಂಡು ಆಂಡ ಕುಟುಂಬ ರಡ್ಡು ಮಲ್ಪೋಡು ಪಚ್ಚಡೆ ಪರ್ತದು ದೈವನೇ ಮಲ್ಪೋಡು ನರಮಾನಿ ಮಲ್ಪನು ತಪ್ಪು ಹರೀಶ್ ಶೆಟ್ಟಿಗಾರೆ ಪ್ರಸಾದ್ ಬಿರುವ ಬೊಕ್ಕ ಶಿಶುಪಾಲ್ ದೇವಾಡಿಗ ಮಲ್ಲಿಕಾ ಹೆಗಡೆ ಇರುವೈಲ್ ಸತೀಶ್ ನಾಯ್ಕ್ ಯೋಗೀಶ್ ರಂಜನ್ ಮಸ್ತ್ ಪೊರ್ಲುದ ಕಾರ್ಯಕ್ರಮ ಪಣಂದುಳ್ಳೇರು ಹರಿಗೌಡ ಕುಕ್ಕೇತಿ ಬಳ್ಳುದಯ್ಯ ಉಂಡೆ ವಿವರಣೆ ಪ್ಲೀಸ್ ತೂಕ ದುಂಬು ದಿನಕ್ಲೆ ಮಲ್ಪುಗ ಶಶಿಕಲಾ ಪೂಜಾರಿ ಬಾರಿ ಪೊರ್ಲುಡು ತಿರಿಪಾಯರಂದು ಪಣಂತುಳ್ಳೇರು ಐದೊಕ್ಕ ಸತೀಶ್ ನಾಯ್ಕ್ ಬೈಲ ದೈವದ ಎದುರು ಬಿರೆಲು ತೊಜ್ಪಾದು ಪಾತಿರುನ ಸರಿಯಾ ಅಂತ ಕೇಣಂದುಳ್ಳೇರು ಆ ಕಾರಣಗಳು ದೈವದ ಬೆದುರು ಅಂಗೈ ಮರಂಕಣೆ ಮತ್ತದು ಪ್ರಾರ್ಥನೆ ಮಲ್ಪುಂಡು ದೈವಡ ಅರಿಕೆ ಮಲ್ಪುಂಡು ನಮ್ಮ ಬೇನೇನು ಪನೊಲಿ ಒಂದು ಮಲ್ಪನ ಸರಿಯಪ್ಪೆ ಒಂದು ಇಂಚ ಮಲ್ಪನ ಸಪ್ಪ ಒಂದು ಇಂಚ ನ್ಯಾಯನ ಚಕೇನ ಕ್ರಮಂಡು ಬಿರಲ್ ತೊಜ್ಪಾದು ದೈವನ ತೀರ್ಥ ಮಿತ್ತ ಮಲ್ಪನವು ನಮ್ಮ ದೈವಗೂ ನಮನೇ ಅಪನಾಲಿಸಿ ಮಲ್ತಿಲಕ ಆಪುಂಡು ಅಣ್ಣ ನಮ ನಂಬುನ ದೈವ ನಮ ನಂಬುನ ದೈವ ಉಚಂತನೆ ಮಲ್ಪನವು ಸರಿಯಾ ಅಂತ ಒಂಜಿ ಸ್ವಸ್ತಿಕ್ ಎಸ್ ಎಚ್ ನಾಯಕ ಪನದಲ್ಲ ಭಾರಿ ಎಡ್ಡೆ ಪ್ರಶ್ನೆ ನಮ್ಮ ನಂಬುನ ಆದಿದ ದೈವನು ಉಚ್ಚಾಟನೆ ಮಲ್ಪನ ಕ್ರಮಜ್ಜಿ ಅಂಚಂದು ನಮ್ಮ ನಂಬೆರೆ ಬಲ್ಲಿತ್ತಂಡು ತತ್ತದ ನಂಬುದ ಅಪಗ ಅದನ್ನು ಉಚ್ಚಾಟನೆ ಮಲ್ಪಡೆ ಅನಿವಾರ್ಯ ನಂಬುನ ಬಂಡ ಇಂಚಿನ ಇತ ಕುಟುಂಬದ ದೈವ ಅಂದುಂಡು ಅವ ಅತ್ತಂದೆ ಕೆಲವು ಜನ ಆ ಪ್ರಶ್ನೆ ಕೇಣದು ನೆಟ್ಟು ಕೇಣದು ಬೊಕ್ಕರೆ ಪಂಡದು ಬತ್ತದ ಪಂಡದು ಮೂಲ ನಂಬೋಡುಂದ ಅದು ನಂಬುದು ಅನಾಧಿಕ ಎಡ್ಡೆ ಶಬ್ದ ಇರುವಣ ಅಪ್ಪಗ ಏನು ಉಚ್ಚಾಟನೆ ಮಲ್ಪಡು ಒಂಜಿ ಗಂಟೆ ರಡ್ ರಡ್ಡೆ ಮುಂಚಿ ಮುಂಚಿ ದಾದ ಅವಿಕ ಅವೇನು ಇಜ್ಜಿಂಡ ಅವು ಏನು ಬಲ್ಲೆ ಸರಿ ಅತ್ತ ನಂಬುನ ಅರ್ಧ ಅಯ್ಯನ ಮಲ್ಪುನ ಕ್ರಮ ಉಂಟು ಒಂಜ ಕೆಲವು ಕಡೆ ಎಕಡ್ದ ಬತ್ತಿರ ಬತ್ತಿಲ್ಲ ಕುಟುಂಬ ಮಕ್ಕಳ ಕಟ್ಟದ ಕುಟುಂಬ ಇಪ್ಪುಂಡು ಅದೇ ಅಳಿಯ ಕಟ್ಟದ ಕುಟುಂಬ ಇಪ್ಪುಂಡು ಇತ್ತೆ ಇಲ್ಲದ ಯಜಮಾನ ಇತ್ಯದ ಸರಕಾರದ ಕಟ್ಟಡ ಭೂಮಿ ಪಾಲಾಪಿನ ಮಕ್ಕಳ ಕಟ್ಟ ಮಕ್ಕಳ ಅಪ್ಪಗ ಮೂಲು ಅಗುಲು ಕುಟುಂಬದಗ್ಲು ಕೊಣ ತಿಜರು ಅತ್ತ ನಿಮಗೆ ಜಾಗ ಕೊಡ್ತುಜಿ ಮೂಲು ಜಾಗ ಇಜ್ಜು ಕುಟುಂಬದಕ್ಕಲು ಮೊಕುಲ್ನ ನಂಬುದಂಡ ಕೊನ ಇಜ್ಜಿಂದಂಡ ಮೊಕುಲು ಇಂಬೆ ಕೈಯೇರ್ದಿಂಬೆ ಕೊರ್ಜೆಂದಂಡ ಅಪ್ಪಗ ಇಂಬೆ ಇಂಬೆ ಒಳ್ಳು ನಂಬುಡಿ ಮೇನ ಕುಟುಂಬದಿನ ಮಾತ್ರ ಕುಟುಂಬದಗ್ಲು ನೀನು ಪತ್ತೊಂಬೋದು ದೈವಗ ವ್ಯವಸ್ಥೆ ಮಲ್ಪಡು ಅತನ ಸ್ವತಂತ್ರ ದೈವದ ಕುಟುಂಬದಿಲ್ಲ ಅವಳು ಅಪ್ಪಗದಾದ ಮಲ್ಪಡು ಅಕುಲು ಬೇತೇನೆ ನಂಬು ಎರಡ ಉದಯನ ಕೊನ ಪೂಜೆ ಅಂಕುಲು ಇದಾಲ ಮಲ್ಪಂಡೆರಡ ಕುಟುಂಬದಾಗ ನಂಬಿರಿ ನಿಮಗೆ ಮೇನ ಕುಟುಂಬ ಅಪ್ಪ ಒಂದಿನ ಉಚ್ಚಾಟನೆ ಮಲ್ಪ ಮಲ್ಪಡು ಅಲ್ಪ ವ್ಯವಸ್ಥೆ ಇದ್ದೆ ತುಂಬಂಡ್ರೆ ಕುಟುಂಬದ ಬಂಡ್ರೆ ಮೇನ ಅವೇ ದೈವ ಮೇನ ಕುಟುಂಬದವಳು ಇಚ್ಚ ಇಂಚ ಕ್ರಮ ಇಜ್ಜಿಂದಂಡ ರಡ್ರಡ್ ಕಡೆ ನಂಬುನವು ನಮ್ಮ ನೆಟ್ಟು ಕ್ರಮ ಇಜ್ಜಿ ನಂಬುಂದಂಡ ವಾತ ಎನ್ನ ಲೆಕ್ಕಾಚಾರುಡು ಒಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಅವು ಒಂಜಿ ಸರಿಯತ್ತು ಇಸ್ರೇಲ್ ಹಿಡ್ದು ರಾಧಾಕೃಷ್ಣನ್ ಎಕ್ಸ್ ಆರ್ಮಿ ಒಂದೇನು ತೂವೊಂದು ನೆಕ್ ಎಡ್ಡೆ ಕಾರ್ಯಕ್ರಮ ಅಂತ ಪನೊಂದುಲ್ಲೆರ್. ಭಾರಿ ಪೊರ್ಲುಡು ನಮ್ಮ ಇತನೇಟ ಪಾತೆರೆ ಕತೆ ಮಲ್ತ ಮಾಧವಣ್ಣ ತುಳುನಾಡದ ದೈವಾರಾಧನೆದ ಕಲಟ್ಟು ನಮಕ್ ಬೇತೆ ಬೇತೆ ರೀತಿದ ವ್ಯತ್ಯಾಸಲು ನಾಡೊಂದು ಪೋಯಿನಾತ ಬೋರ್ತಿನಾತ ವ್ಯತ್ಯಾಸಲು ದಿಕ್ಕು ಒಕ್ಕೆರ ದಿಕ್ಕು ನಾಡೊಂದು ಪೋಯಿನಾತ ಎಡ್ಡೆಪ್ಪುಲ ತಿಕ್ಕು ಅಂಚಂದು ನಂಗೆ ತಿಕ್ಕುನದಾದ ಕೇಂಡ ಬಾರಡ್ದು ಜಾಸ್ತಿ ದಡ್ಡೇ ತಿಕ್ಕುನ ತೂವೊಂದುಲ್ಲ ದಾಯೆ ದಿನ ಪೋಯಿನಕ್ಕೆ ತಕ್ಕ ದಡ್ಡಿ ಹೆಚ್ಚಾವೊಂದು ಪೋವೊಂದುಂಡು ನಮ ದಡ್ಡಿ ಹೆಚ್ಚಾವಂದಿನಲ್ಕ ಬಾರೇ ಆಪನಲ್ಕ ದೈವದ ಕಲನ ಪರಿಶುದ್ಧ ಮಲ್ಪನಂಚುತ್ತನ ಜಬದಾರಿ ಒರಿ ಇರುವೆರ್ನತ್ತು ಸಮಸ್ತ ತುಳುವೆರ್ನ ಮಾತ ಜನ ಮಂದಿದ ಕನ್ನಡ ಅಕೇರಿದ ಕೇನು ಮಾಧವಣ್ಣ ಈರ್ ಈ ಒಂಜಿ ದೈವದ ಕಲಟುಂಟು ತುಳುನಾಡದ ದೈವಾರಾಧಕರಿಗೆ ದೈವದ ಒಂಜಿ ನಿಂದೆ ದೈವದ ಆರಾಧನೆ ದೈವದ ಉಪಾಸನೆ ಈ ಬಗ್ಗೆ ದಾದ ಯಾನ್ ದಾದ ಪನ್ಪಿನ ಪನ್ನಗ ಒಂಜಿ ದೇವಸ್ಥಾನ ಪೋಪ ನಮ ಹಂದೆಗೆ ಮನ್ಪ ಪಂಚಗಜ್ಜೆ ಕಟ್ಟವ ಅಪ್ಪ ಭಟ್ರು ನಂಗೆ ಪ್ರಾರ್ಥನೆ ಮಲ್ಪೇರು ನಂಗೆ ಭಟ್ರು ದೇವರಿಂದ ತಲ್ಪ ಆ ದೇವರನ ಬಗ್ಗೆ ಭಟ್ರು ಅಂತ ಉಂದುಲ್ಲ ಅರ್ಚಕಸ್ಯ ಪ್ರಭಾವೇಣ ಶಿಲಾಭವತಿ ಶಂಕರ ಅದೇ ಉಂದುಲ ಅಂಚಿನ ನೇಮ ಕಟ್ಟನ ಕುಲ್ಲ ಕೋರ್ದಬ್ಬ ಅವಾಡು ಮಹಾಕಾಳಿ ಅವಾಡು ಒಬ್ಬ ಜುಮಾದಿ ಅವಾಡು ಪಂಜುರ್ಲಿ ಅವಾಡು ಆ ರೂಪನು ಮುಖಂಡ ತಗೊಂದುಲ್ಲ ಇತ್ತೆ ನಮಕ್ ದಾದಕೆಂಡ ಅವ್ಯಕ್ತವಾದ ಶಕ್ತಿನ ಆ ಒರುಟು ನಮ್ಮ ತೂಪನ ಆ ಪೊರ್ತುಡು ಒಂಜಿ ನುಡಿಕಟ್ಟ ಜನಕ್ಲೆಗ್ಲು ಗೊತ್ತಿಪ್ಪಡ ದೈವದ ನೇಮ ಕಟ್ಟಿನಾರು ದೈವಾದಿಯಾನುಲ್ಲೆ ಅಂದ್ ನುಡಿ ಕಟ್ಟಿಚ್ಚಿ ದೈವಾದೀನುಡಿ ಆಯನಾದೀನುಡು ದೈವ ಇಪ್ಪುನಗ ನಮನೆ ಆಯಗ ದೈವ ಆರೋಪ ಅಲ್ಪುನಗ ನಮನೇ ದೈವದ ಆಯುಧ ಕೊರ್ದು ನಮನೆ ನಂಬುನಗ ನಮವೇನ ದೈವ ಅತ್ತಂದು ಬಣಪುನ ಬತ್ತ ದೈವಾದೇ ದೆತ್ತು ನಮ ಅವೇನ ಆತ ಮೌಲ್ಯ ಕೊರು ದೇವರ ನಡಿಯಂಗ ನೋಡ್ಲಂಚನೆ ಆರು ನಿತ್ಯ ನೈಷ್ಠಿಕವಾದ ನಿತ್ಯ ನೈಮಿತ್ತಿಕವಾದ ನಂಚಿತ್ತಿನ ಸೇವೆನ ಉತ್ಸವನ ಪೂಜೆ ಪುನಸ್ಕಾರ ಅದ ಮಲ್ಪುನಾರು ಐಕ್ ಬೋಡಾದು ತನ್ನ ಇಲ್ಲನ ಬುಡ್ದು ಅವೇ ಸೂತಕ ಬತ್ತಲ್ಲ ಅವಲೇ ಕಂಕನ ಕಟ್ಟದ ಮಡಿವಂತಿಗೆಡೊಂಜಿ ಕ್ಷೇತ್ರಡುಕೊಳ್ಳುದು ನಿತ್ಯ ಬ್ರಾಹ್ಮಿ ಮುಹೂರ್ತ ಲಕ್ಕದ ಸಂಧ್ಯಾ ವಂದನೆ ದೇವರನ್ನ ಉಪಾಸನೆ ಮಾಡ ನಂಗೆ ದೇವರನ್ನ ಅಪರಾವತಾರ ಅರ್ಚಕಿರಡನೆ ತೂಪಿನ ಅದೇ ಅವು ತೂಪಿನ ಹಿಡ್ದಲ್ಲ ಅಪರಾಧ ತಾಯಿಗಂಡ ಆರು ನಂಕ್ ದೇವರನ್ನ ನಂಕ್ ತೋಜ್ಜೆ ದೇವರನ್ನ ತೋಜ್ಪವನ ಚಿತ್ತನ ಗುರು ಮಾಧ್ಯಮ ಮೇರು ಆರ್ನ ಪೊರ್ಲ ಕಂಠದ ಪಾತಿರುಡು ನಮ್ಮ ಬೇನೆ ದೂರ ಅಪ್ಪೇ ಉಳ್ಳಾಲ್ದಿ ಈ ಬಾಲಿ ಬಾರಿ ಕಷ್ಟೋಡು ಬೈದುಂಡು ಕನ್ನಡ ಕಡ್ಬಕ್ಕ ಬಿಡೊಂದುಂಡು ಜೋಕಲ್ನ ಸಮಸ್ಯೆ ಇಂಚ ಈ ಒಂಜಿ ಪರಿಹಾರ ಮಲ್ಪುಲಪ್ಪೆ ಬಂದಾಗ ಈಗ ಆತ್ಮಕ್ಕೂ ಸಮಾಧಾನ ಅವೇ ಪನ್ಪಿರುತ್ತೆ ದಾನುಡು ಕೆಲವು ದಾನುಡು ಸಮಾಧಾನ ಆ ಕೆಲಸ ಅಕುಲು ಮಲ್ಪಿರ ಆ ಪ್ರಭಾವ ಮಾನಸಿಕವಾದ ದೃಢತೆ ಬರ್ರೆ ಕಾರಣ ಹಾಕೊಂಡು ಅಂಚಾದ ಆ ರೀತಿ ಸದ್ಗುಣ ಇತ್ತಿನ ಅಂಚಿತ್ತೆ ಅಕಲೆ ನಮ್ಮ ದೇವರನ್ನ ಹೊರಟು ತುಂಡ ಆತಮಲ್ಲ ಅಪರಾಧ ಅಂದು ದಾಲ ಆಪುಜಿ ತುಲೆ ನಮ್ಮ ದುಮ್ಮದ ಗೋಪಾಲಕೃಷ್ಣ ಅಸ್ರಣ್ಣರೇನು ನಮ್ಮ ಎಂಚ ಬಣ್ಪ ಆರೊಂಜಿ ದೇವೇರ್ ಲೆಕ್ಕಂಜಮ ಪಣಪನೆ ಆರೊಂಜಿ ಕೈ ಎಡ್ದು ಕೊರಿಯಡ ಇಂದ ಎಡ್ಡೆ ಅಲ್ಲ ಅಂತ ಪಣದು ಕೊರ್ತಿರಡ ಎತ್ತೆತ್ತು ಕೋಟಿ ಗಟ್ಟಲೆ ಮಾಡ್ತೇನೆ ಇನ್ನು ಉಲ್ಲೇರಿಂದ ಪಣಪನಗೆ ನಿತ್ಯಾನಂದ ಸ್ವಾಮಿ ಪಣಪನ ವ್ಯಕ್ತಿ ಆದಿತ್ಯನ ಅದೇ ಆರು ಪೋಲಿ ಏತು ಜನಕ್ಕೆ ಕೊರಿಯರ್ ಸುಂಕದ ಘಟ್ಟದ ನಿರಂಜನ ಸ್ವಾಮಿಗಳು ಪಣಪನೆ ಅಂಚಿನ ಪುಣ್ಯಾತ್ಮರ ನಮ್ಮ ನನ್ನ ಪನ್ರೆಂಡ ಪಣಪನೆ ಅಪಗ ಅವೇನು ಪೂರ ನಮ್ಮ ಇತ್ತೆ ಪಣಪನೆ ಏತೋ ದೈವದ ಕಲಟ್ಟು ದೈವದ ಮುಖೇನ ಬದ ದೈವದ ಕೊರ್ದಿ ಅಡ್ಡ ಎಂಕ್ಲ ಉದ್ಯಾವರ ನೇಮ ಕಟ್ಟೊಂದು ಎಂಕ್ಲ ನೇಲ ಮೇರು ಆರ್ನ ಬಗ್ಗೆ ಟಿನಿಕ್ಲ ಬತ್ತ ಭಯ ಪಣ್ಣು ಛೇ ಉದ್ಯಾವರದ ನೇಮ ಕಟ್ಟನಾರಂಡ ಅದ್ಭುತ ಅಂದ ಪಣಪನ ಪಾತ್ರೆ ನಮ್ಮ ಕೇಣುತ್ತ ತೆಂಕಲ್ನ ಪೆರಾರದ ಎನ್ನ ಬಾಬೋಜ್ಜರು ಅತ್ತಂಡ ಗೋಪಾಲಣ್ಣೆ ತಿಬಾರಡು ನೇಮ ಕಟ್ಟ ಅಕಲ್ನ ಪುದರಿ ನಿಕಲ ಪನ್ನಾಗ ನಂಗೆ ಮೆಯ್ಯಿರ್ ಮೇನ ಜಾರಪ್ಪಣ್ಣೆ ಅಕಲ್ನ ಕಲುಟ್ಟು ಪನ್ನಾಗ ನಂಗೆ ಸಂತೃಪ್ತಿ ಆಪುಂಡು ಅಕುಲ ಅರದಲ್ಲ ಪೂಜೆದ ಕುಲ್ನಗನೆ ನಂಗೊಂಜಿ ತೂನಗ ಅಲ್ಪ ದಾದ ಒಂಜಿ ಭಯಭಕ್ತಿ ಆ ರೀತಿ ಇತ್ತನ ಕಾಲಘಟ್ಟ ವಾತಾವರಣ ಇತ್ತೆ ಪೂರ ಈ ಎಂಚಿನ ದೈವದ ಎಂಚಿನ ಗೌಪ್ಯ ಅಂದುಂಡ ಇತ್ತದ ಲೈಟ್ ಲೇಡ ಪೂರ ಅನಾವರಣ ಆದ ಪೂತುಂಡು ಆ ಮಾತ ರೀತಿಲ್ಲ ವ್ಯತ್ಯಾಸ ಆತನದೇನು ಪೂರ ಹಂತ ಹಂತವಾದ ಸರಿಮಲ್ಪೊಡು ಪಣಪು ನಾವು ದೈವಾರಾಧನೆ ಬುದ್ಧಿಜೀವಿಲಿಂದ ಪಣಪು ಅಂತ ಪ್ರಾಜ್ಞರ್ನ ಅಂಬೋಣ ಪ್ರಾಜ್ಞರ್ನ ಅಂಬೋಣ ನೆಟ್ಟುಂಡು ಅಂಚಾದು ದೈವದ ಕೆಲ ಕಾರ್ಯಕ್ರಮಕ್ಕೆ ಇರೊಂಜಿ ಎಡ್ಡೆ ಸಂದೇಶ ಇರು ಕೊರಿಯರ್ ಮಾಧವಣ್ಣ ತುರ್ತು ಬತ್ತರ್ ಇನ್ನೊಂಜಿ ಅತಿಥಿ ಕುಡೋರಿ ಬರಡಿತ್ತನ್ ನಂಗೆ ಅನಿವಾರ್ಯ ಸಂದರ್ಭ ಬರ್ರಾಜಿ ಆ ಸಂದರ್ಭಡು ಈರು ನಿಜವಾಯಿನ ಅತಿಥಿಯ ಅಂಚಾದು ಈರೆಗೆ ಸಮಸ್ತ ವೀಕ್ಷಕ ಬಂಧುಳ್ನ ವತಿರ್ದು ಎಂಗುಲು ಉಡಲದಿಂಜಿದಿರೆ ಕೃತಜ್ಞತೆದ ಸೊಲ್ಮೆನ ಸಂದೈತ ಮಲ್ತಂದುಳ್ಳ ಒಂದು ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣಪನಂಚುತ್ತಿನ ಒಂಜಿ ತರೆಬರವುದೊಟ್ಟಿಗೆ ಈ ಕಾರ್ಯಕ್ರಮ ಸಂದೈತ ಮಣ್ತೊಂದುಂಡು. ಅಂಚನೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲು ಒಂದಿನ ಒತ್ತು ಪ್ರಾಯೋಜಕರಾದ ಸಂದೈತ ಮಲ್ತೊಂದುಲ್ಲೆರ್ ಮಾಧವಣ್ಣ ಅಕಲ್ನ ಪರವಾದ್ಲ ಸಮಸ್ತ ಸಾಮಾಜಿಕ ಜಾಲತಾಣಡು ತೂಪನಂಚಿತ್ತಿನ ನಮ್ಮ ಅಭಿಮಾನಿಗಳ ಪರವಾದ್ಲ ಇರೆಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ಮಂತೊಂದುಳ್ಳ. ವೀಕ್ಷಕ ಬಂಧುಗಳೇ, ಬಾರಿ ವಿಶೇಷವಾದ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪನ್ಪುನಂಚುತ್ತನ ತರೆ ಬರುವುದೊಟ್ಟಿಗೆ ಮುಖ್ಯ ಪ್ರಾಯೋಜಕತ್ವವನ್ನು ಕೊರ್ದು ದೈವದ ಕಲ ಕಾರ್ಯಕ್ರಮನ ಭಾರಿ ಪೊರ್ಲು ಕೂಟ ಒಂದುಳ್ಳೇರು. ಒತ್ತು ಪ್ರಾಯೋಜಕತ್ವಡು ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಖಲು ಸಂದೈತ ಮಲ್ಪನಂಚಿತ್ತಿನ ಪೊರ್ಲಕಂಠದ ದೈವದ ಕಲ ಕಾರ್ಯಕ್ರಮ. ಇನ್ನಿತ ದೈವದ ಕಲ ಕಾರ್ಯಕ್ರಮಡು ಮಧು ಮದಿಪು ಪಾರಿ ದೈವದ ಕಲಟ್ಟು ಜೋಕುಲು ಪಾರಿ ಪಣಪುನವು ಏತು ಸರಿ ಪಣಪುನ ಬಗೆಟ್ ಒಂಜಾತ್ ವಿಶ್ಲೇಷಣೆ ಮಲ್ತ ಆತ ಮಾತ್ರ ತಂದೆ ಜನಕುಲ್ನ ಬಾರಿ ಪೊರ್ಲಕಂಠದ ಪ್ರಶ್ನೆಗಳಿಗೆ ನಮ್ಮದ ಸಾಧ್ಯತೆ ಇತ್ತಿನಂಚಿತ್ತಿನ ಉತ್ತರ ಕೊಡ್ದು ಅವೇನು ತುಳಿಪು ಕೊರ್ಪುನ ಮುಖೇನ ಎಡ್ಡೆ ಬೊಳ್ಳೆಯಿತ ಸಂದೇಶನು ಸಮಾಜಗೆತ್ತವನಂಚುತ್ತನ ಪ್ರಕ್ರಿಯೆ ಏನಿತ ದಿನ ಈ ದೈವದ ಕಲ ನಡತಂಡು ನಿರಂತರವಾದ ಪ್ರತಿ ಐತಾರ ನಿಕುಲು ದೈವದ ಕಲನ ಕಾತೊಂದಿಪ್ಪುಲೆ ಎಲ್ಲಂಜಿದ ಐತಾರದ ದೈವದ ಕಲಟ್ಟು ಏರು ಗಣ್ಯರು ಬರ್ಪೇರು ಪಣಪುನಂಚುತ್ತಿನ ಒಂಜಿ ಉಮೇದಿಡು ನಿಕುಲಿಪ್ಪುಲೆ ನೆನಪುದಿಲೆ ಒಂದು ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ ಪಣಪುನಂಚುತ್ತಿನ ತರೆ ಬರುವುದೊಟ್ಟಿಗೆ ಸಂದೈತಾಪನಂಚುತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮ ಒತ್ತು ಪ್ರಾಯೋಜಕತ್ವಡು ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಸಂದೈತ ಮಲ್ಪನಂಚುತ್ತನ ಈ ಕಾರ್ಯಕ್ರಮ ಪ್ರತಿ ವಾರ ವಾರ ತೂಲೆ ದೈವದ ಕಲತ ಮುಖೇನ ನಿಕುಲು ಒಂಜಾತ್ ಜ್ಞಾನನು ಪಟೊನ್ನಂಚಿತ್ತನ ಕೆಲಸ ಮಲ್ಪುಲೆ ಪಣಪನ ಕಾರ್ಯಕ್ರಮದೊಟ್ಟಿಗೆ ಪಾತ್ರದೊಟ್ಟಿಗೆ ಇನಿತ ಈ ಪೊರ್ಲಕಂಠದ ದೈವದಗಲ ಕಾರ್ಯಕ್ರಮಗೂ ನಿಕಲ ಮಾತೇರ್ನಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಲ ಕತ್ತಲ್ ಸಾರ್ನ ಬುಕ್ಕೋ ಮಾಧವ್ ಭಂಡಾರ್ಲೆನ ಸೊಲ್ಮೇಲೆ. ದೈವದ ಕಲಾ ಈ ಲೆಸ್ the ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು.